ಲಿಂಕ್ ಅಡಪುರದು ಜರಮ ನಮಸ್ಕಾರ. ಕಡಲಿಡು ಪುಟ್ಟೋಡು ಗಾಳಿ ಉಡಲಿಡು ಪುಟ್ಟೋಡು ಗೇನ ಪತ್ತಿತ್ತಂಡ ಮುತ್ತು ಪಾವಿತ್ತಂಡ ಪನವು 10 ಮಂದಿ ಓಲು ಒಟ್ಟಾಪುಂಡ ಅವಲು ಮುತ್ತು ಉಂಡಾಪುಂಡು ತುಳುವನಾಡದ ಒಂದು ವಿಶೇಷ ಬಾಯಿನಂಚುತ್ತನ ಆರಾಧನಾ ಪ್ರಕ್ರಿಯೆದ ಉಲೈ ಸಮಾಜ ಕಟ್ಟುನಂಚುತ್ತನ ವ್ಯವಸ್ಥೆ ಉಂಡು ಜನಕಲಿಗೆ ಕಬ್ಬಿನಂಚುತ್ತನ ಸಕಲ ಕಷ್ಟೋಳಿನ ಪೂರ ದೂರ ಮಲ್ಪುನಂಚುತ್ತನ ವ್ಯವಸ್ಥೆ ಮಾನಸಿಕ ರೋಗ ಬೊಕ್ಕ ದೈಹಿಕ ರೋಗ ರಡ್ಡೆಕಲ ವಿಶೇಷ ಬಾಯಿನಂಚುತ್ತನ ಒಂದು ಮರ್ದ ಮೂಲಿಗಳೇನು ಮರ್ದ ಮಾಯದ ಮುಖೇನ ಆಯನ ಭಾರೀ ಪೊರ್ಲುದ ದೇಕಿಡಿ ಕನತ ಉಂತವನಂಚೆತ್ತಿನ ಸಾಮಾಜಿಕ ಸ್ವಾಸ್ಥ್ಯನು ಕಾತೊನ್ನಂಚೆತ್ತಿನ ಅಂಚನೆ ಬಾರಿ ವಿಶೇಷವಾದ ತುಳುವ ಬಂಧುಳೆಗೆ ಒಂದು ಶ್ರದ್ಧಾ ಕೇಂದ್ರದ ಹೊರಟು ಸಮಷ್ಟಿದ ನ್ಯಾಯ ತೀರ್ಮಾನಗಳೇನು ಕೃಷಿ ಬದುಕದ ಅಂಚನೆ ಪಶುಸಂಗೋಪನದ ಒಟ್ಟಿಗೆ ಅಕಲ್ನ ಅವಿಭಕ್ತ ಕುಟುಂಬ ಪರಂಪರೆನ ಬುಳೆಪವನಂಚುತ್ತನ ವ್ಯವಸ್ಥೆ ಸಂಪುಲ್ಲ ಜಾಗೆ ವೈಪುಲ್ಲ ಸೀಮೆ ಆಯಿನಂಚೆತ್ತನ ನೀರುಗಳ ನಿರಳುಗಳ ಇನ ಇತ್ತಿನಂಚೆತ್ತನ ಈ ನೆಲಟ್ಟು ಸತ್ಯದೋಪಾದಿಡು ನಡಪ ಒಂದು ಬತ್ತನಂಚಿತ್ತನ ಪೆರ್ಮೆದ ಕಲ ಇತ್ತಂಡವು ದೈವದ ಕಲ ಅಂಚಿತ್ತಿನ ದೈವದ ಕಲಟ್ಟು ಅಕಲ್ನ ವೃತ್ತಿಗನುಸಾರವಾದ ಜಾತಿ ವಿಭಾಗ ಆತಂಡು ಅಕುಲು ಮಾತ ಸಮುದಾಯದ ಒಟ್ಟಾದ ಪತ್ತಪ್ಪೆ ಜೋಕುಲು ಒಂಜಪ್ಪೆ ಜೋಕುಲ್ ಲೆಕ್ಕ ನೆಗತ್ತು ಬರ್ಪೇರು ಅಂಚಿತ್ತಿನ ದೈವದ ಕೊಡಿಯಡಿಟ್ಟು ಅಕುಲು ಆರಾಧನೆ ಮಲ್ಪನ ಪ್ರಕ್ರಿಯೆ ತೊಟ್ಟಿಗೆ ವೈಯಕ್ತಿಕ ಬದುಕಡ ಅಕುಲು ನಡತೊಂದು ಪೋಪನಂಚುತ್ತನ ನಡವಳಿಕೆದೊಟ್ಟಿಗೆ ಸಮಾಜದ ನಡುಟು ಅಕಲು ಮೆರೆಪಾವನಂಚುತ್ತನ ಪೆರ್ಮೆದ ಒಂಜಿ ನಲಿಕೆ ಆದಿಪ್ಪು ಕುಣಿಕೆ ಆದಿಪ್ಪು ಅತ್ತಂಡ ಬೆತೆ ಬೇತೆ ರಂಗ ಪ್ರಕ್ರಿಯೆದೊಟ್ಟಿಗೆ ಅಕುಲು ಸಮಾಜಡು ವಾ ರೀತಿ ಬದುಕೊಂದಿತ್ತೇರು ಪಣಪುನವೇನು ಒಂಜಾತು ಸಮಾಜಗೂ ಪಟ್ಟೊಡು ಸಮಾಜದ ಆ ಬಗೆಟಿತ್ತಿನಂಚುತ್ತನ ವಿಶ್ಲೇಷಣೆ ಪುರ ದೆತೊನಡು ಕೊರೋನಾ ಸಂಕಷ್ಟದ ಮಹಾಮಾರಿದ ಈ ಸಂದರ್ಭಗಳು ನಮ್ಮ ಮಾತೆಲ್ಲ ಒಂಜಾತ ಮಾನಸಿಕವಾಯಿನಂಚುತ್ತನ ನೆಮ್ಮದಿ ಇಲ್ಲಲು ಕುಳಿದು ಓವೇ ರೀತಿಲ ಬೇನೆ ಬೇಸರಿಗೆ ಒಂಜಿ ಸಾಂತ್ವನ ಕೊರ್ಪನಲ್ಕ ಒಂಜಿ ಕಾರ್ಯಕ್ರಮ ಆವಡು ಪಂಡದು ನಮ್ಮ ಟಿವಿ ಕಠಿನಂಚಿತ್ತನ ಪೊರ್ಲಕಂಠದ ಕಾರ್ಯಕ್ರಮ ದೈವದ ಕಲ ಕಾರ್ಯಕ್ರಮ. ಆತ್ಮೀಯ ವೀಕ್ಷಕ ಬಂಧುಳೆ ಇನ್ನಿತ ದಿನತ ಈ ಪೊರ್ಲಕಂಠದ ದೈವದ ಕಲ ಕಾರ್ಯಕ್ರಮಡು ನಮ್ಮ ಬೆತೆ ವಿಭಾಗದ ಕುಲ್ಲಾಯ ಇನ್ನೇ ಮುಗೇರ ಸಮುದಾಯದ ಬಗೆಟ್ ನಮ್ಮ ತೆರೆಯೋಡು ಆಯ್ತ ಮೂಲ ಇತಿಹಾಸದಾದ ಅಕಲ್ನ ಆರಾಧನೆದ ಶಕ್ತಿಲುವವು ಅಂಚನೆ ಆ ಶಕ್ತಿರೆಗೆ ಪ್ರಾದೇಶಿಕವಾದ ಭಿನ್ನತೆಡು ವಾವಾ ರೀತಿಯ ಪುಟ್ಟುಪುರಾಪುಲುಲ್ಲ ಐತೊಟ್ಟಿಗೆ ಅಕುಲು ಸಾಮಾಜಿಕವಾಯಿನಂಚುತ್ತನ ಅಕಲ್ನ ಜವಾಬ್ದಾರಿದಾದ ಅಕಲ್ನ ಒಂಜಿ ಮನಸ್ಸಿಗೆ ಸಾಂತ್ವನ ಕೊರ್ಪನಂಚುತ್ತನ ಅಕಲ್ನ ಉಳೈಡ್ ಅಕಲ ಕಟ್ಟದು ರಂಜನೆಗೆ ಬಳಕೆ ಮಲ್ತನಂಚುತ್ತನ ನೃತ್ಯ ಪ್ರಕಾರಗಳು ಪುರವವು ನೆತ್ತ ಬಗೆಟ್ ನಮ್ಮ ಪೂರ ತೆರೆಯೋನಗ ಐಕ ಬೋಡಾದು ಇನ್ನು ಬಾರಿ ವಿಶೇಷವಾದ ರಡ್ಡು ಜನ ನಮ್ಮ ಗಣ್ಯರೇನು ನಮ್ಮ ಇನ್ನಿತ ಲೇಸಿಗೆ ಲೆತ್ತೊಂದು ಬೈದ ಅಕ್ಲೇನು ಇಂಥ ಲೇಸಿಗೆ ನಮ್ಮ ಮೋಕೆಡೆ ಎದ್ಕೊಳೋದಿಲ್ಲ. ಶೇಖರಣ್ಣ ಬಾರಿ ವಿಶೇಷವಾದ ಈರು ದೈವದ ಕಲಟ್ಟು ಒಂಜಾತ್ ಮದಿಪು ಪಣಪನತ್ತ ಮುಖೇನ ನಿಖಲ್ನ ಸಮುದಾಯದ ಆರಾಧನಾ ಪ್ರಕ್ರಿಯೆ ನಡಪವನ ಮುಖೇನ ಈರೊಂಜಿ ಜವಾಬ್ದಾರಿಯುತ ಸ್ಥಾನಡುಲ್ಲಾರೆ. ಇನ್ನಿತ ದಿನ ನಮ್ಮ ಟಿವಿದ ಈ ದೈವದ ಕಲ ಕಾರ್ಯಕ್ರಮಕ್ಕೆ ನಿಖಲ್ನ ಸಮುದಾಯದ ಬಕೆಟ್ ಒಂಜಾದ ತೆರಿಪಾಯರ ಬಡದ್ಲಿದ ಇಡೀ ವೀಕ್ಷಕ ಬಂಧುಳು ನಾವು ತೆರೆದಿರ ಮೋಕೆಡಿ ಕ್ಲೇಸ್ಗೆ ಎತ್ಕೊಳೋದಿಲ್ಲ. ವೀಕ್ಷಕ ಬಂಧುಳು ನಮ್ಮೊಟ್ಟಿಗೆ ವಿಕ್ರಮ್ ರಾಮಕೊಂಜವಲ್ಲರೆ ಆದರೆ ಮೇರ ಸಮುದಾಯದ ಬಗ್ಗೆ ಮುಗ್ಗೆರ್ಲೆ ಸಮುದಾಯದ ಬಗೆಟ್ ವಿಶೇಷವಾದ ಅಧ್ಯಯನ ಮಲ್ತದೊಂದು ಪುಸ್ತಕ ಬರೆಯನಾರೆ ಆತ ಮಾತ್ರ ತಂದೆ ವೃತ್ತಿಡು ಒಂಜಿ ರೆವೆನ್ಯೂ ಇನ್ಸ್ಪೆಕ್ಟರ್ ಅದು ಕೆಲಸ ಮಲ್ತೊಂದಿತ್ತದು. ಇನ್ನಿತ ದಿನ ಈ ಬಗೆಟ್ ಒಂಜಾತ್ ಸಂವಾದಗೂ ಅತ್ತಂಡ ಐತ ಬಗೆಟ್ ಜನಕ್ಲಿಗೆ ತೆರಿಪಾಯರೆ ಜನಕ್ಲೆಡ್ದು ತೆರಿನವೇನೋ ಪಟೋಣ್ರೆ ಇನ್ನು ನಮ್ಮ ವೇದಿಕೆಡೆ ಕೊಲ್ದೇರೆ ವಿಕ್ರಮ್ ರಾಮಕುಂಜ ಇರೆಲ್ಲ ಮೋಕೆಡೆ ಎತ್ಕೊಳೋದಿಲ್ಲ. ಶೇಖರಣ್ಣ ಇತ್ತೆ ಮುಗೇರ ಸಮುದಾಯ ಅವೇನು ಬೆತೆ ಪುದರಡು ನಮ್ಮ ಲೆಪ್ಪ ಮೇರೆರೆಂದು ಲೆಪ್ಪೇರಿ ಮುಗ್ಗೇರ್ಲೊಂದು ಲೆಪ್ಪೇರಿ ಕೆಲವು ಕಡೆ ಆದಿ ದ್ರಾವಿಡರೆಂದು ಉಂಡ ನಿಖಲಿಗೆ ಅಂಚದಾಳಚಿ ಆ ಮುಗ್ಗೇರ್ಲು ಮೇರೆರೊಂದುಂಡು ಅಂಚ ಬೇತೆ ಓವಾಣ್ಲ ಪುದರ್ ಉಂಡ ನಿಖಲ ಪಟ್ಟಪುರಾಪಗು ಅತ್ತಂಡ ಈ ಮುಗೇರ ಸಮುದಾಯದ ಮೂಲ ನೆತ್ತ ಇತಿಹಾಸದಾದ ಬೇತೆ ಪುದರ್ ಪನ್ಪಿನ ಮುಗೇರ ಸಮುದಾಯಕ್ಕೆ ಒಂಜ ಮುಗೇರ ಅತ್ತಂದ ಸರ್ಕಾರಿ ದಾಖಲೆಡು ಮಾತ್ರ ಮೇರವರು ಮೇರರು ಪನ್ಪಿನ ಮಾತ್ರ ಜಾತಿ ಜನಾಂಗಗೂ ಬಂದಾಗ ಮುಗೇರನೇ
ಪ್ರಧಾನವಾದ ಮುಗೇರ ಸಮುದಾಯ ಮುಗೇರ ಸಮುದಾಯ ಪ್ರಧಾನವಾದ ನಿಕ್ಲಿಗೆ ಸರ್ಟಿಫಿಕೇಟೆಡ್ ಪೂರ ಮೇರ ಮೇರ ಅಂತ ಬರ್ತದೆ. ಇತ್ತು ಮುಗೇರ ಸಮುದಾಯದ ಮೂಲ ಇತಿಹಾಸದ ಮುಗೇರ ಸಮುದಾಯದ ಇತಿಹಾಸ ಬಂದಾಗ ಪುರಾತನ ಒಂದಕ್ಕೆ ಪೋನಾಗಿಂಚಕ್ಕೆ ಅಂದಾಗ ನಮ್ಮ ಕಾಡಿಡು ವಾಸ್ತವ್ಯ ಮಾತ ಇತ್ತಿನ ಕೊಲು ಅಂತೆ ಮಾಡೋದು ಕಾಡದ ಜನಾಂಗಡು ಕಾಡ ಉದೇಟು ವಾಸ್ತವ್ಯಡು ಮಾತ ಇತ್ತದು ಅಂಚ ಕಾಡಡು ಒಂಜಿ ರೂಪಡು ಮಾತ ಇತ್ತದು ದೇವೇರೇರಿಕೆ ಅನ್ನಗ ನಾಗನೇ ಆರಾಧನೆ ಮಲ್ದಿನ ಮನ್ಪಿನ ಉಂಡು ದೇವಣ್ಣಗ ಆ ಕಾಲಘಟ್ಟೋಡು ಮಾತ ಒಂಜಿ ಮುರಕಲ್ಲಡ ಆವಡು ಅತ್ತನ ಒಂಜಿ ಮರತಂಬುದೇಲ ಆವಡು ಇಂಚ ಮಾತ ಒಂಜಿ ಬನತ್ತ ರೂಪೋಡು ಮಾತ ಇತ್ತದು ಮಾತ ಕಾಡ ಉದೇಟು ಇತ್ತದು ಆ ರೂಪೋಡು ಮಾತ ಆರಾಧನೆ ಮಲ್ತೊಂದು ಮಾತ ಉಲ್ಲೇರು ಇತ್ತೆರಿಗೆ ಮನ್ಪಿನ ವಿಚಾರ ಮಾತ ಉಂಡು ಅಂಚ ಈ ಭಾಗದ ನಮ್ಮ ಕಾರ್ಕಳ ಈ ಭಾಗಕ್ಕೂ ಬಂದಾಗ ಮೂಲದೊಟ್ಟು ಮೂಲ ಅಂತ ಮಣಪನೆ ಉಂಡು ಮೂಲದೊಟ್ಟು ಮೂಲ ಅಂದ್ ಮೂಲದೊಟ್ಟು ಮೂಲ ಅಂತ ಮಣಪಿನ ಕುತ್ಯಾರಾದ ಮನ್ ಸಿರುವ ಮಂಚ ಕಲ್ಲು ಸೊರ್ಪದ ಕಲ ಈಗ ಪ್ರಧಾನವಾದ ಉಂಡು ಅಡೆಗೆ ಕುತ್ಯಾರ ಒಯ್ತಕಲ ಸೊರ್ಪು ಸಿರುವ ಮಂಚ ಕಲ್ಲದ ಕಲ ಸೊರ್ಪದ ಕಲ ಐಕ್ ಮುಟ್ಟವಾದ ಇತ್ತಿನಂಚ ಅಂಚ ಅವಳು ಮೂಲದೊಟ್ಟುಡು ಬೇಷಡ್ 14 ಬೋಪಿನ ಸುರುತ ಗುರುವಾರ ಇಂಚ ಆಯ್ತು ಒಂಜಿ ದಿನದ ಮಾತ ವ್ಯತ್ಯಾಸಲು ಮಾತ ಅಂಚ ಬೇಷಡ್ ಅವಳು ತನು ತಂಬಿಲ ಮಾತ ಮಲ್ಪನ ಮುಗೇರ ಸಮುದಾಯದ ಜನೊಕ್ಕಲೇ ಸೇರಿದು ಮಲ್ಪನ ಚಿತ್ತನ ಇನಿ ಕೆಲವು ಆರಾಧನಾ ಪದ್ಧತಿ ಉಂಟು. ವಿಕ್ರಮರೇ ಮಜಾತಿ ಸಮುದಾಯದ ಬಗ್ಗೆ ಸಮುದಾಯದ ಪಂಡ ತುಳುನಾಡದ ಮೂಲ ನಿವಾಸಿಗಳು ಮುಗೇರರು ಮುಗೇರ ದಯಪಂಡ ಅಲ್ಪಲ್ಪ ಮುಗೇರನಕಲ್ನ ವಾಸ್ತವ್ಯದ ಕುರುಹು ಉಂಡು ದಯಪಂಡ ಮುಗೇರು ನಾವು ಸುಮಾರು ಜಾತಿವಾಚಕದ ಸ್ಥಳಕ್ಕೆ ಪುದರುಂಡು ಪಟ್ಟದ ಮುಗೇರು ಅಂಗಡಿ ಮುಗೇರು ಶಾಂತಿ ಮುಗೇರು ಮುಗೇರಡ್ಕ ಮೇರಡ್ಕ ಇಂಜ ಸುಮಾರು ತುಳುನಾಡು ತೂನಾಗ ಕೆಲವು ಕಡೆಟ್ಟು ಅವಿಂದು ದಾಯ್ತಿಯನ್ನು ಸೂಚಿಸೋಣ ತುಳುನಾಡದ ಮೂಲ ನಿವಾಸಿಗಳು ಮುಗೇರೇರು ಅಂಚ ಈ ಮುಗೇರನಕ್ಲೆ ಮುಗೇರು ಈ ಮುಗೇರು ಬಣ್ಣ ನೀರದ ಪಾಯಿಂಟ್ ಪಾಯಿಂಟ್ ಬರ್ಬೇನ ಶೇಖರಣೆ ಪನ್ನಲ್ಕ ಸರ್ಟಿಫಿಕೇಟೆಡ್ ಮೇರ ಅಂದತ್ತೆ ಸರ್ಟಿಫಿಕೇಟೆಡ್ ಮೊಗೇರ್ ನಮ್ಮ ಸರ್ಟಿಫಿಕೇಟೆಡ್ ಇಂಗ್ಲೀಷ್ MOGER ಮೊಗೇರ ಮೇರ ಅಂತಂದ್ರೆ ನಮ್ಮ ಉಪ ಲೆಪ್ಪನ ಆಡು ಭಾಷೆಡು ಆತನ ಜನಪದಡು ಮೇರ ಅಂತ ಸರ್ಟಿಫಿಕೇಟೆಡ್ ಮೊಗೇರ ಈ ಮೊಗೇರ ನಕ್ಲು ಘಟ್ಟದ ಮಿತ್ತಲ ಪೋತೇರು ಘಟ್ಟದ ಮಿತ್ತಿಡ್ಲ ಬೇತೆ ಪುದರುಂಡು ಚಿಕ್ಕಮಗಳೂರು ಹಸಲ ಅಂದ ಲೆಫೇರು ಹಸಲ ಮಡಿಕೇರಿ ಕೊಡಗುಡು ನಮ್ಮನ್ನು ಪಾಲೆ ಅಂದ್ಲ ಲೆಫೇರು ಪಾಲೆ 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 ಎಂದು ಕೊಡಗುಡು ಈ ಪುದರ್ಲ ಬತ್ತೇಂಡು ಆಂಡ ಮುಲ್ಪಾಡ್ದು ವಲಸೆ ಪೋಯಿನಾಕ್ಲು ಚಿಕ್ಕಮಗಳೂರು ಜಿಲ್ಲೆಡು ಕಾಡು ಜನಾಂಗದಲ್ಕನೆ ವಾಸ ಮಂತ್ರ ಹಿಡ್ದು ಕಾಡುಡೆ ಮುಲ್ಪಾಡ್ದು ಪೋದು ವಲಸೆ ಪೋದು ಕಾಡು ಜನಾಂಗನೆ ಅಕ್ಲು ಕಾಡ ವಾಸಿನಲ್ಕನೆ ಇತ್ತಿನ ಹಿಡ್ದು ಅಕ್ಲೇನು ಎಷ್ಟಿ ಸರ್ಟಿಫಿಕೇಟ್ ಕೊರಿಯರು ಹೌದಲ್ಲ ತಪ್ಪತ್ತು ಪ್ರಾದೇಶಿಕವಾದ ಜೀವನ ಶೈಲಿನ ಬದಲ ಅಂತೀರು ಜೀವನ ಶೈಲಿನ ಬದಲ ಮಂತದ್ದು ಅಕ್ಲು ಕಾಡ ಮೂಲ ಬುಡಕಟ್ಟು ಜನಾಂಗದಲ್ಕನೆ ವಾಸಿಸಿರ ಹಿಡಿದು ಸರ್ಕಾರನೇ ಅಕ್ಲೇನು ಗುರುತಿಸನೆ ಎಸ್ಸಿ ಇಂದು ಒಂದು ಈ ಮೇರ ಮುಗೇರ ಪುದರ್ದಾಯ ಬತ್ತನ ಬಂಡ ಡಾಕ್ಟರ್ ಅಭಯ್ ಕುಮಾರ್ ಆರ್ನ PhD ಲೇಖನಾಡು ಚಾಣಾಕ್ಷ ಮೃಗ ಮೇರು ಇದೇನು ಬೇಟಾಡ್ನೆ ಪಂಡ ಕ್ಷಣಾರ್ಧ ಮಾತಾಡು ಮೇರ್ಕ್ಲು ಹೋದು ಬೇಟಾಡ್ದು ಪಗಾರಿ ಬಿಡ್ದು ಐನ್ ಪತ್ತು ಅಂತೀರು ಈ ಚಾಣಾಕ್ಷ ಓಟಾಗ ಪುದರ್ ಪೋಯಿನ ಮೇರನ್ನು ಬೇಟಾಡ್ನ ಹಿಡ್ದಾದಿ ಈ ಜನಾಂಗ ಮೇರೇರು ಪಂಡಿರುದಂದು ಒಂಜಿ ಉಲ್ಲೇಖ ಬುಕ್ಕೊಂಜಿ ಸುದೆ ಬರಿಟ್ಟು ಎತ್ತರದ ಜಾಗೆಡು ಮುಗೇರು ಅನ್ಪಣೆ ಸುದೆ ಬರಿಟ್ಟು ಎತ್ತರದ ಜಾಗೆಗೆ ಮುಗೇರು ಸುದೆ ಬರಿಟ್ಟು ಆ ಎತ್ತರ ಒಂಜಿ ದುಡ್ಡು ಉಪ್ಪಣತೆ ಐಟ್ ಅಂಚಿನ ಜಾಗೆಡು ಮುಗೇರನಕ್ಲು ಎತ್ತರದ ಜಾಗೆಡು ಇತ್ತನೆ ಹಿಡ್ದಾದು ಮುಗೇರ ಅಂದು ಪುದರ್ ಬತ್ತುಂಡು ವಾಸಿಸಿನ ಹಿಡ್ದಾದು ಎತ್ತರದ ಪ್ರದೇಶಡು ವಾಸಿಸಿನ ಹಿಡಿದು ಮುಗೇರ ಅಂದು ಪುದರ್ ಬತ್ತುಂಡು ಅನ್ಪೇರು ಉದಾಹರಣೆಗೆ ಮುಗೇರು ಕೋಟೆ ಅಂದು ಸುಮಾರುಂಡು ಮಸ್ತ್ ಎತ್ತರಡು ಈ ಮುಗೇರ ಕೋಟೆದ ಇತಿಹಾಸನ ತುಯರಪೊಂಡ ಮೂಲ ನಿವಾಸಿನಕ್ಲ ಕೋಟೆ ಅಂದೇ ಪನ್ಪೇರು ಹೆಚ್ಚ ತುಯರಪೊಂಡಾಗ ಮೊಗೇರನಕ್ಲವೇ ಕೋಟೆ ಉಂಡು ಕಾಸರಗೋಡು ಅಲ್ಪ ಕಾಸರಗೋಡು ಟೌನ್ ಉಡೆ ಇಕ್ಕೇರಿದ ಸದಸ್ಯ ನಾಯಕಿಯರು ಕಟ್ಟಿಯರು ಅನ್ಪೇರು ಕೋಟೆ ಆಂಡ ಬೇಕಳದ ರಾಮನಾಯಕಿಯರು ಒಂಜಿ ಅರನ ಲೇಖನ ಬರಿತೇರು ಇಂದು ಮುಲ್ಪದ ಮೂಲ ನಿವಾಸಿನಕ್ಲ ಕೋಟೆ ಮುಗೇರ್ಲೆನ ಕೋಟೆ ಆಂಡ ಅಲ್ಪ ಕೆಲವು ದಿಕ್ಕಡು ಮುಗೇರನಕ್ಲೇನ ಅರಸುಲೇರು ಪಟ್ಟದ ಮುಗೇರ ಜನಾಂಗಗ ಮುಖ್ಯವಾಯಿನ ಕೇಂದ್ರ ಪಟ್ಟದ ಮುಗೇರನ ಅರಸೈತೆ ಉದಾಹರಣೆಗೆ ಮಧುರುಡು ಪೂಜಾ ಅನ್ನಾಗ ಒಂಜಿ ಲೇಖನ ಉಂಡು ಆ ಪುಸ್ತಕದ ಪುದರ್ ಮಾಡ್ತೇನೆ ಐಟ್ ಮಧುರದ ಪೂಜೆ ಅನ್ನಾಗ ಮಧುರು ದೇವಸ್ಥಾನ ಗಣಪತಿನ ಪೂಜೆ ಅನ್ನಾಗ ಸುರೂಕು ಬತ್ತದು ಮಾಯಿಲ ಅರಸು
ಪನ್ಪುಣಾಯೆ ಕೈ ಮುಗಿಯೊಂದಿತ್ತೆ ಎಂದು ಉಲ್ಲೇಖ ಉಂಡು. ಈ ಮಾಯಿಲ ಅರಸು ಪಂಡ ಅವು ಜಾತಿ ಮಾಯಿಲ ಒಂದೊಂಜಿ ಉಂಡು. ಎಂಕ್ಲ ಸಂಶೋಧನೆ ಪ್ರಕಾರ ಎಂಕ್ಲ ಒಂಜಿ ಅಭಿಪ್ರಾಯ ಪ್ರಕಾರ ಮಾಯಿಲ ಅಂತ ಮೊಗೇರ ಅರಸೆ ಎಂದು ಮನ್ಪುಣ ಒಂಜಿ ಉಲ್ಲೇಖ ಮಾಯಿಲ ಅಂಚ ಮಾಯಿಲ ಕೋಟೆ ಎಂದು ಉಂಡು. ಉಳಿತಡ್ಕ ಅಲ್ಪ ಉಂಡು. ಅವು ಅಲ್ಪ ಏರ್ಲ ಮಾಯಿಲರಿಜ್ಜೇರು ಮಾಯಿಲ ಜಾತಿ ಹಾಕ್ಲಿಜ್ಜೇರು ಆಕ್ಲು ಪ್ರಾಯ ಸೀಮಿತವಾದ ಕಾಟು ಕೊಕ್ಕೇಡು ಸುಬ್ರಹ್ಮಣ್ಯ ಅಡ್ಡು ಮಾತ್ರ ಒಂಜಿ ಒಂತೆ ದನ್ನ ಉಲ್ಲೇರು ಅತ್ತ ಅಪ್ಪ ಮುಗೇರ ನಕ್ಲನವೇ ಕೋಟೆ ಕೋಟೆ ಬಗ್ಗೆ ಪಾತ್ರೆಗೆ ಭಾರಿ ಪೊರ್ಲು ಆಸಕ್ತಿದಾಯಕವೇನಂಚಿತ್ತನ ವಿಚಾರದಂದು. ನಮಸ್ಕಾರ ಏರು ಪಾತ್ರೆಂದೆಲ್ಲರೂ ಉಲ್ತರದು. ಹಲೋ ನಮಸ್ಕಾರ. ನಮಸ್ಕಾರ ಪನ್ಲೆಣ್ಣ ಪನ್ಲೆ ಕಾಸರಗೋಡು ಬದಿರ್ಕಡ್ಡೆ ಗೋಪಾಲಕೃಷ್ಣಗಳಲ್ಲ ಹೊಂದಿದ್ದಾರೆ. ಗೋಪಾಲಣ್ಣ ಒಂದಿಯಾಲ್ ನಮಸ್ಕಾರ. ನಮಸ್ತೆ. ಬಲಿಮೇದಾರ್ ಜ್ಯೋತಿಷ್ಯರು. ಅಯ್ಯೋ ಜ್ಯೋತಿಷ್ಯರತ್ತಪ್ಪ. ಪನ್ಲೆ ಪನ್ಲೆ ಈರ ದೈವದ ಚಾಕಿರಿದಾರೆ ಮಾತಾಡಿದ ಮುಖ್ಯವಾದ ಎಂಕೆ ಶೇಖರ್ನಡ ಒಂಜಿ ಇಲ್ಲಿ ಒಂದು ವಿಷಯಕ್ಕೆ ನಡೀತಂಡೆ ಪಾತಿರ್ಲೆ ಪಾತಿರ್ಲೆ ಸಾಧಾರಣ ಮೊಗೇರ ಸಮುದಾಯದ ಮದ್ಮೆಯಿಂದ ಬಂದ್ಕೊಂಡು ಭಾರಿ ವಿಶಿಷ್ಟತೆ ಇತ್ತಿನ ಮದ್ಮೆ ತುಳುನಾಡಿನ ಇತಿಹಾಸದೆ ಬಾಚಿತ್ರ ಸಮುದಾಯದ ಒಂದು ವಿಶೇಷತೆ ಒಂದು ಮೊಗೇರ ಸಮುದಾಯದ ಮದ್ಮೆ ಅಕ್ಕಲ ಮದ್ಮೆದ ದೊಂಪುಟು ಒಂಜಿ ನಡುತ ಕಂಬಡು ಸುಮಾರು ಕಪ್ಪು ಪೂರ ಕಟ್ಟದೆ ಒಂಜಿ ತೂಕು ತುಡರದಿ ಇಟ್ಟು ಒಂಜಿ ಕರಿಮಣಿ ಕಟ್ಟಬೇರೆ ಅಕ್ಕಲ ಮದ್ಮೆದ ಬಿದಾಡು ನಾನಿ ಅವು ಐನ ವಿಶೇಷತೆ ದಾದ ಅನ್ಕೊಂಡ್ಪುಣ ಹಿಂಗ್ ಕಿತ್ತೆಲ್ಲ ಒಂಜಿ ಗೌಪ್ಯ ಆತುಂಡು ಅವೊಂಜಿ ಪಂಬೇರ ಅನ್ಪಂಡದು ಖಂಡಿತ ಖಂಡಿತ ಐತ ಬಗ್ಗೆ ಅಕಲ ದುಂಪುಡು ಅಂಚಿನಂಜಿ ತೂಕು ತುಡರ ಪಾತ್ರ ಒಂಜಿ ಕರಿಮಣಿ ಕುಂಟುಪುರ ಕಟ್ಟದು ಕರಿಮಣಿ ಚಪ್ಪುಪುರ ಕಟ್ಟದು ಕರಿಮಣಿ ಕಟ್ಟಬೇರಾಗ್ಲಿ ಬುಕ್ಕ ದಿಬ್ಬನ ಪಿದಾಡುನೆ ಬುಕ್ಕ ದಿಬ್ಬನ ಪಿದಾಡುನೆ ಅವು ಮದ್ಮೆ ಮದ್ನಾಲ್ ಪೋತು ಬರ್ಪುನಟ ತುಡರ ತಿಕ್ಕೆರೆ ಬಲ್ಲಿಂದಲೇ ಉಂಟು ಅವು ದಾದ ಇನ್ನೊಂದು ವಿಶೇಷತೆ ಕೊಂಚ ಒಂದು ಈರ್ನ ಊರುಡು ಮೊಗೇರ ಸಮುದಾಯದ ಮಲ್ಪನ ಆಚರಣೆ ಅಂಚಂಡು ನೆತ್ತ ಬಗೆಟ್ ನಮ್ಮ ತೆರಿಯೋನಗ ಕೇನಗ ಎಡ್ಡೆ ಪ್ರಶ್ನೆ ಬೆತ್ತದಾಲ ಪಾತೆರುಂಡೆ ಗಬಲಣ್ಣ ಬೇತದಾಲ ಪಂಡ್ರೆ ಸರಿ ಸರಿ ಗೋಪಾಲಣ್ಣ ಎಡ್ಡೆ ಪ್ರಶ್ನೆ ಸೊಲ್ಮೇಲಿರೆಗ ಅಣ್ಣ ವಿಕ್ರಮಣ್ಣ ಇತ್ತೆ ಆರು ಪಣಪನೆ ಮುಗೇರ ಸಮುದಾಯದ ಮದಿಮೆದ ವಿಶೇಷತೆ ಅವಳು ಮದ್ಮೆ ದೊಂಪದ ನಡೂತ ಕಂಬೋಗು ತಪ್ಪುಲೇನ ಕಟ್ಟದು ಐಕೊಂಜಿ ಕರಿಮನಿ ಕಟ್ಟದು ಅವು ಇಂಚಿನ ಆರಾಧನೆ ಭಾರಿ ಇತ್ತಿದ ಒಂದ ವಿಷಯ ಒಂಜಿ ಮೂರ್ತದ ಕಂಬ ಅಂತ ಪಾಡ್ಬೇರು ಮೂರ್ತ ಕಂಬ ಈ ಮೂರ್ತ ಕಂಬಗ್ ಐನು ಶೃಂಗಾರ ಮನ್ಪೇರು ಭಾರಿ ಶೋಕುಡು ಶೃಂಗಾರ ಮಂತದು ತಪ್ಪು ಕುಕ್ಕು ತಪ್ಪು ಅವು ಇಂದು ಮತ ಕಟ್ಟದು ಮೂತ ಮತ ಮಂತದು ಐಕೊಂಜಿ ಕರಿಮಾನಿ ಕಟ್ಟುನಂಚನ ಕರಿಮನಿ ಕಟ್ಟದು ಇಪ್ಪುನಂಚನ ಒಂಜಿ ಮೂರ್ತ ಕಂಬಗೂ ಕರಿಮನಿ ಕಟ್ಟದು ಪೇರು ಈ ಕರಿಮನಿ ಕೆಲವು ಮಾತ ಜಾಗೆಡ್ ಅವ ಒಂಜಿ ಬಾಗೋಗು ಮಾತ ಕಡೆ ಮಾತ ಕಡೆ ಕೆಲವು ಕೋಟಿ ಎಂಚಕ್ಕೆ ಎನ್ನಗ ಕಂಬ ಪಾಡ್ದು ಐಕ ಬಡ್ತಿನ ಸಿಂಗಾರ ಮಾತ ಮಲ್ತದು ಜೋಡು ಫಲ ಕಟ್ಟುನ ಜೋಡು ಫಲ ಗ್ರಾಮ ದೇವಿ ಸುಗಿತದು ಕಟ್ಟಬೇರು ಜೋಡು ತಾರಾಯಿ ಕಟ್ಟದು ಐನು ಗುರುಕಾರ ಪನ್ನಗ ಐನು ಬರಿತ ಪನ್ನ ಸೇರೋಡು ಐಕ ಪನ್ನಗ ಗುರುಕಾರೆ 4 ಗುರುಕಾರೆ ಪನ್ನ ಒಂಜಿ ಗ್ರಾಮ ಉಡುಪುನು ಐಕ ಒಂಜಿ ಇಲ್ಲದ ಯಜಮಾನಿನ ತಮ್ಮಲಿನ ಮಾತ ಸೇರಿದ 5 ಜನ ಸೇರಿದು ತುಳಸಿ ಕಟ್ಟದಲ್ಪ ಅವೇನು ಪಾಡ್ದು ಅವು ಪೆಲತ್ತ ಮರನೇ ಆವಡು ಕೆಲವು ಕೊಟ್ಟು ಕೆಲವು ಕೊಟ್ಟು ಪಾಲೆದ ಪಾಡುವೆ ನಿಜವಾದ ಪಾಲೆಗೆಲ್ಲ ಪೆಲಕ್ಕೆಲ್ಲ ಮಸ್ತ್ ವ್ಯತ್ಯಾಸ ಅಂಚಾದಪ್ಪನಾಗ ಏನಕ್ಕೆ ಪಾಲೆದೆಲ್ಲ ಕೆಲವು ಪಾಡುವೇರು ಅಂಡ್ ನಿಜವಾದ ಪೆಲತ್ತನೇ ಪಾಡೋಡು ಐಕ್ ಐನು ಗುರುಕಾರಣಗಳು ಉಂತದ ಐನು ಪಾಡ್ದ 5 ಜನ ಅಲ್ತ ಬಕ್ಕ ಐಕ್ ಕೆಲವು ಕೋಟಿಡು ಪೇರು ನೀರು ಮಾತಾಯ್ಕ ಮುದೇಲಿಗೆ ಬಿಟ್ರೆ ಉಂಡು ಕೆಲವು ಕೊಟ್ಟು ಪನವಲ ಪಾಡ್ರೆ ಸಂಪ್ರದಾಯ ಅಕಲ ಒಂಜಿ ಊರಿಗೂ ತಕ್ಕದಿನ ಒಂಜಿ ವಿಚಾರ ಮರ್ಗಿಲ್ಡ್ ಪೂರ ಎಂಕಲ್ನ ಒಂದು ಮೇರ ಸಮುದಾಯದ ಗೊತ್ತು ಜಂಕಲ್ ಎಂಕ್ಲಿಗೆ ಪಾಲೆದ ಮರನೇ ಪ್ರಾಧಾನ್ಯ ಈ ಬೆಲಟ್ಲ ಪೇರು ಬರ್ಪುಂಡು ಪಾಲೆದ ಮರಟ್ಲ ಪೇರು ಬರ್ಪೆನ ಮರ ಪಾಲೆದ ಮರತನೆ ಧರ್ಮನೇ ಮಾಪುಂಡ್ಲ ಪಾಲೆದ ಮರತ ಎಲ್ಲರ ಕಂಬ ಧರ್ಮನೇ ಮಾಪುಂಡ್ಲ ಮೂರ್ತ ಕಬೆಕ್ ಪಾಲೆದ ಮರತನೆ ದೈವಳಿಗೆ ಓಡ ಮರ ಈಗಲ ಪಾಲೆದ ಮರ ಇತ್ತೆ ದೀಪಾವಳಿ ಸಮಯ ಬಲಿಯಂದ್ರ ನಾವು ಜಿಮನ್ ಫೇರು ಕಂಬ ಬಲಕಿ ಮರ ಹಾಯಿ ಪಾಲೆದ ಮರನ್ನು ಕೊಂತಾರ್ಪಣವುಲ ಮುಗೇರ ಜನಾಂಗದಾಯನಿ ಕರ್ತದ ಒಣಪನ ಕರ್ತ ಕನಪನ ಮುಗೇರ ಸಮುದಾಯ ಆಯ್ನು ಇಲ್ಲದ ಒಂಜಿ ಗುತ್ತುಡ ಅದನ್ನ ಇವ್ರನ್ನ ಇಲ್ಲದಾಡೇರಲ್ಲ ಅವು ಆ ಬಲಿ ಚಕ್ರವರ್ತಿಗೆ ಪೂಜೆ ಮನ್ಪಡಾಂಡ ಬಲಿಂದ್ರಾಗ ಪೂಜೆ ಮನ್ಪಡಾಂಡ ಆ ಪಾಲೆದ ಮರನು ಗೆಲ್ಲನ್ನು ಕೊಣ್ತದು ಆ ಮರನು ಕೊಣ್ತದು ಮುಗೇರ ಜನಾಂಗದಾಯನೇ ಕರ್ತದು ಕೊಂಡ್ತರೋಡು ಒಂಜಿ ಉಲ್ಲೇಖ ಉಂಟು ಅವು ಸಂಪ್ರದಾಯ ದುಂಬು ಐತ ಬಗ್ಗೆ ಪೊಲ ಬಿತ್ತಿನಾಯಿ ಕಾಡದ ಬಗ್ಗೆ ಚಲನವಲನ ಗೊತ್ತಿತ್ತನಾಯ ಆಯಿ ನಡೆದಾರ 6 ಕಣ ಒಂದು ಇತ್ತೇನೆ ಇತ್ತೆ 6 ಬಣ್ಣಲ್ಕನೆ ಐಟದಲ ದಲ ವಿಶೇಷತೆ ದಾಲ ಮದಿಮೆದ ಸಂಗತಿಡು ಒಂಜಿ ದೊಂಪ ಬಾಡ್ನಾಗ ಮೂರ್ತಗಬೆ ಮಾತೆರ್ಲ ಕಲ್ತಿಲಕನೆ ನಿಕ್ಲೆಟ್ಲ ಮೂರ್ತಗಬೆ ನಿಕ್ಲೆಟ್ ವಿಶೇಷತೆ ಬಂಡ
ಪಾಲೆದ ಮರ ಅತ್ತೆ ಪೆಲತ್ತ ಮರ ಕೆಲವೊಟ್ಟು ಪಾಲೆದಲ್ಲ ಪಾಡುವೆ ಕೆಲ ಪಾಲೆದಲ್ಲಿ ನಿಕ್ಲೆಟ್ ಪಾಡು ಪಾಡು ಅವಾಗ ಐಕ್ ಬೆತೆ ಬೇತೆ ಜೋಡು ಫಲ ಕಟ್ಟುನಂಚಿತ್ತನ ಕ್ರಮ ಐನು ಗುರ್ಕಾರಿರ್ ಪಂಡ ಐನು ಬರಿತಕುಲು ಸೇರ್ದು ಮಲ್ಪುನಂಚಿತ್ತನ ಕ್ರಮ ಗ್ರಾಮದ 4 ಗುರುಕಾರೆ ಈ ತರ ಒಂಜೇಕೆ ಇಲ್ಲದ ಯಜಮಾನ ಇತ್ತೆ ಮುಗೇರ ಸಮುದಾಯದ ಮೂಲದ ಬಗ್ಗೆ ನಮ್ಮ ಪಾತಿರಂದಿಲ್ಲ ಅಪಗ ನಿಖಿಲಿಂಟ ಮೂಲ ಇತ್ತೆ ನಿಖಿಲ್ ಪಂಡರಿ ಇಂಚ ಮುಗೇರಿನ ಬೋಂಟೆ ಗುಪ್ಪು ನೆಡ್ದ ಅವರ ಅತಿ ಚಾಣಾಕ್ಷವಾಯಿ ನಂಚು ತನ್ನತಿ ವೇಗೊಡು ಬಲೆ ನಂಚಿತ್ತಿನ ಮುಗೇರಿನ ಬೋಂಟೆ ಗುಪ್ಪು ನೆಟ್ಟ ಹತ್ರ ಮುಗೇರ ಬಣ್ಪುನ ಅತ್ತಂಡ ಕಡಲದ ಕೈಯಾಯಿ ನಂಚಿತ್ತನ ತುದೆ ಬರೆತು ಇತ್ತಿನಂಚಿತ್ತನ ಎತ್ತರದ ಮುಗೇರು ಪ್ರದೇಶಡು ಎತ್ತರ ಪ್ರದೇಶಡು ಅಂತದು ಒಂಜಿ ಮರ್ಗಿಲ್ಡ ಮಚ್ಚೋಲಂಗುಳ್ಳ ಬೋಂಟೆ ಒಂಜಿ ಮರ್ಗಿಲ್ಡ್ ನೆತ್ತ ಕಾಡು ಮುರುಗೋಲ್ನ ಬೋಂಟೆ ಗೊಬ್ಬುದು ಐತ ನಡುಟು ಕಾಡದ ಕಂದಮೂಲ ಫಲಕಲ್ನ ನಡುಟು ಬದುಕೊಂದಿತ್ತಿನ ಹತ್ರ ಮುಗೇರ್ಲು ಒಂದು ಪಣಪನಂಚಿತ್ತಿನ ಒಂಜಿ ಅಧ್ಯಯನದ ವಿಚಾರಣೆಗೆ ಬಂದಿಲ್ಲ ಇತ್ತೆ ನಿಖಿಲ್ ನೆಟ್ ಏತು ಬರಿ ಉಂಡು ಇತ್ತೆ ಮೂರು ವಿಭಾಗ ಉಂಡು 14 ಬರಿ ಹಾಂ ಹಾಂ 14 ಬರಿ ಹಾಂ ಇಟ್ಟು ಸುರುತ್ತ ಬರಿ ಕೂರ್ಮೆರನ್ನ ಬರಿ ಹಾಂ ಕೂರ್ಮೆರನ್ನ ಬರಿ ಬಂಡ ಶ್ರೇಷ್ಠ ಬರಿ ದಾಯ ಪಂಡಣ್ಣ ಹಾಂ ಈ ಕಾಡು ಕಡ್ತದು ಕೂರ್ಮೆ ಕುಮಾರ್ ಕುಮೇರಣ್ಣ ಬರಿ ಕುಮೇರ್ ಬಂಡ ಕಾಡನ್ನು ಕಡ್ತದು ಕೃಷಿ ಮಂತ್ರಿ ಹಿಡ್ದಾದೆ ಕುಮೇರು ಬಿತ್ತನೆ ಮನ್ಪೇರು ಅಂದ ಅವು ಶ್ರೇಷ್ಠ ಬರಿ ಕುಮೇರಣ್ಣ ಕುಮೇರಡು ತರಕಾರಿ ಬೆಲೆ ಪೋನಂಚ ಉದಾಹರಣೆ ಪಂಡಣ್ಣ ಎಂಕ್ಲ ಸಂಧಿದ ತಿಕ್ಕನ ಪ್ರಕಾರ ಮುಗೇರ್ಲೇನ ಸಂಧಿಡು ಬಂದ್ಪುಂಡು ಎಂಕ್ಲ ಅಮ್ಮೆ ಪಂಡದಾಂಡ ಮೂಳ್ದೊಟ್ಟು ಮಾನ್ಯಲೆ ಕುಮೇರಣ್ಣ ಬರಿತಾಯಿ ಮುದರೇ ಅಂತ ಅಮ್ಮೆ ಬಣ್ಣದ ಮೂಲ್ದೊಟ್ಟು ಮಾನ್ಯಲೆ ಕೂರ್ಮೆರನ್ನ ಬರಿತಾಯಿ ಮುದಾರೆ ಎಂದು ಬರ್ಬೋದು ಒಂಜಿ ಸಂಧಿದ ಉಲ್ಲೇಖ ಸಂಧಿ ಕೆಲವು ಕಡೆ ಇಟ್ಟು ಬೇತೆ ಬೇತೆ ಉಂಡು ವಿಧ ವಿಧದ ಸಂಧಿ ಉಂಡು ಆಂಡ ನೆಟ್ಟು ಒಂಜಿ ತಿಕ್ಕನ ಪ್ರಕಾರ ಮುಗೇರ್ಲೆನ ಅಮ್ಮನ ಬರಿ ಕೂರ್ಮೆರನ್ನ ಬರಿತಾಯಿ ತಯಂಡ ಮುಗೇರ್ಲೆಗ್ ಕೂರ್ಮೆರನ್ನ ಬರಿ ಬಾರಿ ಶ್ರೇಷ್ಠ ಅಂತ ಐದು ಕೇತು ಬರಿ 14 ಬರಿ ಐಟ್ ಸಾಮೆದನ್ನ ಕುಜಿಮೆದ್ದನ್ನ ಇಂಕ್ ಬಾಯ್ಪಾಟ 14 ಬರಿ ಆಂಡ 14 ಬರೀನು ಬೇತ ಕಡೆಟ್ಟು ಇತ್ತೆ ಕುಮೇರಣ್ಣ ಬರಿನ ಕೆಲವರು ಕುಮ್ಮೇರು ಬರ ಬೇತ ಅಡ್ಡ ಪುದಾಡಲೆತ್ತದು ಬರಿತ ಸಂಖ್ಯೆ ಜಾಸ್ತಿ ಆತಂಡು ಈ 14 ಬರಿಯೇ ಐನು ಉಪ ಶಬ್ದಡ್ಲೆತ್ತದು ಐಟೆ ಪುಡದು ರಡ್ಡೆ ಕುಟುಂಬ ಪುಡದು ಈ ಬರೀಲ ಪ್ರಕೃತಿಗೆ ಸಂಬಂಧವಾಯಿನವೇ ಬರಿ ಅಂದು ಇಂದುಲ ದಾಯ್ತ ಧ್ವಜ ಉಂಡು ಮುಗೇರೇರು ಈ ಭೂಮಿ ಪುತ್ರ ಪಂಡ ನೆಲತ್ತ ಮಣ್ಣು ಜೋಕುಲು ಈ ಮಣ್ಣದ ತುಳುನಾಡದ ಮಣ್ಣದ ಜೋಕುಲು ಪಂಪಣೇನು ಈ ಬರಿತ ದುಲ ಧ್ವಜ ಉಂಡು ಅಂಚ ಭಾರಿ ಪೊರ್ಲುಂಡು ಇತನಿಕಿಲ್ನ ಬರಿತ ಬಗ್ಗೆ ಪ್ರಕೃತಿದೊಟ್ಟಿಗೆ ಅನುಸಂಧಾನದ ಬದುಕುದಿನ ಪ್ರಕೃತಿದ ನಡುಟು ನಿಖಿಲ್ನ ಜೀವನದೊಟ್ಟಿಗೆ ನಿಖಿಲ್ನ ಕುಟುಂಬ ವೃದ್ಧಿ ಆಯನಕ್ಕೆ ತಕ್ಕ ಒಂಜೊಂಜಿ ವಿಭಾಗ ಒಂಜಿ ಬರಿ ಕೊರೋಯರ್ ಐಟ್ 14 ನಿಕುಲು ಕಡೆಕಟ್ಟು ಮಲ್ತಿನಡೆ ಕುಡೊಂಜಾತ ವ್ಯತ್ಯಾಸ ಒಂಜಾತ ಬರಿಕುಲು ವ್ಯತ್ಯಾಸ ದೈವದ ಒಂಜಿ ನುಡಿಗಟ್ಟು ಅಂಚ ನಿಕ್ಲ ಲೆಪ್ಪನಗಲ್ಲ 14 ಬರಿತಾಕ್ಲು ಒಂಜಿ ಕೈ ಮುಗಿನಗ ಪತ್ತಪ್ಪೆ ಬಾಲೆಲು 14 ಬರಿತಾಕ್ಲಿಂದೇ ಮನ್ಪಣೆ ಕ್ರಮ ನಮಸ್ಕಾರ ಏರು ಬಾತಿರಂದುಲ್ಲರು ಹೇಳ್ತಿರೋದು ನಮಸ್ಕಾರ ನಮಸ್ಕಾರ ಬನ್ಲೆ ನಮಸ್ಕಾರ ಸೊಲ್ಮೇಲೆ ಅಣ್ಣ ಪನ್ಲೆ ಭಾರಿ ಪೊರ್ಲುಡೆ ನಡಪದ ಗೊರ್ಬಾರು ಅಣ್ಣ ಈರ್ನ ಪುದರ್ ತಿಮ್ಮಪ್ಪ ಅನ್ನದು ತಿಮ್ಮಪ್ಪಣ್ಣ ನಮಸ್ಕಾರ ಒಲ್ತುರ್ದು ನಮಸ್ತೆ ಒಲ್ತುರ್ದು ಬೊಕ್ಕ ಮದಿಮೆ ದುಂಪುಂಡು ಕಂಬವಾಡ ನಾಯ್ಕ ಹಲೋ ಪನ್ಲೆ ಐಕ್ ಕನ್ಯಾಕಂಬ ಅಂತ ಅನ್ಪೇರು ಕನ್ಯಾಕಂಬ ಅಂತ ಬಣ್ಪೇರ ಕನ್ಯಾಕಂಬ ಸರಿ ಸರಿ ಐಕ್ ಅವು ಪಾಲದ ಮರ ಇಜ್ಜಿನಂಡ ಮಾತ್ರ ಪೆಲತ್ತ ಮರತ ಒಂದು ಪಾಡ್ನ ಪಾಲದ ಮರ ಇಜ್ಜಿಂಡ ಮಾತ್ರ ಪೆಲತ್ತ ಪೆಲತ್ತ ಪಾಡ್ನ ಬುಕ್ ಅವೇ ನೆಟ್ ನಮ್ಮ ಒಂದು ನೆಟ್ ಗ್ರಾಮಡು ನಮ್ಮ ಮುಗೇರ ಸಮುದಾಯದಾಗ ಜಾಂಬಿರಿ ಬೋಪಣ ಉಂಡು ನೆಟ್ಟನ್ಗೆ ದೇವೇರ್ನ ನೆಟ್ ಜಾಂಬಿರಿ ಬೋಪಣ ಅಂದು ಐನೊಂಜಿ ತೆರಿಪೋಲಿ ಸರ್ ಜಾಮಿಲಿ ಬೋಪನ ಜಾಂಬ್ರಿ ಅವು ಪುತ್ತೂರು ಅವು ಮುಗೇರ ಸಮುದಾಯದಾಗ್ಲು ಹಿರೇಗೂ ಗೊತ್ತಿತ್ತಿನ ಬನ್ಲೆಗೆ ಅಣ್ಣರೆ ದೇವಸ್ಥಾನಡು ಅಣ್ಣರಿ ಹಿರೇಗೂ ಗೊತ್ತಿತ್ತಿನ ವಿಚಾರ ಬನ್ಲೆಗೆ ಈ ರೀತಿ ಆ ಸಮುದಾಯದ ಜಾಂಬ್ರಿ ಬೋಪನಿಂದ ಬಂಡಾರಿ ಅನ್ನಂದು ಅವು ಎಂಚ ನಿಖಿಲ್ ಅಲ್ಪ ಎಂಚ ಕ್ರಮ ಅವು
ಅವು వంట 14 ವರ್ಷ ಹೋಗ್ತೀನಿ 16 ವರ್ಷಗರ ಅಂದ ಐಟು ಸುಮಾರು ಸುದ್ದೋಡು ಒಂದು ಹೋಗ್ತೀನಿ ಅವು ಅವು ದೂರ ಪೋಪಿನಿ ದೂರ ಅವು ಸುಳ್ಯ ಪದವು ನೆಟ್ಟನಿಗೆ ಸುಳ್ಯ ಪದವುಡು ಐಟ್ ಅವಳು ದಾದೊಂಡು ಆ ಸುಳ್ಯ ಪದವುಡು ಅಂದ ಅವಳು ದಾದೊಂಡು ಜಾಗೆ ಮೂಳು അവിടെ ಪುದರ್ ನೆಟ್ಟನಿಗೆ ಅಂದ್ ಪುದರ್ ನೆಟ್ಟನಿಗೆ ಮಾಲಿಂಗೇಶ್ವರ ದೇವಸ್ಥಾನ ಅಂದ್ ಅಲ್ಪ ಆ ದೇವಸ್ಥಾನಕ್ಕೆ ಪೋಪನ್ ನೀಕು ಲತೆ ಅಂದ ಬೊಕ್ಕ ಮೂಳು ಪುತ್ತೂರು ದೇವರ ಮಾರ ಕಮ್ಲಡ್ ಸರ್ ಅಪಲ್ಲೆ ಪುತ್ತೂರು ದೇವರ ಮಾರ ಕಮ್ಲಡ್ ಪೂಕರವಾಡ್ನ ಅವತ್ತು ಮೊಗೇರ ಸಮುದಾಯದಾಗಲು ಪುತ್ತೂರು ಮಾಲಿಂಗೇಶ್ವರ ದೇವರ ಕಮ್ಮಲಡ್ ಪೂಕರೆ ಬಾಡ್ನಕಲು ಮುಗೇರ ಸಮುದಾಯದಕಲು ಬೊಕ್ಕ ಒಂಜಿ ಚೆನ್ನು ನಲಿಕೆ ಉಂಡು ಮೊಗೇರ ಸಮುದಾಯದ ಜಾನಪದ ನೃತ್ಯ ಉಂಡ ಚೆನ್ನು ನಲಿಕೆ ಅವರ ಪಾಂಡ ತೆಲಿಪಲ್ಲ ಸರ್ ಅವು ತೆಲಿಪಗ ಅಣ್ಣರೆ ನೆಟ್ಟನಿಗೆ ಬಿಟ್ನವರು ಜಾಂಬ್ರಿ ಗುಹೆ ಪ್ರವೇಶ ಅನ್ನೋದು ಉಂಡು ಜಾಂಬ್ರಿ ಗುಹಾ ಪ್ರವೇಶ ಅವು ಅಲ್ಪದ ದೇವಸ್ಥಾನದ ದುಂಬು ಮುಕ್ಳು ನಮ್ಮ ಮುಗೇರ ಜನಾಂಗದಕ್ಲಿ ರಡ್ಡು ಜನ ಕಾಪಾಡೇರು ಅಂತ ಪೇರಕ್ಲೇನು ಕಾಪಾಡೇರು ಬಂಡ ಕಾಪು ನಂಚಿತ್ತನ ಜವಾಬ್ದಾರಿ ಇತ್ತಿನ ಗುರಿಕಾರೆ ಕಾಪಾಡೇರು ಗುರಿಕಾರೆ ಕಾಪಾಡೆ ಐಕೊಂಜಿ ಅಬ್ದ ಅವು ತುಳುತ ಶಬ್ದ ಕಾಪಾಡು ಅವು ತುಳುತ ಕಾಪಾಡೆ ಅಣ್ಣ ರಕ್ಷಣೆ ಮನ್ಪುಣ ಎಂದು ಅಂಚ ಅವು ಕಾಪಾಡನಕ್ಲು ರಡ್ಜನ ಉಪೇರು ಅಕ್ಲು ಎಂಚ ಉಪೇರು ಪನ್ನಂಡ ವೃತ್ತಟ್ ಉಪೇರು ಈ ಮೀಸೆ ಗಡ್ಡ ಕುಜಲ್ ಮಾತದೆತ್ತದು ಅಕ್ಲಿಗೆ ಸಾವುದ ಬೊಜ್ಜದ ಕ್ರಮ ಮನ್ಪೇರು ಪನ್ನಂಡ 16 ವರ್ಷಗೋರ ಆ ಗುಹೆಗೆ ಪೋಪನೆ ಅಲ್ಪದಲ ಅಕ್ಲು ಪೋಯಿನಾಯಿ ಎಲ್ಲ ಹೆಚ್ಚು ಕಮ್ಮಿ ಆದ ಇತ್ತಂಡ ಅಲ್ಪನೆ ಕಾಡ್ಬಿಡ್ಬೇರು ಈ ಜಾಂಬ್ರಿ ಗುಹೆತ್ತ ಸುರುಕು ರಡ್ಡು ಕಾಪಾಡನಕ್ಲು ಪೋದು ಗುಹೆತ್ತ ಸ್ವಚ್ಛ ಮಂತದ್ದು ಅಕ್ಲು ಪಿರ ಬತ್ನಿ ಎದುಕ ಭಟ್ರು ನಕ್ಲು ಪೋಪೇರು ಬ್ರಾಹ್ಮಣರು ಹೋದು ಅಲ್ಪದ ಮೃತ್ತಿಕೆನ ಒಂಜಿ ಪ್ರಸಾದ ತರ್ಪೇರು ಸುರುಕು ಪೋಪನೆ ಮುಗೇರ ಜನಾಂಗದ ರಡ್ಡು ಕಾಪಾಡನಕ್ಲು ಅಂಚ ಪೋಯಿನಕ್ಲು ಸುರುಕು ಪೋನಾಗ ಎಂಚಿನ ವಿಷಯ ಪುಣಿಗೆ ಐನು ಅಲ್ಪ ದಾಯ್ತ ತೂಯ ಪತ್ಯ ಅಂದು ಪಿರ ಬತ್ತದ ಪಣಿಯರ ಬಲ್ಲಿ ಪಂಜಿ ವಾಡಿಕೆ ಇಂದು ಕರಿ ವರ್ಷತ್ತು ಐಕ್ ರಡ್ಡು 3 ವರ್ಷಕ್ಕೆ ದುಂಬುತ್ತ ಹೊರ ಆಂಡ್ ಜಾಂಬ್ರಿ ಗುಹೆ ಅಂಚ 16 ವರ್ಷ ನಡಪನೆ ಇತ್ತೆ ಅವಡೆ ಪೋದು ಹೆಚ್ಚಿಗೆ ಆತನ ನಿದರ್ಶನ ಉಂಡ ಎಂಕಲ್ನ ತಿಳುವಳಿಕೆದ ಪ್ರಕಾರ ಎಂಕ್ ಆತ ಗೊತ್ತಿಜ್ಜಿ ಎನ್ನ ಹಿರಿಯಕ್ಲು ಇತ್ತ ಅಲ್ಪ ನಮ್ಮ ಐತ ಬಗ್ಗೆನೇ ಅಧ್ಯಯನ ಮನ್ಪಣಕ್ಲು ಕಾಸರಗೋಡದಕ್ಲು ಸತೀಶ್ ಶಾಲೆಯ ನೆಲ್ಲಿ ಕುಂಜ ತುಳು ಬುಕ್ಕ ಡಾಕ್ಟರ್ ಆಶಾಲತಾ PhD ಮಂತ್ರಾರು ಬುಕ್ಕ ಬಾಬು ಪಚಲಂಪಾರೆ ಉಪ್ಪಳದಾರು ಐತ ಬಗ್ಗೆ ಮಾತ ತೇರಿ ನಕ್ಲು ಅಲ್ಪ ಕಾಪಾಡೇರು ಅಕ್ಲನ ಗೊತ್ತಿತ್ತು ನಕ್ಲು ಅಕ್ಲ ದಾಲ ಹೆಚ್ಚು ಕಮ್ಮಿ ಆಯ್ನ ಇತ್ನೇಟ ದಾಲ ಪಂತಜೇರು ಇತ್ನೇಟ ನಮ್ಮ ಗೊತ್ತಿಳುವಳಿಕೆ ಪ್ರಕಾರ ದಾಲ ಹೆಚ್ಚು ಕಮ್ಮಿ ಆತಜಿ ದಾದಕೆಂಡ ಕಾಡುದ ಬಗೆಟ್ ಮಾತ್ರ ಕಾಡು ಡಿಪ್ಪು ನಂಚಿತ್ತಿನ ಗುಹೆತ ಬಗ್ಗೆಲ ಜ್ಞಾನ ಇತ್ತಿನ ಆ ಗುಹೆ ತುಳಯಿ ವಾರೀತಿದ ಒಂಜಿ ಆಕ್ಸಿಜನ್ ಆ ವ್ಯವಸ್ಥೆ ಅತ್ತಂಡ ಐತ ಉಲಯಿಪ್ಪು ನಂಚಿತ್ತಿನ ಸರೀಸೃಪುಲು ಐತ ಬಗೆಟ್ ಪರಿಪೂರ್ಣ ಮಾಹಿತಿ ಇತ್ತಿನ ಆಯನೆ ಕಾಪಡೆ ಆಯನೆ ಮೊಗೇರೆ ಅತೆ ಅಂಚಿತ್ತಿನ ಮೊಗೇರೆನೆ ಐಡ್ದೊಕ್ಕ ಪೋಪಿನಕ್ಲೇನೆ ಕಾಪುನಾಯೆ ಅಂಚಾದ ಕಾಪಡೆ ಅದು ಉಲಯಿಪೋದು ಅಲ್ತ ಮಣ್ಣನ ಕನಯರೆ ಅವಕಾಶ ಮಲ್ತು ಕೊರ್ಪುನು ಅವಿನ ಸರ್ವ ರಕ್ಷಣದ ಜವಾಬ್ದಾರಿ ಇದೆ ತೊನ್ನಾಯಿ ಮೊಗೇರ ಸಮುದಾಯ ಅವಳು ತನ್ನ ಬದುಕನೇ ಪಣ ಒಡ್ಡುದು ಸಮಾಜಗೊಂಜಿ ಅಮೃತದ ಮೃತ್ತಿಗೆ ಕೊರ್ಪುನಂಚಿತ್ತನ ಜವಾಬ್ದಾರಿ ಇನಿ ಕಾಪಾಡಿರನ ಬಂಡ ಮೊಗೇರ ಸಮುದಾಯದ ಕಲ್ನ ಅದ್ಭುತ ದಾದಕೆಂಡ ದುಂಬುದಕ್ಕಲು ತುಲೆ ಆ ಒಂಜಿ ರಡ್ಡು ನಮನದೆ ತೊಂಡ್ರಲ್ಲೇ ಯಾರು ಒಂಜಿನದಾದು ಬಾಕಿದಕ್ಕಲು ಪೋಪುಜೇರು ಸುರೂಕು ಸಂಕಷ್ಟಗು ಪಾಪದಾಯನ ಬಲಿಗೊರ್ಪಿನ ಒಂಜಿ ಆ ರೀತಿ ಬರು ಆಂಡ ಅಂಚತ್ತು ಒಂಜಿ ರಕ್ಷಣೆ ಐತ ಬಗ್ಗೆ ಜ್ಞಾನ ಇತ್ತಿನಡ್ದಾವರ ಕಡಪುಡು ಎಂಚ ಐತ ಬಗೆಟ್ ಜ್ಞಾನ ಇತ್ತಿನ ಏತು ಮಲ್ಲ ಜನ ಬೋಡ್ಲ ಆಯೆಪೋದು ಬರಡು ಆಯೆಪೋದು ಬತ್ತಿಡ ಮಾತ್ರ ಅವು ಗೊತ್ತಾವು ನಿಂಗಲ ನೆಲ್ಲಿತೀರ್ಥದ ಗುಹೆ ಉಂಡು ಅಡೆ ಪೋಡು ನಂಡ ದೇವಾಡಿಗ ಸಮುದಾಯದಾರು ದೊಂದಿ ಬತ್ತೊಂದು ಪೋಡಿದರು ಸುರುಕು ದೊಂದಿ ಬತ್ತವನಾರು ದೇವಾಡಿಗದ ಐದೊಕ್ಕ ಬಾಕಿದಾಗಲು ಪೊಪ್ಪನ ಇಂಚ ಬುರ ಕ್ರಮ ಒಂಜೊಂಜಿ ಕಡೆ ಉಂಡು ಒಂದು ಬಾರಿ ಎಡ್ಡ ವಿಚಾರ ನಮಸ್ಕಾರ ಏರು ಬಾತಿರಂದುಲ್ಲ ಹೇಳ್ತಿರೋದು ನಮಸ್ಕಾರ ರಾಜೇಶ್ ಕೊಣಂಬೂರ್ ಬಂದು ಪಲ್ಲೆ
ನಮಸ್ಕಾರ. ಕೇನೊಂದು ಜೀರ್ಣ ಪ್ರಶ್ನೆ ಪಟ್ಟ ಹಾ ಮುಖೇರು ಬ್ರಹ್ಮ ಮುಖೇರು ಕಾರಣದ ಬ್ರಹ್ಮ ಮುಖೇರು ಬ್ರಹ್ಮ ಮುಗಿಯರ್ಲು ಒಂದು ಬುಧಾರ ಬರೋಡು ಕಾರಣದಾನೆ ಕಾರಣ ಬ್ರಹ್ಮ ಬ್ರಹ್ಮದೇವ ಪವಿತ್ರತೆ ಹಾ ಬ್ರಹ್ಮ ಮುಖೇರು ಒಂದೇ ಕೂಡದು ನನಗೆ ಮಠ ಆರಾಧನಾ ದೇವಿ ನಂಸಾಯಿ ಅಂತ ಇಂಕಾಯ ನನಗೆ ಕತ್ರ ಸರ್ ಎರಡೊಂದು ಎಷ್ಟೊಂದಲ್ಲ ಮುಗಿಯೋದು ಅಷ್ಟೇನಲ್ಲ ಹಾ ನಿಕ್ಕಳು ವಿಶ್ವಾಂಶನ ಅನೇಕ ಸಾಹಿತ್ಯ ಮರಳಿಕೆ ಭಾಷೆ ಸಮಾಸಕ್ಕೆ ನಮ್ಮ ಈ ವಿಚಾರಗಳು ಅಂದ್ರೆ ನಮ್ಮ ತಲೆಮಾರುಗಳನ್ನು ಕೊನೆ ಬಂದು ನೆಕ್ ಶಾಶ್ವತವಾದ ವಿಚಾರ ಮುಗಿದು ಹೋಗು ನಮ್ಮದು ಅವು ಮಿಳೆಗಳು ನಮ್ಮ ಭೂಮಿಯನ್ನು ಗೆಲ್ಲುವ ದೇವತೆ ರಕ್ಷಣೆ ಮಂತ್ರದ ಅನಿಸಿಕೆ ಬಂತು ಸರ್. ಥ್ಯಾಂಕ್ ಯು. ಸರಿ ಸರಿ ಆರು ಪಣಪನೆ ಮುಗೇರ ಸಮುದಾಯನ ಮುಗೇರ್ಲನ ಸತ್ಯುಳೆನ ಬ್ರಹ್ಮ ಮುಗೇರರಂದು ಆಯಲೆಪ್ಪನು ಒಕ್ಕೊಂಜಿ ಕಾಲಿ ಈತೆಟ್ಟೆ ಒರಿಯರವಲ್ಲಿ ಒಂದೇನು ಬುಳೆ ಒಂದು ಬೋಡು ನನ್ನ ದುಂಬುದಕ್ಕಲಿಗೆ ತೆರಿಯೋಡು ಪಣಪನ ಎಡ್ಡೆ ಅಭಿಪ್ರಾಯ ಕೊಡ್ತಾರೆ ಐತ ಬಗೆಟ್ ನಮ್ಮ ಪಾತೆರಿಗೆ ಮುಗೇರ ಸಮುದಾಯದ ಮೂಲನ ಬಗೆಟ್ ಪಾತೆರ್ಯ ನಮ್ಮ ಅಕಲ್ನ ಸಾಹಸದ ಬಗ್ಗೆ ಪಾತೆರ್ಯ ಅಕಲ್ನ ಜೀವನಚರ್ಯೆ ಆ ಕಾಡನ್ನ ಆಕುಲು ಕುಮೇರು ಮಲ್ತದೆ ಕುಮೇರುಡು ಬೋಡಾಪನಂಚಿತ್ತನ ಬಂಜಿದ ಬಡಿ ಮಲ್ತಂದು ಅತ್ತನ ಕಂಡ ಮಲ್ತದೆ ದೋಟ ಮಲ್ತದೆ ಅತ್ತನ ಬೇತೆ ಬೇತೆ ರೀತಿಯಲ್ಲಿ ಆಕಲ್ನ ಬದುಕು ನಂಚಿತ್ತನ ಕ್ರಮಕ್ಕಳನ್ನ ಮತ್ತು ಇತ್ತೆ ಮುಗೇರ ಸಮುದಾಯದ ಮೂಲ ಕಾಡುದನದ ಅತ್ತು ಕೃಷಿತ ಬಗೆಟದಾದ ಅಲ್ಲ ಉಂಡ ಮುಗೇರ ಜನಾಂಗದಕ್ಲೆ ಕೃಷಿ ಬಾರಿ ಕೃಷಿ ಮಂತ್ಪಣಕ್ಲೆ ಅವು ಎಕಡೆ ಸುರಿಕೆ ಬಂತಾನೆ ಕಾಡು ಕಡ್ತದ ಕೃಷಿ ಮಂತ್ನ ಹಿಡ್ದಾದು ಕುಮೇರು ಕುಮೇರ ಮಲ್ತ ಕೃಷಿ ತಾಯ್ತ ಬಗ್ಗೆಲ್ಲ ಅಕ್ಲೆ ಬಾರಿ ಒಂದು ಇತ್ತನಕ್ಲೆ ಪೂಕಾರ ಪಾಡೋಡು ಒಂಜಿ ಖಂಡಗ ಬಾರೆ ಪಾಡೋಡು ಬಾರೆ ಪಾಡೋಡು ಮಣ್ಣನ್ನು ಅತ್ತ ಮಣ್ಣನ್ನು ಆಯೆ ಖಂಡ ಅಡಿತದ ಆ ಒಂಜಿ ಅನುಭವ ತೆರೆದುಪ್ಪೋಡು ಒವ್ವೇ ಒಂಜಿ ತುಲೆ ಒವ್ವೇ ಒಂಜಿ ದೇವಸ್ಥಾನದ ಅತ್ತನ ಪುಣ್ಯದ ಮನ್ಪೋಡ ಖಂಡಗ ಪೂಕಾರ ಪಾಡೋಡು ಅವು ಮುಗೇರ ಸಮುದಾಯದಾಯನೆ ಅಪಗಂಡ ಆಯ್ ಕೃಷಿಟ್ಟು ಆತು ಪರಿಣತಿ ಆದುಪ್ಪೋಡು ಮನ್ಪೋಣ ಅವು ತೆರಿಪವನು ಅಂಚ ಇತ್ತೆನಿಕುಲು ದೇವಸ್ಥಾನದ ಪಂಡ ಊರದ ಕಂಬಳ ಪಂಡು ಪೂಕರೆ ಕಂಬಳ ಬಾರೆಪಾಡಿ ಕಂಬಳ ಈ ಸಂದರ್ಭ ಪೂಕರೆ ನಿಖಲು ಪಾಡ್ನಂಚಿತ್ತನ ಪೊರ್ತುಡು ನಿಖಲಿಗೆ ವೃತ್ತ ನಿಯಮ ನಿಷ್ಠೆ ಅವದಾಲುಂಡ ಪೂಕಾರೆ ಪಾಡ್ನ ಸ್ವಚ್ಛ ನೆಟ್ಟುಪ್ಪೋಡು ಶುದ್ಧಾಚಾರ ಬಂಡ ವಾರಿ ಆಯ್ ಒಂಚಿ ಊರು ಒಂಜಿ ಅವು ಇತ್ತೆ ಒಂಜಿ ಎರಡು ಮೂಜಿ ದಿನ ವೃತಾಚಾರ ನಡೀತದೆ ಆಯೆ ಒಂಚ ಸಾತ್ವಿಕ ಆಹಾರ ಸೇವಿಸಾದು ಅಂಚ ಆ ನಮ್ಮನೆಡು ನಿಷ್ಠೆಡು ಉಪ್ಪೋಡು ಒಂಜಿ ಲೆಕ್ಕ ಕ್ರಮ ಆಯ್ಗ ನಿಖಲ್ ನೆಟ್ಟದಾಲ ಜವಾಬ್ದಾರಿಯುತ ವ್ಯಕ್ತಿ ಒಂಜಿ ಗುರ್ಕಾರಾದಿತ್ತನ ಅಂಚದಾಲ ಉಂಡ ಪೂಕಾರ ಪಾಡ್ನೆ ಗುರಿಕಾರನೇ ಹೆಚ್ಚಿನ ಪೂಕಾರ ಪಾಡ್ನ ಚಿತ್ರ ಮೇರು ವಿಕ್ರಮ ಮೇರು ಬನ್ಲೆಕ್ಕ ಈ ಭಾಗಗೂ ಬನ್ನಗ ಪೂಕಾರ ಪಾಡ್ನ ಕಟ್ಲೇಜಿ ನಮ್ಮ ಈ ಭಾಗಕ್ಕೆ ಆರು ಪಂಡಿಲ್ ಯಾಕಂದ್ರೆ ಈ ಭಾಗಕ್ಕೂ ಪೋನಾಗ ಆರು ಪಂಡ್ಯ ಸರಿ ಅದೇ ಬಣ್ಣಗ ಸಮುದಾಯದ ಮಿತ್ತು ಒಂಜಿ ಪೂಕರೆ ಪಾಡ್ನ ಆವಡು ಕಂಡ ಕೋರ್ನ ಆವಡು ಅತ್ತಂದಂಡಕ್ಕೆ ಬೇತೆ ಭೂಮಿಗೆ ಬಿತ್ತು ದಕ್ಕುನಾಡು ಅವು ಸಮುದಾಯಕ್ಕೆ ಮುಗೇರ ಸಮುದಾಯಕ್ಕೆ ಈ ಭಾಗದ ಅಂದೆ ನಮ್ಮ ಈ ಕಾರ್ಕಳ ಅತ್ತರಿ ಕುಡ್ಲಾರ್ದು ಈ ಭಾಗಕ್ಕೂ ಪೋನಾಗ ಕಂಡೋಡು ಪೂಕಾರೆ ಪಾಡ್ನ ಚಿತ್ರ ಸಂಪ್ರದಾಯ ಮುಗೇರ ಜನಾಂಗ ಇಚ್ಚಿ ಪ್ರಾದೇಶಿಕ ವಾರ ಆತದೆ ಭಿನ್ನತೆ ಮಾತ ಬತ್ತಿನ ದೈವಾರಾಧನೆ ಬಗ್ಗೆದೆಲ್ಲ ಹಂಚಿನಿ ಆ ಭಾಗದ ಮೇರೆ ಬಂಡಿಲಕ ಆ ಭಾಗಡು ಮಾತ ಗುಹಾ ಪ್ರವೇಶ ಮಲ್ಪನ ಆವಡು ಹತ್ತು ಈ ಥರ ಮಾತವು ಮಡಿವಂತಿಗೆ ಒಂದೇನು ಮಾತ ಅಂಚೆ ಇಂಚಿದ ಭಾಗಡು ನಮ್ಮ ಗುಹೆ ಬಂಡ ನೆಲ್ಲಿತಿರ್ತಾರೆ ಕಾಂತೇಶ್ವರ ದೇವರನ್ನ ಉಳ್ಳೊಂಡು ಆಡ ಗುಹಾ ಪ್ರವೇಶ ಆ ಆಚರಣೆ ಪದ್ಧತಿ ನಮ್ಮ ಈ ಭಾಗದ ಇಜ್ಜಿ ವ್ಯತ್ಯಾಸ ಉಳ್ಳಂಚಿನಿ ಈ ಭಾಗಕ್ಕೂ ಬಣ್ಣಗ ಗಡಿ ಮುಗೇರು ನಡು ಮಧ್ಯ ಬಣ್ಣಗ ಹನಿ ಮುಗೇರು ಈ ಭಾಗಕ್ಕೂ ಬಣ್ಣಗ ಗೊಡ್ಡ ಮುಗೇರು ಮೂಜಿ ವಿದಟ್ಟು ನಮ್ಮ ಈ ನಡು ಮುಗೇರ ಹನಿ ಮುಗೇರ ಗೊಡ್ಡ ಮುಗೇರ ನೆತ್ತೊಂಜಿ ವ್ಯತ್ಯಾಸ ತೆರಿ ನೋಡು ಗಡಿ ಮುಗೇರ ನಡು ಮುಗೇರ ಗಡಿ ಮುಗೇರ ಹನಿ ಮುಗೇರ ಗೊಡ್ಡ ಮುಗೇರ ನೆತ್ತ ಬಗ್ಗೆ ತೇರಿ ನೋಡು ನಮಸ್ಕಾರ ಏರ್ ಪಾತಿರಂದುಲ್ಲರು ಹೊಲ್ತಿರೋದು ಸರ್ ದಯಾನಂದ್ ಸರ್ ನಮಸ್ತೆ ನಮಸ್ಕಾರ ನಮ್ಮ ರಾಮವಿಂಜನ್ ಸರ್ ಇಲ್ಲ ನಮಸ್ತೆ ಬುಕ್ಕ ಅಂಚನೆ ಶೇಖರ್ ಸರ್ ಇಲ್ಲ ನಮಸ್ತೆ ನಮಸ್ಕಾರ ಪಲ್ಲೆ ಏನೊಂಜಿ ಪ್ರಶ್ನೆ ಸರ್ ತುಳುನಾಡಿಗೆ ದೇವೇರಿನ ಆರಾಧನೆದ ಬಗ್ಗೆ ಒಂಜಿ ಪ್ರಶ್ನೆ ಈಗ ನೆಟ್ಟನಿಗೆದ ಬಗ್ಗೆ ಅವರಿ ಫೋನ್ ಮಲ್ತಿತ್ತೇರು ತುಲೆ ತಿಮ್ಮಪ್ಪ ಬಂಡದೆ ಐಟ್ ಒಂದು ದಾದ ಒಂದು ಪಂಡ ಆ ನೆಟ್ಟನಿಗೆ ಒಂದು ಪುದರ್ ಬರೆಯರ ಕಾರಣ ಒಂದು ಅಲ್ಪದ ದೇವೇರಿ ತೆಗೆದನ ನೆಟ್ಟೋನಿ ಪನ್ಪುನ ಮುಗೇರ ಸಮುದಾಯದ ವ್ಯಕ್ತಿಗೆ ಒಂಜಿ ಉಲ್ಲೇಖ ಸರ್ ನೆಟ್ಟೋನಿ ಪನ್ಪುನ ಮುಗೇರ ಸಮುದಾಯದ ಅಂದೆ ನಿಟ್ಟೋನಿ ಐನ ಆಚರಣೆದ ಬಗ್ಗೆ ಬಂಡ ಅಕ್ಲೆ 42 ದಿನ ತಾರೆದ ಅಜಿ ಮಾಡಲ್ದ ಜೆಪ್ಪೇರ ಸರ್
ಅಂಚ ಜೆತ್ತದ ಹಾಕ್ಲಿಕ್ಕೆ ಸುಮಾರು ಕಟ್ಟುಪಾಡು ಮಾತೊಂಡು ಬುಕ್ಕ ಗುಹೆ ಪ್ರವೇಶಕ್ಕೆ ತುಂಬ ಹಾಕ್ಲಿಕ್ಕೆ ಒಂದು ಸಾವು ಕ್ರಮ ಕರೀತದ್ದು ಪೋಪಣ ಅಂದೆ ಅಂಚ ಬುಕ್ ಒಂಜಿದಾಯ್ತು ಅಂದು ಬಂದ ಪ್ರಶ್ನೆ ಸರ್ ಇತ್ತೆ ಸುಮಾರು ಶಿಶಿಲಾದಿಪ್ಪು ಮತ್ತೊಂದಂದೈತೆ ನೆಟ್ಟನಿಗೆದ ದೇವರಾದಿಪ್ಪು ಸುಮಾರು ದೇವೇರು ಪುರ ಸಿಕ್ಕಿದಿನ ಮುಗೇರ ಸಮುದಾಯದ ಜನಕ್ಲೆಗೆ ಎಂದು ಬಂತೇರಿ ಅಂದ್ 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 ನೆತ್ತ ಬಗ್ಗೆ ಚೂರು ಮಾಹಿತಿ ಕೊರಡು ಒಂದು ಇತ್ತ ಈರು ಬಂಡರು 40 ದಿನ ಪಜ್ಜಿ ಮಾಡಲ್ಡ್ ಜೆತ್ತದು ವೃತ್ತ ವೃತ ಮಲ್ತದು ಆಕುಲ್ ಅಡೆ ಬೋಪೇರು ಆಕಲೆಗೆ ಪಡಿದಾದ ಆ ಕ್ಷೇತ್ರಡು ಕ್ಷೇತ್ರ ಬಂದ ಕಾಪಾಡೇರಿ ಅತ್ತ ಕಾಪಾಡೇರು ಆಪೇರು ಪರಂಪರೆ ಆತು ಪೋದು ಚಾಕಿರಿ ಮಲ್ತದ ವೃತಾಚರಣೆ ಮಲ್ತದು ದೇವರನ ದರ್ಶನಗ ಅನುಕೂಲ ಮಲ್ತುಕೊರ್ ನಂಚಿತ್ತಿನ ಅಕಲ್ನ ಬಂಜಿಗೆ ಪಡಿದಾದ ಅಕಲೆಗೆ ಸಂಭಾವನೆದಾದ ಅಕ್ಲೆಗೆ ನೈವೇದ್ಯ ಸರ್ ದೇವೇರ್ನ ಕಾಲಿ ದೇವೇರ್ನ ಆ ನೈವೇದ್ಯ ಅಕ್ಲೆ ಸಮರ್ಪಣೆ ಆಪುಂಡು ಹೊರತಾದ ಅಕಲೆಗೆ ದಾಲ ಉಂಬಳಿದ ಕ್ರಮಂಡ ಭೂಮಿ ದಾಲ ಬುಡ್ಪಿನ ಕ್ರಮಂಡ ಅಕಲೆಗೆ ದಾಲ ಭೂಮಿ ಕೊರ್ಪಿನ ಕ್ರಮಂಡ ಉಂಟು ಸರ್ ಉಂಟು ಉಂಟು ಉಂಬಳಿ ಉಂಡವಲು ಅಕ್ಲೆಗೆ ಉಂಬಳಿ ಅವು ಗೊತ್ತಿದೆ ಸರ್ ದಾದಂಡು ಅಯ್ನ ಬಗ್ಗೆ ಅಲ್ಪ ಒಂದು ಪುಸ್ತಕ ಎಲ್ಲ ಬಿಡುಗಡೆ ಮಾಡ್ತಿದ್ದಾರೆ ಅಕ್ಲೆ ಅಂತ ಖಂಡಿತ ಆಯ್ತ ಬಗ್ಗೆ ತೆರಿಯೋನಿಗೆ ಎಡ್ಡಂಡ್ ಈರೊಂಜಿ ಅಕೇರಿಗೊಂಜಿ ಪ್ರಶ್ನೆಗೆ ಎಂಡರ್ ದಾದ ಪನೋಡು ಬಂಡರ್ ಇರ್ ಪನ್ಲೆ ಮುಗೇರ ಸಮುದಾಯಕ್ಕೆ ದೇವೇರ್ ನಕ್ಲೆ ಸಿಕ್ಕಿದ್ದೇನೆ ನಿತ್ಯ ಶಿಶಿಲ ರಾಜಿಪ್ಪು ನಂದ ನೆಟ್ಟನಿಗೆ ರಾಜಿಪ್ಪು ಇಂಚಿನ ಮಾತ ಕೆಲವು ದೇವಸ್ಥಾನ ಮುಗೇರ ಸಮುದಾಯದಾಗ್ಲಿ ದೇವೇರ್ ಸಿಕ್ಕಿದ್ದೇನೆ ಅಂತ ಪಂಪೇರಿ ಅಂತ ಇನ್ನ ಬಗ್ಗೆ ಚೂರು ಮಾಹಿತಿ ಸರ್ ಖಂಡಿತ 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 ಮದರುಡು ಮದರು ಪನ್ಪುಣಂಚನ ಮೊಗೇರ ಜನಾಂಗದ ಮಹಿಳೆಗೆ ನರೆ ಒಕ್ಕುನಾಗ ಈಶ್ವರ ದೇವರು ಮದನಂತೇಶ್ವರ ತಿಕ್ಕದನೆ ಅಂದು ಒಂಜಿ ಉಲ್ಲೇಖ ಮಧುರುಡು ಸುಮಾರು ಒಂಜರ ಕಿಲೋಮೀಟರ್ ಇಂಚಿ ಉಲ್ಲೆ ತಡ್ಕ ಅಲ್ಪ ಐಕಿತ್ತೆ ಒಂಜಿ ಮದರು ಮಾತೆ ಒಂಜಿ ಸಮಿತಿಲಾತಂಡು ಮದರುಗು ಒಂಜಿ ಸ್ಮರಣಿಕೆ ಒಂದು ಸ್ಮರಣ ಒಂದು ಕಟ್ಟ್ಯಾರೆ ಅಂಚ ಆ ಒಂಜಿ ಮಧುರುಡು ಮದರ್ಗು ತಿಕ್ಕದನೆ ಕಟೀಲಡ್ಲ ಮೊಗೇರ ಜನಾಂಗದ ಕ್ಲೇ ತಿಕ್ಕದೆ ಮನ್ಪೇರು ಕಾರಿಂಜಡ್ಲ ಮೊಗೇರ ಜನಾಂಗದ ಕೊರಗ ಸಮುದಾಯದ ಎಂಕಲ್ನ ಒಂಜಿ ಉಲ್ಲೇಖ ಎಂಕಲ್ ಸಮುದಾಯಕ್ಕೆ ತಿಕ್ಕದನೆ ಅಂತ ಎಂಕಲ್ನ ಒಂಜಿ ಯಾನ್ ಈರ್ನ ಒಂಜಿ ಸ್ಪೀಚ್ ಕೇಳಿದಿತ್ತೆ ಸ್ವಲ್ಪ ಅವನ ಗೋಕರ್ನಾಡು ಮುಲ್ಪ ಕಟೀಲ ಹತ್ತು ಮೂಲು ನಮ್ಮ ಕುದ್ರೋಳಿದ ಐಟ್ ಹೊರ ಯಾನ್ ಎನ್ನ ಮೆಗ್ಗಿತ್ತೆ ಅಲ್ಪ ಅಪ್ಪಾಗ ಈರ್ನ ಸ್ಪೀಚ್ ಎಲ್ಲ ಕೇಂಡಾನು ಕಟೀಲುಡು ಕೊರಗ ಜನಾಂಗ ತಿಕ್ಕದನೆ ಅಂದ ಅಂಡ ಎಂಕಲ್ನ ನಂಬಲಿಕೆ ಎಂಕಲ್ನ ಆಧಾರದ ಪ್ರಕಾರ ಕಟೀಲುಡು ಕಟೀಲ ಮುಗೇರಾಗ ತಿಕ್ಕನೆ ಅಂದ್ ಒಂಜಿ ಕಾರಿಂಜಾಡು ತಿಕ್ಕದಂಡು ಕಾರಿಂಜಾಡು ತಿಕ್ಕದಂಡು ಪುತ್ತೂರುಡು ಪುತ್ರ ಮುಗೇರ ಅಂದ್ ಪನ್ಪಣಾಗ ತಿಕ್ಕದಂಡು ನೆಟ್ಟನಿಗೇಡು ನಿಟ್ಟೋನಿಂದ ಪನ್ಪಣಾಗ ತಿಕ್ಕದಂಡು ನೆತ್ತಪೂರ ದಾಖಲೆ ಅಡ್ರು ಮನ್ಪಣಾಗ ತಿಕ್ಕಂಡು ಶಿಶಿಲಾಡು ದೆಸಿಲು ಮೇತಿಗಳ ಕಿರಮಲಿ ತಾಯಗಳ ತಿಕ್ಕದಂಡು ಮನ್ಪ ಉಲ್ಲೇಖ ಆಂಡ ಒಂಜಿ ದೌರ್ಭಾಗ್ಯದಾಯ್ತ ಪಂಡ ಓಲ್ಲ ಲಿಖಿತವಾದ ಬೋಲ್ಲ ಇಜ್ಜಿ ಈ ಐಕ್ಯ ಬೋಡಾಪ್ನ ಜನಪದ ಸಾಹಿತ್ಯ ಉಂಡು ಎಂಗಳ್ಳ ಜನಪದ ಸಾಹಿತ್ಯ ಮೌಖಿಕ ಸಾಹಿತ್ಯ ದಾಖಲೀಕರಣ ಮಾಡ್ತಾರೆ ಆತ ಯಾನ್ ದಾಯ ಬಣ್ಣ ಗೊತ್ತುಂಡೆ ವಿಕ್ರಮರೈರು ಪುಸ್ತಕ ಬರೀತಾರೆ ಯಾನ ಆ ಪುಸ್ತಕಲೇನು ತುಯ್ಯೆ ದಾದಕ್ಕೆಂಡ ಬೆರ್ಮೆರೆ ಪೋದು ಆದಿ ನಾಗಬ್ರಹ್ಮ ಆತನು ಇರ್ನ ಬರವುಡೆ ಅರ್ಥ ಅಂಡೆ ಬೆರ್ಮೆರೆ ಮುಗೇರ್ಕಳ ಅಂದನ ಬ್ರಹ್ಮ ಮೊಗೇರರ್ ಆಗ್ಬೋದು ಇಂಚ ಆತಂಡೆ ಯಾನ್ ಪಣ್ಪನೆ ಉದೇನು ಪೂರ ನಿಕುಲು ದಾಖಲೀಕರಣ ಮಲ್ಪೊಡು ದಾಗೆ ನಿಕುಲ್ನ ವಿದ್ಯಾವಂತರನ ಜವಾಬ್ದಾರಿ ಉದಾಹರಣೆ ಎಂಕ್ಲೆಗೆ ಬ್ರಹ್ಮೆರತ್ ಬಿರ್ಮೇರೆ ಬಿರ್ಮೇರ್ ಬಿರ್ಮೇರೆ ಬಿರ್ ಬಿರ್ಮೇರೆ ಇಂದು ಈ ಬ್ರಹ್ಮಾಂಡ ಮನ್ಪಣವು ಬುಕ್ಕ ವೈದ್ಯೀಕರಣ ಬತ್ತೆ ಹಿಡ್ದುಕ ಒಂಜಿ ಎಂಚನ ಅಂದ್ ಯಾವನೇನು ದಾಯ ಪನಂತುಳ್ಳಕೆಂಡ ಮೂಲತವಾದು ತುಂಡ ವೇದಲ ಜನಪದನೆ ಕ್ರಾಂತದರ್ಶಿಲು ಮುನಿಮನೀಶಿಲ್ ನಕಲು ತಪಸ್ಸು ದೋಪಾದಿ ಕೊರ್ನವೇನು ಬೊಕ್ಕ ಲಿಖಿತೋಗಿ ಬತ್ತನೆ ಉಂದುಲ ಅಂಚೆನೆ ನಿಖಲ್ನ ಹಿರಿಯಾಕಲು ಕ್ರಾಂತದರ್ಶಿಲು ಅಕಲು ಕೊರ್ತಿನಂಚಿತ್ತನ ಚರಿತ್ರೆ ನಡತಿನಂಚಿತ್ತಿನ ನಡಾವಳಿ ಒಂದೇನು ದಾಖಲೀಕರಣ ಮಲ್ತೊಂಡಾಯಿ ನಾವು ಆಯಾಯ ಸಮುದಾಯದ ಕರ್ತವ್ಯ ವಿದ್ಯಾವಂತರಾಯಿ ಬೊಕ್ಕ ದುಂಬುನಂಕ ಅಕ್ಷರ ಜ್ಞಾನ ಇಜ್ಜಾಣ ಒಂದೇನು ದಾಖಲೀಕರಣ ಮಲ್ಪುನಂಚಿತ್ತಿನ ಈತ ಈತು ಪೂರ ಮೌಖಿಕವಾದ ದಾಖಲೀಕರಣ ಉಂಟು ಪ್ರತಿ ಒಂಜಿ ಕ್ಷೇತ್ರೊಡ್ಲ ಅವೇನೊಂಜಿ ಆ ರೀತಿದ ಒಂಜಿ ಇತಿಹಾಸದ ಒಂಜಿ ದಾಖಲೆಲಿನ ಪ್ರಸ್ತುತ ನಿಖಲ್ ನಕಲು ಮಲ್ಪ ಮುಖ ಒಂಜಿ ಉದಾಹರಣೆಗೆ ದೈವದ ರೂಪಾಡು ಪಂಡ ಕೃಷಿಕರು ಕಡೆಗೆಂಡಾರು ನಿಕ್ಕ ದಾಯ್ತ ನಿಕ್ಲ ಆಧಾರ ಉಂಡು ಎಂಕಲ್ನ ದೈವಾಡು ಇತ ಕಡ ಇಂಚ ಬಡಕಾಯಿ ಕಡೆಂಜುದು ಮನ್ಪೇರು ಕಡೆಂಜು ಎಲ್ಲಿಯಾಲು ಮಾಗನಿಡು ಪೋದು ಆ ಐನು ಮುಡಿ ಕಂಡನು ರಾತ್ರಿ ಪಗೆಲಾಪನೆಗೆ ದುಂಬು ಐ ಅಳತ್ತದು ನೇಜಿ ಬಾರ್ ಪಾಡ್ದೆ
ಬಿತ್ತದೆ ಏನು ಮಾಡ್ಪ ಉಲ್ಲೇಖ ಸಂಧಿಡ್ಲ ಉಂಟು ಉಂಟು. ಕಡೆಂಜು ಇದು ಒಂಜಿ ನೇರ ಐಕ್ಯ ವಿಷಯ ಬರ್ಕ ಇತ್ತ ಮುಗೇರ ಸಮುದಾಯದ ಮೂಲ ಇತಿಹಾಸದ ಬಗ್ಗೆ ತಿಳಿಯೊಂಡ ಕೃಷಿಕೇನ ಮಾಡ್ತಾರೆ ನಿಖಲ ಮೂಲ ಸಮುದಾಯದ ಕುಲದೈವಳು ಏರು ಒಂಜಿ ಬೆರ್ಮೇರು ದೇವೇರು ಬಿರ್ಮೇರು ಬಿರುಬತ್ತಿನ ಅಂಚೆತ್ತನ ಬಿರ್ಮೇರು ನನ್ನ ಕಾಟ ಆಯುಧಲೆಪ್ಪನ ಬಿರು ಅತೆ ಅಜ್ಜ ಬೆರ್ಮೇರು ಅಂಚಾದ ಕುಲದೈವ ಕುಲ ದೈವ ಮುಗೇರ್ಲು ಬತ್ತನೆ ದುಃಖ ನಮ್ಮ ದೈವ ಈ ನಮ್ಮ ಐತೆ ಮಕ್ಕಳು ಪನ್ಪಣ ದೆಯ್ಯು ಕಡೆಂಜು ಕೇಳದ ಪರನೆ ಎಂಕ್ಲ ಪನ್ಪಣಂಚನೆ ಮುದ್ದ ಕಲಲೆ ಹೊಸ ಕಲಲೆ ಇಂದು ಎಂಕ್ಲ ಕುಲದೈವ ಇತ್ತ ನಿಖಲಟ ಕುಲದೈವ ಜನ ಇಪ್ಪುನು ಅತ್ ನಾಲು ದೈವ ಎಂಕ್ಲೆ ನಾಲು ದೈವ ಮುದ್ದ ಕಲಲ ಕಾರ್ಣಯ ಕಲಲ ಹಾಗೆ ಹೊಸ ಕಲಲ ಅಂದ ಪೇರು ಇತ್ತೆ ನಾಲು ಜಂತ ಬುದರ್ ಬೇತೆ ಬೇತೆ ಮುದ್ದಲ ಕಲಲ ಬಡಕಾಯಿ ಸೀಮೆಡ್ ದೆಯ್ಯು ಕಡೆಂಜು ಕೇಳದ ಪೇರು ಬಡಕಾಯ್ದ ಯಾನ್ ಬಂತೆ ಎಂಕ್ಲ ಇಂಚಿಗೆ ಮುದ್ದ ಕಲಲ ಹೊಸ ಕಲಲಾಗ ಕಾರ್ಣಯ ಕಲಲ ಅಂದ್ಲ ಮನ್ಪೇರು ಕಲಲ ಅರೆಗೆ ಕಾರ್ಣಯ ಕಲಲ ಅಂದ್ಲ ಮನ್ಪೇರು ಬೊಕ್ಕ ಅಂಗಡಿ ಮಾನಿಗನೆ ಕಲಲ ಮಾನಿಗ ಪೊಣ್ಣು ಸೇರ್ದು ನಾಲು ಜನ ಇಜ್ಜಿನ ಮೂಜಿ ಜನ ಆನ ದೈವ ಮೂಜಿ ಮಾನಿನ್ ಸೇರ್ದು ಅಂಚಿದ ಮರ್ಗಿಲ್ದೆ ಅಂಚಿದ ಮರ್ಗಿಲ್ಗೆ ಎಣ್ಮೂರ ದೈವ ಒಂಜಿ ಎಣ್ಮೂರ ದೈವ ಎಣ್ಮೂರ ದೈವ ಕೇಲತ್ತ ಪೆರ್ನು ಅಲ್ತ ಬಕ್ಕ ಕಡೆಂಜು ಎಲಿಯಾಲ ಜನ ನಡೆದ ಕಡೆಂಜು ತನ್ನಿ ಮಾನಿಗ ಅನ್ನು ಮೂಲು ಮಾನಿಗ ರಡ್ಡೆ ಮಾಡ್ಲ ತನ್ನಿ ಮಾನಿಗ ಅಪ್ಪಣ್ಣ ಮೂವೇರು ದೈವಲು ಅಂದ್ ಒರ್ತಿ ತಂಗಡಿ ಮುಗಿಯಲು ತಂಗಡಿ ಮೂವೇರು ಮುಗೇರ್ಲೆಗೆ ತಂಗಡಿ ಮಾನಿಗ ಮುಗಿಯರ್ಲೆಗೆ ಅತ್ತು ಒಂಜಿ ತನ್ನಿ ಮಾನಿಗನ ಕಂಡನಿ ಏರು ಈ ನನಿಕೆ ಐಟ್ ಏರು ಮಕ್ಕಳೈಟ್ ಕೇಳದ ಪೇರು ಅನ್ಪಣೆ ಎಂಕ್ಲೈಟ್ ಹೊಸ ಕಲಾಲೆ ಕಾರಣಯ ಕಲಾಲೆ ಅನ್ಪಣ ತನ್ನಿ ಮಾನಿಗನ ಕಂಡನಿ ತನ್ನಿ ಮಾನಿಗ ನವೆ ಅಪಂಡ ನಿಖಿಲ್ನ ಮೂಲದ ಮೊಕುಲು ಏರಿಕೆಂಡ ಮುದ್ದ ಕಲಲ ನಕುಲು ಎಂಕ್ಲೈಟ್ ಅಮರ್ ಜೋಕುಲು ಅಕ್ಕುಲು ನಿಖಿಲ್ನ ಮೂಲದ ಶಕ್ತಿಲು ಆ ಭಾಗದ ಆಲೋಚನೆ ನಿಖಿಲ ಸೈಡ್ ಅಕ್ಕಲ ಈ ಮರ್ಗಿಲ್ಡಿ ಪುದರ್ ಬೇತೆ ಬಕ್ಕ ಉನ್ನಲ ಬೇತೆ ಇಂಚಕಿರ್ನಾಗ ಸಂಧಿ ಪಾರ್ದನದ ಆಧಾರ ಪೂರ ಬೇತಿದೆ ಈ ಭಾಗಕ್ಕೆ ಬಂದಾಗ ಕೆಲತ್ತ ಪೆರ್ನು ಎಡಮೂರ ದೆಯ್ಯುಲ ತನ್ನಿ ಮಾನಿಗಲ ಅಕುಲು ಅಮರು ಬಾಲೆಲು ತಗೆ ತಂಗಡಿ ಅಕುಲು ಕೇಲತ್ತ ಪೆರ್ನು ಪನ್ಪಿನ ಅವು ಎಡಮೂರ ದೆಯ್ಯುನ ಬಾವಿ ತಂಗಡಿನ ಕಂಡನೆ ಈ ಕಡೆಂಜು ಪನ್ಪಿನ ಎಲಿಯಾಲ ಜನನದ ಐಕ್ಯ ಸ್ಥಾನಮಾನಜಿ ಬ್ರಹ್ಮೆರಡಪ್ಪ ಐಕ್ಯವಾಯಿನ ಶಕ್ತಿಲಿ ಏರಿಕೆನಾಗ ಮೊಕಲು ಮೂವೇರು ಮಾತ್ರ ಏರು ತನಿಮಾನಿಗ ಕೇಲತ್ತ ಪೆರ್ನು ಎಡಮೂರ ದೈವ ಈ ಭಾಗಕ್ಕೆ ಬಂದಾಗ ಎಡಮೂರ ಮಾಯ್ಕಾರ್ ಅಕಲಿಗೆ ಮೂವೇರೆಗಳ ಪನ್ಪಿನಿಂದ ಎಡಮೂರ ಮಾಯ್ಕಾರ್ ಅಕಲಿಗೆ ಇತ್ತೆ ಈ ಭಾಗಗಳು ಬಂದಾಗ ಆದಿ ಆದಿಕಾಲ ಎಂಚನ ಉಂಡ ಅಂಚ ಇಂಚಿಡ್ ಶ್ರೀ ಬ್ರಹ್ಮ ಮುಗೇರ ದೈವಸ್ಥಾನ ಅಂದೇ ಪಣದಿಪ್ಪುನ ಇತ್ತ ಕೋಡೆದ ಒಂಜಿ ನಮ್ಮ ಮುಲ್ಪದ ಮರಾಣಿದ ಒಂಜಿ ಚರ್ಚೆಡ್ ಕಲ್ಲು ಪಾಡ್ನೆ ಚಿತ್ತನ ಕಲ ಇಜ್ಜಿ ಬಣ್ಣಿನ ಆಂಡ ಮುಗೇರ ಸಮುದಾಯ ಇಂಚೆಗೆ ಕಲ್ಲಿಡ್ದೆ ಕಲ ಆತಿನ ಬಾಕಿದ ವಾ ಕಲ ಒಂದೆಟ್ಲ ಕಲಟ್ಲ ಕಲ ಮಾತ್ರ ಇತ್ತಿನ ಒಂಜಿ ದೈ ನಡ್ದು ಒಂಜಿ ಮರತ ಮುದ್ದೆ ಕಲ್ಲು ಪಾಡ್ದು ನಡ್ನ ಸ್ಥಾಪನೆ ಮಂತ್ರವೇ ಅವು ಕಲ ಬ್ರಹ್ಮ ಮುಗೇರನ ಕಲ್ಲಿಡ್ದೆ ಕಲ ಏಕಲ್ಲ ಉಚ್ಚಾರಲ ಇಂಚೆಗೆ ಕಲ್ಲು ಕಲಕ ಬೋಪಿನಿ ಇನಿ ದಾದ ಕಲ್ಲ ಬೋಪಿನಿ ಸ್ಥಾನ ಚಾವಡಿ ಬೇತೆ ಅಪೂರ ಬಕ್ಕ ಮೂಲತಃ ಕಲ್ಲ ಕಲಟ್ಟೆ ನಿಕಲ್ಲ ಆರಾಧನೆ ಅದ್ಭುತ ವಿಚಾರ. ನಮಸ್ಕಾರ ಏರು ಬಾತಿರಂದಲ್ಲ ರೋಲ್ತರು ನಮಸ್ಕಾರ ನಮಸ್ಕಾರ ಇತ್ತೆ ಅಣ್ಣ ಇತ್ತೆ ನಿಖಿಲ ಮರ್ಗೆಲ್ಡ್ ಅವಳೊಂಚೂರು ಎಂಕ್ ಗೊಂದಲ ಪಂಡ ಎನ್ಮೂರ ದೆಯ್ಯುಲ ತನ್ನಿ ಮಾನಿಗಲ ಅಕ್ಕಲು ತಗೆಯ ತಂಗಡಿ ಅಮರ ಜೋಕು ಐದು ಬೊಕ್ಕೋ ಕೇಲತ್ತ ಪೆರ್ನು ಕೇಲತ್ತ ತಂಗಡಿನ ಕಂಡನೆ ಬೇರ್ನ ಎನ್ಮೂರ ದೆಯ್ಯುನ ನನಿಕೆ ಬಾವೆ ಐದು ಒಕ್ಕ ಕಡೆಂಜು ಎಲಿಯಾಲ ಜನನದ ಕಡೆಂಜುನ ಕಥೆನೇ ಬೊಕ್ಕದ ಎಲಿಯಾಲ ಜನನದ ಬೆರ್ಮೇರ್ನೊಟ್ಟಿಗೆ ಅವು ಇಂಚಿದ ಕತೆ ಮೇರು ವಿಕ್ರಮ್ ಸರ ಎಕಡ ಪನ್ಯ ಕತೆ ಅವು ಅಂಚ ಬಂಡೆ ಎಂಕಲ್ನ ಕತೆ ತಿಂಚಿನ ಎಡಮೂರ ದೆಯ್ಯು ಪಂಪಿನ ಉದರದಾಯ ಬತ್ತನಿಕೆ ಅನ್ನಗ ಎಡಮೂರ ಬಾರಿ ಬಲ್ಲ ಬುಟ್ಟು ಚಿಟ್ಟೆಡು ಮಕ್ಕಳು ಅಂದು ಬಲಮನ ಆಯ್ನ ನಮಸ್ಕಾರ ಏರು ಬಾತಿರಂದಲ್ಲ ರೋಲ್ತಿರೋದು ಪನ್ಲೆ ನೆಂಚಿರ ಬಂಡ ಇತ್ತ ಮುಗ್ಗರ್ಲ ಕಲಟ ಹಳೇದ ಪಂಜರ್ಲು
ಜನ ಮುಗೇರ್ಲ ಕಲೆಕ್ಟ ಅಲೇರ ಪಂಜುರ್ಲಿ ಉಂಡು ಅವು ಎಂಚ ಪುಟ್ಟು ಪೂರ ಪೆನ್ನು ಪಣುಲಿ ಖಂಡಿತ ಐತ ಬಗ್ಗೆ ಪಾತೆರೆಗ ಸರಿ ಐತ ಬಗ್ಗೆ ಪಾತೆರೆಗ ಆರು ಮುಗೇರ್ಲ ಕರೆಕ್ಟ್ ಅಲೇರ ಪಂಜುರ್ಲಿ ದಾದ ಅಂದುಂಡು ಐತ ಬಗ್ಗೆ ದುಂಬ ಪಾತೆರೆಗ ಈತ ಈರು ಪಂಡರವು ದಾದ ಎಡಮೂರದೇ ಬನ್ನಗ ಎಕಡೆ ಸುರೂಟಿ ಅನ್ನು ಪಂಡಿಲಕ ಕಾಡು ಇತ್ತಿನಂಚಿತ್ತಿನ ಜನಗ ಮೂಲದೊಟ್ಟುಗು ಕೈತಾಲಾದಿತ್ತೀರು ಅತ್ರ ಗುಡ್ಡ ಕಾಡು ಮೇರು ಪ್ರದೇಶಗೂ ಇತ್ತಿನಂಚಿತ್ತಿನ ಜಾಗ ಅವು ಕಾರ್ಲಾಗ ಸಮೀಪವಾದತ್ತನ ಮುಗ್ಗೇರ್ಲೆನ ಸಂಧಿಪಾರ್ದಾನದ ಆಧಾರ ಹೆಂಚಿಕೆನ್ನಾಗ ಕಾರ್ಲ ಬಾರಿನ ಬೊಟ್ಟು ಚಿಟ್ಟೆಡು ಒಂಜಿ ಕುಂದ ನೂತ್ತ ಅಜ್ಪ ಒಕ್ಕೇಲು ಮುಗೇರೇರಿತ್ತೀರು ಒಂಜಿ ಕುಂದ ನೂತ್ತ ಅಜ್ಪ ಒಕ್ಕೇಲು ಪಂಡ 150 ಒಕ್ಕೇಲು ಮುಗೇರಲ್ಲಿ ಇರ್ತಾರೆ ಒಂಜಿ ಕುಂದ ನೂತ್ತ ಅಜ್ಪ ಒಕ್ಕೇಲು ಬಂದಿನ ಅವು ದಾನಕ್ಕೆ ಎನ್ನಾಗ ಎಕಡೆ ಮೇರು ಪಂಡ್ಲಿಕ್ಕೆ ದಂಡು ಬತ್ತಿನ ದಂಡನು ಮಾತ ಜೈಸರ ಬೋಡಾದು ದಂಡನು ಜೈಸಿನ ಹಿಡಿದು ಬೊಕ್ಕ ಅಕಲಿಗೆ ತಿಂಗಿ ಪಾಡ್ದು ಮಾತ ಬೊಮ್ಮನ ಮಂತ್ರಿನ ಒಂಜಿ ಕಾಲೋಡು ತಿಂಗಿ ಪಾಡಿಯರು ಸಂತಾನ ನಾಶ ಆಂಡು ಪನ್ಪಿನ ಒಂಜಿ ವಿಚಾರ ಉಣ್ಣು ಐಟ್ ಒರಿನಂಚಿತ್ತಿನ ಬಾಲೆ ಏರಿಕೆನ್ನಾಗ ಒಂಜಿ ಬಾಲೆ ಒರಿದನು ಪನ್ಪಿನ ವಿಚಾರ ಎಂಕಲಿಗೆ ಈ ಭಾಗದ ಕಥೆಗೆ ಆ ಬಾಲೆ ಏರಿ ಬಾಲೆ ಬರವನ್ನ ಓಡಿ ಇನ್ನು ಅವರ ಬರವನ್ನ ಓಡಿ ಬಾಲೆ ಬರವನ್ನ ಓಡಿ ಆರೇ ನಮಕ್ ಇತ್ತೆ ಕೋಡೆದ ಪಣ್ಣ ಅವು ಬರವನ್ನ ಓಡಿ ಅವು ಬೇತೆ ಬರವನ್ನ ಬೇತೆ ಒಂದು ಬಾಲೆ ಬರವನ್ನ ಓಡಿ ಇತ್ತೆ ಬಾಲೆ ಬರವನ್ನ ಓಡಿ ಇಂದು ಬಂಡರೆ ಕೋಡೆದ ನೆಟ್ ನಮ್ಮ ಬೆಲೆಟಜ್ಜನ ಅಮ್ಮೆ ಬಾಲೆ ಬರವನ್ನ ಓಡಿ ಬೆಲೆಟಜ್ಜನ ಅಮ್ಮೆರು ಹೊರವನ್ನ ಓಡಿ ಉರವನ ಓಡಿ ಮೂಲು ಬೆಲೆಟ ಅವು ಕೊರಗತನಿಯನ ಅಮ್ಮೆ ಉರವನ ಓಡಿ ಬೆಲೆಟಜ್ಜನ ಅಮ್ಮೆ ಬರವನ ಓಡಿ ಬರವನ ಬಾಲೆ ಬರವನ ಖಾಲಿ ಬರವನ ಒಂದು ಬಾಲೆ ಬರವನ ಬರವನ ಓಡಿ ಅಜ್ಜ ಬಾಲೆ ಬರವನ್ನ ಓಡಿದಾನೆ ಆತನಿಗೆ ಎನ್ನಗ ಮಕ್ಕಳು ತಿಂಗಿ ಬಾಡ್ದು ಮಾತ ಲಡಾಯಿದ ಮಾತ ಆಯ್ತ ಕತೆ ಮಸ್ತು ನಿತ್ಯ ಈ ವೇದಿಕೆ ವರ್ಣನೆ ಪಣಬಣ್ಣ ಮಕ್ಕಳು ಮರಣ ಬಟ್ಟಿಯರು ಪೂರ ತಿಂಗಿದ ವನಸು ಮಾತ ಮಲ್ತದೆ ಐಟು ಒಂಜಿ ತಿಂಗಿದ ವನಸು ಬಾಡ್ನು ಏರೆಗೆ ಈತು ಕುಂದ 150 ಒರಂಬ ನಿಖಲ ಮೂಲದಕ್ಕಲಿಗೆ ಹೌದು ಹೇಗೆ ಎನ್ನಾಗ 4 ಕಡೆತ ದಂಡು ಬರ್ಪುಣಿಗೆ ಕಾರ್ಲದ ಬೊಟ್ಟು ಚಿಟ್ಟೆಗೆ 4 ಕಡೆತ ದಂಡು ಬಂದಾಗ ಆ 4 ಕಡೆತ ದಂಡನು ಜೈಸಾರೆ ಅಸಾಧ್ಯ ಆಯ್ನ ಚಿತ್ರ ಬರ್ತು ಅರಸಲು ತಾರೆ ಬೆಚ್ಚೋಡು ಪುರ ಸಮಯಡು ಮುಗೇರೇರು ಐನು ಹೊರ್ತು ಕೊರ್ತಿನ ದಂಡದ ದಲವಾಯ ಆದಿತ್ತಿನ ಅಕುಲು ಯಾಕಡೆ ಮೇರು ಪಂಡಿಲಕ ಶೌರ್ಯೋಡು ಮಾತ ದಂಡದ ದಲವಾಯ ಇನ್ನು ಅಪಗಾವುಲು ದಾನೆ ಆತನಿಗೆ ಎನ್ನಾಗ ಈ ಸಂತಾನ ನಾಶ ಆಯ್ನ ಬರ್ತಿಗೂ ಈ ಬಾಲ್ಯದ ದಾನೆ ಬಂದು ಅಪ್ಪೆನ ತಿಗಲೆಡು ಬುರೊಂದು ಬಾಲ್ಯ ಬಲಿತೊಂದು ಪುಣಿಗೆ ಮನದಾನೆ ಬಾಲ್ಯ ಬರವನ್ನ ಓಡಿ ಅವೇನು ದಾನೆ ಮಲ್ಪೇರಿಕೆ ಅನ್ನಗ ಸೈತಿನ ಮಂದೇನು ಮಣ್ಣು ಮಲ್ತದಾದ ಬಾಲ್ಯನ ಬತ್ತಂಬೋದು ಅರಸಲು ಕೊಡೋದು ಸಾಂಕ್ವೇರು ಅರಸಲು ಸಾಂಕಿನ ಹಿಡಿದ ಬಕ್ಕ ಎಲ್ಲಿ ಬೋದು ಮಲ್ಲಾಪಿನ ಚೆತ್ತದ್ದು ಬಾಲ್ಯದ ಕೆಬಿ ಪಿತ್ತೂರಿ ಬನ್ ಬೇರೆತಿದ್ದೆ ಕೆಬಿಕ ಮಾತಾ ಬನ್ಬೇರಿ ಏರು ಮಗ ಈ ರಾಜೋಡು ಈ ಉಂತಡ ಈ ರಾಜ್ಯೋಡು ಉಂತಿ ಅಂದ್ರೆ ನಿನ್ನ ಅಪ್ಪಮ್ಮನ ಕೆರ್ನೆ ಚಿತ್ತಿನ ರಾಜ್ಯ ಒಂದು ಈ ರಾಜ್ಯನ ಬಿಡ್ಲ ದೇಶಾಂತರ ಪೋಲ ಅಂದ್ ಅಪ್ಪ ಈ ಬಾಲ್ಯದಾನೆ ಮಲ್ಪಣಿಗೆ ನನಗೆ ಅಂಧದಾನ ಬಂದ್ಬಿಡ ವಿಚಾರ ತೀರುಂಡಿ ಇದು ದೇಶಾಂತರ ಪೊಪಿನಿ ಎಂಕಲ್ನ ಸಂಧಿಪಾರ್ದನದ ಆಧಾರ ಈ ಭಾಗಕ್ಕೂ ಬನ್ನಾಗ ಪಂಜ ಎಡಮೂರ ಬಾರಿ ಬಲ್ಲಾಲ್ ನಾವು ಪೋದು ಬೇಲೆ ಗುಂತು ನಾಪಣ ತೇರು ಬಾಲೆ ಬರವನ್ನ ಎಡಮೂರ ಬಾರಿ ಬಲ್ಲಾಲ್ ನಾವು ಎಡಮೂರ ಬಲ್ಲಾಲ್ ನಾವು ಬೇಲೆ ಗುಂತಿನ ಎಲ್ಲಿ ಬೋದು ಮಲ್ಲಾಪಿನ ಚಿತ್ರ ಬರ್ತುಗು ಏರು ಮದಕ್ಕುನ ಮಗಲು ಕುಂಜು ಪನ್ಪಿನ ಆ ಕುಂಜುನು ಕಣತದು ಮದುವೆ ಮಲ್ತಿನ ಎಡಮೂರ ಬಾರಿ ಬಲ್ಲಾಲು ಪನ್ಪಿನ ಒಂಜಿ ಕತೆ ಸಂಧಿದ ಆಧಾರ ಐಟು ಜೋಕುಲು ಬುಟ್ಟಿನ ಅಕುಲು ತಗೆಯ ತಂಗಡಿ ಎಡಮೂರ ದೆಯ್ಯುಲ ತಂಗಡಿಲ ಬಾಲೆ ಬರವನ ಓಡಿ ಮದುವೆ ಮಲ್ತಿನ ಪೊಣ್ಣು ಕುಂಜು ಮದಕ್ಕು ಮಟ್ಟೆದಿನ ಮಗಳು ಕುಂಜು ಮಟ್ಟೆದಿ ಮದಕ್ಕು ಮಟ್ಟೆದಿ ಮಟ್ಟೆದಿನ ಮಗಳು ಕುಂಜು ಕುಂಜು ಮಟ್ಟೆದಿ ಅತೆ ಐಟ್ ಪುಟ್ಟಿನಕುಲು ಎಡಮೂರ ದೆಯ್ಯುಲ ತಂಗಡಿಲ ಎಂಕಲ ಪ್ರಕಾರ ಪಂಡನ ಸಂಧಿ ಕಾರ್ಕಳ ಸೈಡ್ ಒಂಜಿ ಬೇತೆ ಉಂಡು ಪುತ್ತೂರು ಸೈಡ್ ಪ್ರಾದೇಶಿಕ ಗ್ರಾಮ ಇಂದೇನು ಸಂಧಿನ ನಮ್ಮ ಎನ್ನ ಊರ್ದ ಸಂಧಿಯೇ ಒಂಜಿಂದದ್ದು ಪಿದಾಯ್ದ ಪೋದು ತುದಾನಾಗ ದಯ ಪಂಡಂಡ ಈ ಒಂಜಿ ಸಂಧಿದ ಸಂಗ್ರಹ ಎನ್ನ ಪಪ್ಪ ದಿವಂಗತ ಗೋವಿಂದ ಮಾಸ್ಟರ್ 1965ನೇ ಇಸವೇಡು ಅಪಗದ ಪ್ರಾಯದಕಲ್ಡ ಇತ್ತ ತಿಕಾಯರಕಲು ಪಡುಮಲೆ ಬೇಡುಮುಗೇರೆ ಪಡುಮಲೆ ಪಂಜಿಮುಗೇರೆ ಈ ಪುಸ್ತಕದ ಫಿರೌಡ್ ಉಂಡು ಅಕಲ ಅಪ್ಪಗದ ಅಮೂಲ್ಯ ಸಂಗ್ರಹ ಆರ್ದಾಯ್ತ ಮಂತೇರು ಬಂಡ ಟೇಪ್ ಈ ಐಟ್ ಕಲೆಕ್ಷನ್ ಮಂತ್ಕೊಂತೇರು ಅವು ಇತ್ತೆ ಅವು ನಾಶ ಆತಂಡೆ ಆಂಡ ಪೆರುವಾಯ್ದ ದೆಯ್ಯು ನಲಿಕೆ ಅಂತ ಮಂಟ್ನಾರು ಆರು ಬರೆದು ಕೊರ್ನ ಒಂಜಿ ಸಂಧಿ ಉಂಡು ನೆಟ್ ಪ್ರಕಾರ ಎಂಚವತ್ತಂಡ ಎಂಕ್ಲ ಪ್ರಕಾರ ಬಡಕಾಯಿ ಸೀಮೆಡು ಕುತ್ಯಾರು ಮಾಗನೇಡು ಬೈಲ ಸೂಡರ ಬೊಟ್ಟು ಚಿಟ್ಟೆಡು ಮೂಲದ ಮೂಲದೊಟ್ಟು ಮಣ್ಣಡು ಅಜ್ಪತ್ತಾಜಿ ಒಕ್ಕಿರಡು 10-14 ಬರಿ ಬಂದ್ರೋಡು
ಇಂತಿಂಚು ಮುಗೇರೇನು ತೂನಾಗ ಉಂಗುಷ್ಟಡು ಉಗ್ರ ಮುಗೇರೇನ ಜನಾಗ ಒಂಜಿ ವರ್ಣನೆ ಅನ್ಪಣ ತುಳೆ ಶೈಲಿ ಉಂಗುಷ್ಟಡು ಉಗ್ರ ಮೂಕುಡು ಸುಯಿಲು ಕೆಬಿಟಿ ಕೀಲು ತಿಗಲೆಡು ಬೆಪ್ಪು ನೆತ್ತೆರಡು ಕಾವು ದಿಟ್ಟಿಡು ಉರಿ ಮಾಮಲ್ಲ ಬಳಕೆದ ಕಾಯೋಡು ಕುಪುಲು ಕಣ್ಣು ಗುಂಗೂರು ಕುಜಾಲು ಕೆಂಚಿ ಮೀಸೆ ಕೈಕ ಕಡಗ ಕಾರ್ಗ ಕಾರಬಾಲೆ ಕರಿಯದಲ್ಲೋಡು ಐತ್ಯಮತ್ತಿಂಚಿ ದಂಡದ ಮುಗೇರೇರು ನೂದು ನೂತಾಜಿ ಕುಬಲಡಿ ಪಾಡ್ದು ಉದಯದುಲ್ಲೆರಿಗೆ ಎಂಕ್ಲ ಸಂದಿ ಪನ್ಪುಂಡು ಅಲ್ಪದ ಸಂದಿದ ಪನ್ಪುಂಡು ಓಮೆಗಿಯ ಕೇಂಡನ ಅಮ್ಮೆ ಪಂಡದಾಂಡ ಮೂಲ್ದೊಟ್ಟು ಮಾನ್ಯಲೆ ಮೂಲ್ದೊಟ್ಟು ಮಾನ್ಯಲೆ ಮುದರೆ ಅಪ್ಪೆ ಪಂಡದಾಂಡ ಪಿಲತ್ತಾರು ಮಾನ್ಯ ನಡು ಇಲ್ಲ ಮಾನ್ಯದಿ ಪಿಲತ್ತಾರು ಮಾನ್ಯದಿ ತನಿಯಾರು ಮದ್ಮೆ ತಮ್ಮನ ಕಾರ್ಯ ಆಂಡು ನಮನ ಅಪ್ಪೆ ನಮನು ಬಂಜಿನಾಲು ಆಯನಪ್ಪಗ 7ನೇ ತಿಂಗಳು ಬಂಜಿದ ಬಯಕೆ ಮಲ್ಫೇರು ಪೂ ಪಿಂಗಾರು ಐತ ಮಲ್ತದು ಪೊರಿ ಬಜಿಲು ಪರಂದು ಬಳಸೇರು ಬಂಗುಡೆ ಆಡ್ದು ಅಡ್ಡೆ ತಮ್ಮನ ಮಲ್ತೇರು ಬಯಕೆ ಬಾದಿನ ಕಲಪೇರು ದಿಂಜಿನ ಬಂಜಿನಾಲೆಗೆ 9 ತಿಂಗಳು 9 ಗಳಿಗೆ ಆನಾಗ ತಡೇರೆ ತೀರಂದ ಇಪ್ಪಿ ಕಾಲುಡು ಅಮ್ಮೆ ಪರಕೆ ಪನ್ವಿ ಕೇಪುಲಾಜ ಜೈಲ ನಾಗಬೆಮ್ಮೇರೆಗ್ ಕೇಪುಲಾಜ ಜಯವುಲ್ಲ ಪಡುಮಲೆ ಅಪ್ಪಗ ಅವು ತುಳುನಾಡು ಪ್ರಸಿದ್ಧ ಕೇಪುಲಾಜ ನಾಗಬೆಮ್ಮೇರೆ ಪರಕೆ ಪನ್ವಿ ಕೇಪುಲಾಜ ಜಯಲ ಬೆಮ್ಮೇರೆಗೆ ಪುಂಡಿ ಪಣವು ಬಾಲಿದ ಕೈಟ್ ಪಾಡವೆ ಪಂಡದ ಕೈ ಮುಗಿಯೇನೆ ಆ ಒಂಜಿ ಪೊರ್ತುಗು ಬಳತಪ್ಪು ಡೆಟ್ಟು ಪಲಾಯನ ಬೇನೆ ಎಡತಪ್ಪು ಡೆಟ್ಟು ಮಿಗಿಯನ ಬೇನೆ ಬತ್ತದ ರಡ್ಡು ಅಮರ್ ಜೋಕ್ಲು ಪುಟ್ಟದ ಬತ್ತಾನೆ ಅಂಚ ಸಾಂದ್ರಿದ ಭಾರಿ ಪೊರ್ಲುಂಡು ನಮಸ್ಕಾರ ಏರ್ ಬಾತಿರಂದುಲ್ಲ ಹೇಳ್ತಿರೋದು ನಮಸ್ಕಾರ ಹಲೋ ನಮಸ್ಕಾರ ಪನ್ಲೆ ನಮಸ್ಕಾರ ಪನ್ಲೆ ನಾ ಒಂಚೂರು ಕೇನು ಚೀರ್ನ ಮೊಬೈಲ್ದ ಪನ್ಲೆ ಪಂಜಿಮ್ಗೇರಡು ಸದಾಶಿವ ಬಂದು ಇತ್ತಗೇನುಂಡು ಪನ್ಲೆ ವಿಷಯ ಏನ್ ನಂಗೆ 5 ಪ್ರಶ್ನೆ ನಿಕ್ಲಿಗೆ ಮಾತಾಡಲ ಶುರು ನಮಸ್ಕಾರ ನಮಸ್ಕಾರ ಒಂಜಿ ವಿಷಯ ಮಹಾಕಾಳಿ ಬೊಕ್ಕ ಮಾಕಾಳಿಗೆ ವ್ಯತ್ಯಾಸ ದಾದೆ ಭಾರಿ ಡವೆನೆ ದುಂಬು ಕೇನ್ ನೆಟ್ಟಿತ್ತೆ ಮಹಾಕಾಳಿ ಬೊಕ್ಕ ಮಾಕಲ್ದಿ ಬೊಕ್ಕ 2ನೇ ಪ್ರಶ್ನೆ ಬೆಮ್ಮೇರು ಬೊಕ್ಕ ಮುಗೇರೆಗ್ ದಾದ ಸಂಬಂಧ ಬೆಮ್ಮೇರೆ ಬೊಕ್ಕ ಮುಗೇರೆಗೆ ಸಂಬಂಧ ಪಂಡೇರು ಇತ್ತೆ ಯಾಕಂಡ ನಿಖಿಲ್ನ ಮೂಲದ ಆರಾಧನೆ ವಿರುಬತ್ತಿನ ಬೆರ್ಮೇರೆ ಭೂಮಿದ ಅಧಿಕಾರಿ ದೇವರಾಯನೆಟ್ಟ ಹತ್ರ ಅಕ್ಲೆ ಮೂಲದ ಬೆರ್ಮೇರೆನೆ ಆರಾಧನೆ ಮಲ್ತೊಂಬತ್ತನೆ ಬೆರ್ಮೇರೆ ಖಾಲಿ ಮುಗ್ಗೇರ್ಲೆಗೆ ಮಾತ್ರ ಬೈದ್ಯರ್ನಕ್ಲೆಗಳ ಮೂಲತವಾದ ಬೆರ್ಮೇರೆ ಮಾತ ಸಮುದಾಯಗಳ ಮೂಲತವಾದ ಬೆರ್ಮೇರೆ ಆ ಬೆರ್ಮೇರಿನ ಆರಾಧನೆ ಮಲ್ಪನ ಮುಗ್ಗೇರೆ ಬೆರ್ಮೇರಿನ ಅನುಗ್ರಹದಾದ್ರ ಪಟ್ಟಿನಕ್ಲೊಂದು ಅಂಚ ಬನೇರೆ ಸಾಧ್ಯತೆ ಉಂಡು ಮಾತಾಡ ಬೇತೆ ಪ್ರಶ್ನೆ ಬಂಡರೀರು ಬಕ್ಕಂಜಿ ಪ್ರತಿ ಮುಗೇರ ದೈವಸ್ಥಾನಡು ಮಾಕಲ್ದಿ ದೈವ ಮಾಕಲ್ದಿ ದೈವ ತುಂಡಾಂಡ ಅವೇ ಮಾಕಾಲಿ ದೈವ ಮಾತ ಕಡೆ ಎಟ್ಲ ಹೆಜ್ಜೆ ಅಂದ ಇತ್ತೆ ಒಂಜಿ ಸಂಗತಿ ಬಾದ್ರೆ ಮಾಕಲ್ದಿನ ಭಾರಿ ಅಮೂಲ್ಯ ಏನ್ವಂಡದ ಅದಕ್ಕೆಂಡ ಅವಿನ ಮಾಕಲ್ದಿನ ಸಂಧಿಯೇ ಭಾರಿ ಪೊರ್ಲುಂಡು ಅಂಡ್ ಆ ಸಂಧಿಗಳ ನಿಖಲ ಆಚರಣೆಗಳ ರಾತ್ರಿ ಬಗ್ಗೆ ವ್ಯತ್ಯಾಸ ಉಂಟು ಆಯ್ತ ಬಗ್ಗೆ ನಮ್ಮ ಭಾರಿ ಜಾಗೃತಿ ಆವಡ ನನ್ನ ಚಿತ್ತನ ಅಗತ್ಯ ಉಂಡು ಉದೇನು ನಿಖಿಲ ಜಾಗೃತಿ ಮೂಡಿಸವ ನನ್ನ ಚಿತ್ತನ ಅವಶ್ಯಕತೆ ಉಂಟು ಯಾಕೆಂಡ ಒಂಜಿ ವಿದ್ಯಾವಂತರ ಆಯ್ನ ಚಿತ್ತನ ನಿಖಲು ನಿಖಲ್ನ ಸಮುದಾಯದ ಸೂಕ್ಷ್ಮತೆರಿನ ಚಿತ್ತನ ನಿಖಲು ಒಂಜಿ ಮೂಲದ ಅಜೆ ತಪ್ಪಂದಿನಲ್ಕ ಆರಾಧನೆ ಮಲ್ಪನ ಚಿತ್ತನ ಅವಶ್ಯಕತೆ ಉಂಡು ಇತ್ತೆ ಈ ರೀತಿ ಪಂಡರೆ ಈ ರಡ್ಡ್ ಪಠ್ಯ ವ್ಯತ್ಯಾಸ ಉಂಟು ರಡ್ಡೆಕ್ಲ ಒಂಜಿ ಕಡೆಲ್ಲ ದೋಡಿದು ಬರ್ಪುಚ್ಚಿ ಅದೇ ಜೋಡಿದು ಬರ್ಪುಂಡು ಓಲು ಪಂಡಂಡ ರಡ್ಡು ದೈವಲ ಪೋಪುನಿ ಪಡುಮಲೆಕೆ ಕೆಡ್ಡಸದ ಬೌಂಟೆಗೆ ಪೋಪುನಿ ರಡ್ಡು ದೈವಲ ಪೋದು ಐಕ್ಯ ಆಪುನಿ ಕೆಪ್ಲಾಜೆ ದಲ್ಪನಿ ಇದು ದಾದಾ ಪಾಠಾಂತರ ಆತಂದು ಮೌಖಿಕ ಸಾಹಿತ್ಯ ಬಾಯಿ ಬನ್ನಗ ಸವಕಲಿಯಾದ ಪಾಠಾಂತರ ತುಳುನಾಡಿನ 4 ಸುದೆ ತುಂಡು ಮಾಡ್ಕೊಂಡು ನೇತ್ರಾವತಿ ಕುಮಾರಧಾರ ಶಾಂಭಾವಿ ಪಾಲ್ಗುನಿ ಇಂದುಟ್ಟು ಒರಿನಂಚಿನ ಸಂಸ್ಕೃತಿ ಅಲ್ಪಲ್ಪನೆ ಒರಿಯುಂಡು ಎಂಕ್ಲ ಪ್ರಕಾರ ಸಂಧ್ಯಾ ಪ್ರಕಾರ ಮುಗಿಯರ್ಲೇನ ಅಪ್ಪಮ್ಮೆ ಮೂಳ್ದೊಟ್ಟು ಕುತ್ಯಾರು ಮಾಗನೆಡು ಮೂಳ್ದೊಟ್ಟುಡು ಇತ್ತೆರು ಇತ್ತ ಅಪ್ಪನಗ ಅಪ್ಪಗ ಕುತ್ಯಾರು ಮಾಗನೆಗೆ ಅರಸಗ ಓಲೆ ಬರ್ಪುಂಡು ದಂಡದ ಓಲೆ ಕುತ್ಯಾರದ ಮಾಗನದಾರು ಮೂಳ್ದೊಟ್ಟು ಗುತ್ತುದಾರಿಗೆ ಪನ್ಪೇರು ಗುತ್ತುದಾರು ಮುಗೇರ ನಕ್ಲೆಲ್ಲಿ ತೋಪೇರು ಅಪ್ಪಗ ಮುಗೇರ ನಕ್ಲೆಗೆ ಅರಸುಲು ಒಂಜಿ ಬೈಲ ಸೂಡೇರು ಒಂಜಿ ವಾಗ್ದಾನ ಕೊರ್ಪೇರು ನಿಕ್ಲು ದಂಡ ಜಯಿಸಾರ ದಂಡ ಎನ್ನ 7 ಅಡಿ ಭೂಮಿಡು ಒಂಜಡಿ ನಿಕ್ಲೆ ಕೊರ್ಪೆ ಅಂತ ಏಳೆಟ್ಟೊಂಜಿ ಬಾಲ ನಿಕ್ಲೆ ಅಂಚ ಜಂದು ಜಯಿಸಿ ಬರ್ಪೇರು
ಜತ್ ಬತ್ತನಗ ಈ ಮಂತ್ರಿನ ಒಂದು ಚಿಪ್ಲೊಟ್ಟೆ ಕಾಯಿ ಅರೆತದ ಪಾಡ್ಬೇರು ಎಂದು ಸಂದಿಡುಂಡು ಚಿಪ್ಲೊಟ್ಟೆ ಕಾಯಿ ಈ ಕಡು ಮಾಡಿನಾಗ ವಿಷಕಾರಕ ಮೀನದ ಕಡು ಪಾಡ್ಯಾರೆ ಐನು ಉಪಯೋಗ ಮಾಡ್ಫೇರಿಗೆ ವಿಷಕಾರಕ ಅತ್ಯಂತ ಐನು ಪಾಡ್ದು ಅರೆತದ ಪಾಡ್ನೇದ ಅದು ಮುಗಿಯರ ಸಂತಾನ ನಾಶ ಆಂಡು ಸಂತಾನ ನಾಶ ವನಸು ತಮ್ಮನ ಬಲಸನಾಗ ಚಿಪ್ಲೊಟ್ಟೆ ಕಾಯಿ ಮರ್ದು ಈ ಪೆಟ್ಟದ ಬತ್ತ ಗಡ್ತನಕ್ಲೆಗ್ ಲಡೈಡು ದಂಡು ಜಯಿಸಿ ಬತ್ತನಕ್ಲೆಗ್ ಈ ಚಿಪ್ಲೊಟ್ಟೆ ಕಾಯಿ ಪಾಡ್ನೇದ ಅದು ವನಸಿಡು ಮರ್ದಿಡು ಮಾತಾಡಿನ ಮಕ್ಕಳು ನಾಲು ಮೈತ ಮಾರಿ ಬೀರಿ ತೆಲ್ತದ ನಲ್ತದ ಒಂದು ಮಾರಿ ಆದ ಮುತ್ತು ಬೇರು ಮರ್ಪಣ ಒಂಜಿ ಉಲ್ಲೇಕೊಂಡು ಅಂಚ ಅಂಚಾದು ಆತ ಪೊರ್ತುಗು ಅರಸುಲೆಗ್ ಸಂಖ್ಯಾಪಣ ಮುಕ್ಲ ಸರ್ವನಾಶ ಆಪುಂಡು ದಾನೆ ಮುಳ್ದೊಟ್ಟುಡು ನೆತ್ತ ಅಟಿಲ್ದ ಪುಗೆಜ್ಜಿ ದಾನೆ ಅದು ದಂಡದ ಬೈತ ತೂನಾಗ ಮೂಜಿ ಜೋಕ್ಲುಲ್ಲ ರಡ್ಡು ಅಮರ್ ಜೋಕ್ಲು ಪುನಃ ಆಪೆಕಿಪೆಕ್ ಅಪ್ಪ ಅಮ್ಮನ ಆಪೆಕಿಪೆಕ್ ರಡ್ಡು ಆನ್ ಜೋಕ್ಲುಗುಳ್ಳದ ಅಮರ್ ಜೋಕ್ಲು ಒಂಜಿ ಪುಣ್ಣು ಬಾಲೆ ಅಪಗನಾತಿ ಪೆದ್ದು ನಾವು ಅವು ಪುನಃ ಮಿರಪೇರು ತಿನ್ನೊಂದುಂಡು ಅವೇ ಮಾನಿಗ ತಂಗಡಿ ಮಾನಿಗ ಅಂಚ ಮೂಜಿ ಜನಲ್ಲ ಅರಸುಲಿದ ತೊಂಪೋಪೇರು ಈ ರಡ್ಡು ಜೋಕ್ಲೆಗ್ ತೊಟ್ಟಿಲ ಪುದಾರು ದೆಯ್ಯು ಕಡೆಂಜು ದೀಡ್ದೇರು ಎಂಕ್ಲೆಗ್ ಒಂಜಿ ಸಂದಿದ ಎಲ್ಲ ತೆಗೆದ ಬುಕ್ ಅರಸುಲು ಕೋಣದು ಪುದಾರ್ ದೀರ್ನೆ ಮುದ್ದ ಕಲಲೆ ಪೊಣ್ಣು ಬಾಲೆಗ್ ಮಾನಿಗ ಅಂತ ಪುದಾರ್ ದೀರು ಒಂಜೊಂಜಿ ಕಡೆ ಪಠ್ಯಾಂತರ ಬನ್ನಗ ಈವಾಗೂ ಬನ್ನಗ ಕಟ್ಟದ ಪ್ರಕಾರಗೂ ದೈವದ ಆರಾಧನೆ ಮಾತ ತಗೆ ತಂಗಡಿ ನನಗೆ ಬಾವಿ ಬಂದ್ಬಿಟ್ಟೆ ವ್ಯತ್ಯಾಸ ಈ ಭಾಗಗೂ ಬನ್ನಗ ಮೂಲ ಚರಿತ್ರೆ ಪಂಡ ಮುದ್ದ ಕಲೆಲೆಂದು ಅಮರ್ ಎಂಕ್ಲ ಮುಗಿಯರ ಜನಂಗಡ್ ಅಮರ್ ಜೋಕ್ಲು ಪುಟ್ಟುಂಡ ಮುದ್ದ ಕಲೆಲೆಂದು ಪುದಾರ್ದಿಡ್ನೆ ಈ ಭಾಗಡ್ಲ ಬಡಕಾಯಿ ಭಾಗಡ್ಲ ಅಮರ್ ಜೋಕ್ಲು ಪುಟ್ಟುಂಡ ನಮ್ಮ ಡಾಕ್ಟರ್ ಪ್ರಕಾಶ್ ಮಾರ್ಪಾಡಿ ಒಂಜಿ ವಾಟ್ಸಪ್ ಗ್ರೂಪ್ ಚರ್ಚೆ ಆನಾಗ ಒಂಜಿ ಪಂದಿತ್ತೇರು ಅವ್ ಇತ್ತೆಲ್ಲ ನೆನಪುಂಡು ಪ್ರಕಾಶ್ ಮಾರ್ಪಾಡಿ ಒಂಜಿ ಮಾಡಿದ್ದೇರೆ ಅಮರ್ ಜೋಕ್ಲು ಪುಟ್ಟುಂಡ ಈ ಭಾಗಡ್ ಎನ್ಮೂರೆಲ್ಲ ಕಡೆಂಜುಲ ಪುದಾರ್ದಿಡ್ನೆ ಅದು ಅಲ್ಪ ದಾಯ್ತನ ಒಂಜಿ ಸಾಮ್ಯತೆ ತೋಜುಂಡು ಆಂಡ ವಿಷಯ ನಮಕ್ ಮನವರಿಕೆ ಆತಜಿ ಒಂದೇನು ದಾದ ಮಲ್ಪೊಡು ಅಂತ ಯಾನಕ್ಕೆ ಅಂಡ ಪನ್ಪುನಿಂದ ತೆನ್ಕಾಯಿ ಬಡಕಾಯಿ ರಡ್ಡು ಮರ್ಗಿಲ್ದ ನಿಕ್ಲ ಹಿರಿಯರು ಒಟ್ಟು ಸೇರಿದ ಅಭಯರ್ ನಂಚಿತ್ತನ ಒಂಜಿ ಅದ್ಭುತವಾಯಿ ನಂಚಿತ್ತನ ಒಂಜಿ ಏನ್ ಪೇರು ವಿದ್ಯಾವಂತೆ ಅತೆ ನಿಖಲು ಪೂರ ಒಟ್ಟಾದು ನೀನೊಂದು ಮಲ್ಪಡು ಎಂಕಿತ್ತೆ ಮೂಜಿ ಮುಗೇರಿನ ಬಗ್ಗೆ ಒಂಜಿ ನೇರತೆ ದೈವಾರಾಧನೆ ಇತ್ತ ಆರ್ಪಣ್ಣಂಜನ ಬೊಡ್ಡ ಮುಗಿಯರೆಲ್ಲ ಮುಗಿಯರಕ್ಲ ದಾಲ ವ್ಯತ್ಯಾಸ ಇಜ್ಜಿ ಒಂಜೇವು ಅಲ್ಪಲ ಇತ ಪಡುಬಿದ್ರಿ ಇಂಚ ಸೈಡ್ ಉಳ್ಳೇರು ಅಲ್ಪಲ ಮುಗಿಯರ ನಮ್ಮವೇವು ನಮ್ಮವೇ ಜನಾಂಗ ಆರಾಧನಾ ಪದ್ಧತಿ ಆರಾಧನಾ ಮುಗೇರಿನ ಆಧಾರ ಪದ್ಧತಿ ವ್ಯತ್ಯಾಸ ಅಲ್ಪಲ ದೆಯ್ಯು ಕಡೆ ವೃತ್ತಿಡತ್ತೆ ದುಂಬುದ ಆತನ ಒಂಜಿ ವಿಷಯ ವ್ಯತ್ಯಾಸ ಪ್ರಾದೇಶಿಕ ಅಂಚೆ ಇತ ಅರಮನೆ ಸುಳ್ಳ್ಯಾಡೊಂಜಿ ಉಂಡು ಅರಮನೆ ಮೇರೇರು ಅರಮನೆ ಅಂದ ಅವೇ ಅರಮನೆ ಪ್ರದೇಶೋಡು ಚಾಕಿರಿ ಮಲ್ತಿನೆಟ್ಟ ಹತ್ರ ಅರಮನೆ ಮುಗಿಯರು ಗೊಡ್ಡ ಬಂಡ ಒಂಜಿ ಕಾಡು ಗುಡ್ಡದ ಪ್ರದೇಶೋಡು ಮಲ್ತಿನೆಟ್ಟ ಹತ್ರ ಗೊಡ್ಡ ಅಕುಲ ಆದಿಪ್ಪ ಅತ ಗುಡ್ಡೆಡ ಆದಿತ್ತಿನ ಕೊಲ್ಲ ಅಂಚೆ ಒಂದು ಪುದರ್ ಮಾತ್ರ ಒಪ್ಪನೆತ್ತ ಅಂದೆ ಐಕ ದಾಖಲೆದಲ್ಲಿ ರಡ್ಡು ಪ್ರದೇಶ ದೆಯ್ಯು ಕಡೆಂಜು ಕೆಳತ ಪೆರನೆ ಮುದ್ದ ಕಾಲಲ್ಲಿ ಪೊಸ ಕಾಲಲ್ಲಿ ಬುಕ್ಕ ಬೋನ್ಲ ಅನಿ ಗಡಿ ನಲಜ್ ದಾಯಪಂಡ ಇಂಚಿಗ್ ಬಡಕಾಯಿಡ್ ಬಿರುಪಗಾರಿ ಎಂಕಲ ಇಂಚಿಗ್ ಬಿರುಪಗಾರಿ ದೊಟ್ಟಿ ಕತ್ತಿಲ ಉಂಟು ಕತ್ತಿಲ ನಮ್ಮ ತರೆತ್ತಲ್ಲ ಅಂಚೆನೆ ಇಂಚಿಡು ಚಪ್ಪರ್ ಕೊಂಬು ನಮ್ಮ ಭಾಗತಿ ದೈವ ಅಂಚಿಡು ಪುಲ್ಲಾಯ ಮಾಡ್ಪುಣವು ಭಾರಿ ಒಂಜಿ ಎಡ್ಡೆ ಶಬ್ದ ಒಂಜಿ ನಿಮಿಷ ಏರ್ ಬಾತಿರಂದುಲ್ಲ ರೋಲ್ತಿರೋದು ನಮಸ್ಕಾರ ಪುಲ್ಲಾಯ ಬಂಡದದೆ ಪುಲ್ಲಾಯ ಪಂಡ ಶಿರಸ್ಥಾನ ಅಂದ್ ಸೈನಿಕರು ಭಟರೆಗ್ ದುಂಬುದ ಯೋಧರೆ ಶಿರಸ್ಥಾನದ ಆಯ್ತ ಆಕಾರ ಇರು ತೂತರ ಗೊತ್ತಿಜ್ಜಿ ಈತ ಲಿಮಿಟೆಡ್ ಉಪ್ಪನವು ಒಂಜಿ ಎರ್ನೋಡಿಡುಂಡು ಒಂಜಿ ಎಂಕ್ಲ ಅಲಂಕಾರ ನೆಕ್ಕರಡುಂಡು ಪುಲ್ಲಾಯ ಸಂದಿಡೆ ಬರ್ಪುಂಡು ಯಾನ್ ದಂಡದ ಪಿದಾಡ್ನಾಗ ತರೆಕ್ ಪುಲ್ಲಾಯ ದಿಯರು ಆಯ್ತ ಮಿತ್ತ ಪಂಚ ನಾಗ ಜಿಡೆ ಕಟ್ಟಿಯರು ಒಲ್ಲ ಒಂದು ಚಪ್ಪರೊಂಬು ಕಟ್ಟಿಯರ್ದಂದು ಒಲ್ಲ ಸಂದಿರ್ ಬರ್ಬೋದು ಚಪ್ಪರೊಂಬು ಬೊಕ್ಕ ದೈವದ ಗಲಟು ಕೋಲಾನಗ ಅಲಂಕಾರ ಪುಲ್ಲಾಯ ಈ ಪುಲ್ಲಾಯ ಡಾಕ್ಟರ್ ಅಭಯ್ ಕುಮಾರ್ ಇಲ್ಲಾಡೆ ಪುದರಿಗೆ ಪುಲ್ಲಾಯ ಅಂದು ಸತೀಶ್ ಶಾಲೆ ವಿದ್ವಾಂಸ ತುಳು ವಿದ್ವಾಂಸ ಆರ್ನ ಕಾರು ಇಡ್ಲ ಪುಲ್ಲಾಯ ಅಂದು
ಪಂಡ ಎಡ್ಡ ಶಬ್ದವು ತುಳು ಶಬ್ದ ಈ ಭಾಗಡ ಎಡ್ಡೆನೇ ಶಬ್ದ ನಮ್ಮ ಈತೆ ಮೇರ್ ಪಂಡ ರಾಮರ್ಗಿಲ್ಗೆ ಪೋಣ್ಲ ಉಲ್ಲಾಯ ಬಂಡ ಶಿರಸ್ತ್ರಾನ ಪಂಡ ತರೇನು ಒರಿಪೆರೆ ಹೆಲ್ಮೆಟ್ ಲಡಾಯಿ ಲಡಾಯಿದ ಹೆಲ್ಮೆಟ್ ಬಂಡ ಪಗದ ಶಿರಸ್ತಾನ ಹೆಲ್ಮೆಟ್ಗಳ ಸಾಮ್ಯತೆ ಬನ್ಪನತ್ತು ಒಂಜಿ ಆತ ನಮ್ಮ ಪೋಪನ ಸಂದರ ತರೇನು ಒರಿಪುನ ಇದು ಪುಲ್ಲಾಯ ಅಂದು ಏಪ ಪಾಡ್ನೆ ಪಂಡ ಯುದ್ಧಗ ಲಡ ದಂಡುಗೆ ಪೋನಾಗ ಮಾತ್ರ ಪುಲ್ಲಾಯ ದಂಡುಗೆ ಪೋನಾಗ ಮಾತ್ರ ಬಾಕಿ ಬರ್ತು ಪುಲ್ಲಾಯ ಬಾಡ್ನ ಕ್ರಮ ಕಿರೀಟ ಬೇತೆ ಪುಲ್ಲಾಯ ಬೇತೆ ಇತ ದುಂಬುದ ಯೋಧರ್ನ ತೂತಾರ ಅವು ಶಿರಸ್ಥಾನ ಅವೇ ಪುಲ್ಲಾಯ ಅವೇ ಚೂರು ಉದ್ದ ಉಂಡ ಅಂದ ಅಪಗದ ಕಾಲದ ಶಿರಸ್ತ್ರಾಣಗಳು ಇತ್ತದ ಶಿರಸ್ತ್ರಾಣಗಳು ಭಿನ್ನತೆ ಅತೆ ಅಪಗದ ಸೊತ್ತುಲೆಗಳ ಇತ್ತೆ ಬೆಡಿಯತಿ ಅವು ನಾಟಂದಿ ಲೆಕ್ಕ ಮಲ್ತಿತ್ತೆ ಗುಂಡು ನಿರೋಧಕ ಅಂಚ ಇತ್ತೆ ನಮಕ್ ಮೂಜಿಯಾನ ಅನಿಮುಗೇರಿ ಗಡಿ ಮುಗೇರಿನತ್ತ ಬಗ್ಗೆ ನಿಗುಲು ಪಂಡವು ಸಮಾನ ಅಂತ ಪಂಡ್ಪಾರೆ ನಮಸ್ಕಾರ ಏರ್ ಬಾತಿರದಲ್ಲ ಹೇಳ್ತರದು ನಮಸ್ತೆ ಒಂದು ವಜ್ರದೇವಿ ಸ್ವಾಮಿ ಮಾತೀರ್ನು ಗುರುಕುಲ ಅಡ್ಡ ಬರುಂಡೆ ನಮಸ್ತೆ ನಮಸ್ತೆ ಅಡ್ಡ ಬರುಂಡೆ ಮುಗೇರ ಸಮುದಾಯ ಪಂಡ ನಮಕ್ ಬಹಳ ಕೈತಲಾಯಿನ ಸಮುದಾಯ ನಮನ ಮೂಲು ಬಂಟ್ವಾಳದಲ್ಪ ಒಂಜಿ ಪಲ್ಲ ಮಧ್ಯದಲ್ಲಿ ಬಂದು ಒಂಜಿ ಜಾಗೆ ಇತ್ತಂದ್ರೆ ಆ ಜಾಗೆದ ಮೊಗೇರ ಸಮುದಾಯದಕಲು ಅವಳು ಒಂಜಿ ದೈವನ್ ನಮ್ಮೊಂದು ಇತ್ತೇರು ಮುದ್ದು ಬೊಕ್ಕ ಕಳಾಲೆ ಆಯ್ತು ತನ್ನಿಮಾನಿಗೆಲ್ಲ ಉಳ್ಳೋಳು ಅಂದ ನಮ್ಮ ಪ್ರಶ್ನೆ ಇಪ್ಪುನು ಅಕಲೇನು ರಾಮ ಲಕ್ಷ್ಮಣೇರು ಬಂದು ಪನ್ಪೇರು ಪನ್ಪುನ ಒಂದು ಇತಿಹಾಸನ ತಿಳಿದ ನಮ್ಮ ಅಕಲೇ ನಿಂಚ ನಮ್ಮ ಲೆಪ್ಪುನಾಗ ಮುದ್ದು ಕಳಾಲೆ ಎಂದು ಬಂದು ಸಮುದಾಯದ ಕುಲ್ ಎತ್ತೇರಡಲ್ಲ ಪಿದೇದ ಕುಲ್ ಅಕಲೇನು ರಾಮ ಲಕ್ಷ್ಮಣೇರು ಬಂದು ಲೆಪ್ಪುವೇರು ದೇಗ ಬಣ್ಣ ಅಕಲೇ ಪಗರಿ ಉಂಡು ಪನ್ಪುನ ಅಕಲು ಬೋಂಟೆಗೆ ಬೋಪುನ ಶಾಸ್ತ್ರ ಉಂಡು ಅಂದ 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 ಐತ ಬಗ್ಗೆ ಚೂರು ತಿಳುವಳಿಕೆ ಆ ರಾಮ ಲಕ್ಷ್ಮಣೇರು ಪನ್ಪುನ ಬುಧರ ಅಕಲಿಗೆ ದಾಯಿಗೆ ಬತ್ತನ ಪನ್ಪುನ ದಾಲ ಅಲ್ಲ ತಿಳುವಳಿಕೆಯಲ್ಲಿ ಮೊಕಲ್ನ ಸಮುದಾಯಕ್ಕೆ ತಿಳುವಳಿಕೆಗೆ ಬೈದನ ದೇವಣ್ಣ ಜನಪದಗಳ ಅಥವಾ ಪುರಾಣಗಳ ದಾದತ್ತರ ಒಂಜಿ ನಂಟು ಉಪ್ಪು ತಿಳುವಳಿಕೆ ಮನ್ಪೋಡು ಸ್ವಾಮಿ ಐತ ಬಗ್ಗೆ ತೆರಿಯೋನಗ ಒಂಜಿ ನಾನೊಂಜಿ ದಿನ ದೈವದ ಕಲ ಕೀರು ಬರಡು ಎಂಕ್ಲೆಗೆ ದಾಯಿಗೆ ಒಂಜಿ ನಾಲ್ ದೈವಳಿನ ಆರಾಧನೆ ಮಲ್ಪನಾರೆ ಒಂಜಿ ದಿನ ಈ ಚಾವಡಿಗೆ ಇರು ಬರಡು ನಮ್ಮ ದೈವದ ಕೆಲ ಕಾರ್ಯಕ್ರಮ ಅಗತ್ಯ ಬರ್ಪ ನಿಗಲೊಟ್ಟಿಗುಲ್ಲ ದೈನಂಜಿ ಈರ್ ಮಲ್ಪುನ ಎಡ್ಡೆ ಕೆಲಸಲು ದಯವನ್ನ ನಮ್ಮ ಟಿವಿದ ಪುಗಾರ್ತೆದ ದೈವದ ಕಲ ಉಂದು ಎಡ್ಡೆ ತಿಳುವಳಿಕೆ ಬುಕ್ಕ ತುಲೆ ಚಿತ್ತ ಸಮಾಜದ ಬಗ್ಗೆ ಒಂಜಿ ತಿಳುವಳಿಕೆ ಮಂತದ ಅಕ್ಲೇನ ನಮ್ಮ ಸಮಾಜದ ಜೋಡಿಸಾದ ಮೊಕುಲ್ಲ ಇಂಚಿತ್ತಿನ ಒಂಜಿ ಧರ್ಮ ಕಾರ್ಯದ ಪ್ರೇರಣೆ ಉಳ್ಳೇರ್ ಬಂದ್ಬುನೇ ನೀರ್ ತಿಳಿಪಾವುನ ಅದ್ಭುತ ಕಾರ್ಯ ನಮ್ಮ ಜೋಡವಾಯಿ ನಿಖಿಲ್ನ ಪೂರ ತೊಜ್ಪಾಯಿನ ಸಾಧಿ ಸ್ವಾಮಿ ಆಶೀರ್ವಾದ ಅಗತ್ಯ ಬಹಳ ಸಂತೋಷ ಅಂಡ್ ಉನೇನು ಎಂಗಳು ದಿನಾಲ ತೂವಂದುಲ್ಲ ಬಹಳ ಖುಷಿ ಆಪುಂಡು ದೇವನ್ನಾಗ ಒಂಜಿ ಕಾಲದ ಈ ಸಮಾಜಲೇನ ಬಗ್ಗೆ ನಮಗೆ ತಿಳುವಳಿಕೆನೇ ಇತ್ತಿದ್ರಿ ಇತ್ತೆ ನಂಗೆ ತಿಳುವಳಿಕೆ ಆವೊಂದುಂಡು ಬಹಳ ಸಂತೋಷ ಖಂಡಿತ ನಮ್ಮ ಕರ್ತವ್ಯ ಒಂದು ರಾಷ್ಟ್ರದ ನಮ್ಮ ಸಂವಿಧಾನದ ಒಂದು ಅಸ್ಮಿತೆ ಒಂದು ಸ್ವಾಮಿಲೆ ನಮ್ಮ ಮೂಲು ಸರ್ವ ಜನಾಂಗ ಶಾಂತಿ ಡಿಪ್ಪೋಡು ಅಪಗಂದನ ಮಾತ ಸಮುದಾಯದ ಕಡೆರ್ದು ಬತ್ತಿನ ಕೊಡಿವರೆ ಮುಟ್ಟೋಗಲ ನಮ್ಮ ಒಗ್ಗಟ್ಟಿಡು ಪೋಪನ ಐತ ಮೂಲ ತೆರಿಂಡ ಮಾತ್ರ ಐತ ಸತ್ವ ಸತ್ಯನ ನಮ್ಮ ಆರ್ಜಿಸೇರೆ ಸಾಧ್ಯ ಸ್ವಾಮಿಲು ಒಂಜಿ ಎಡ್ಡೆ ಪ್ರಶ್ನೆ ಕೇಂಡರು ದಾದ ಕೇಂಡ ರಾಮ ಲಕ್ಷ್ಮಣ ಪಂಡದು ಮುದ್ದ ಕಲಲ್ಲ ಲೆಪ್ಪೇರು ದಾಯಗಂದು ಕೇಂಡ ಅಕ್ಕಲ್ನ ರಡ್ಡು ಜಂತ ಕೈಟ್ಲ ಬಿರು ಉಂಡು ಅಕ್ಕಲೆಗಲ ಈ ಪುರಾಣದ ರಾಮಲ್ ಪಂಡ ಅಯೋಧ್ಯ ಪುರವಾಸಿ ಆಯಿನಂಚೆತ್ತಿನ ಮರ್ಯಾದಾ ಪುರುಷೋತ್ತಮ ಪ್ರಭು ಶ್ರೀರಾಮಚಂದ್ರನ ರಾಮೆಲ ಲಕ್ಷ್ಮಣೆಲನ ಅತ್ತಂಡ ಒಂದು ಅಕ್ಲೇನ ಅಕ್ಲೆಗ ಆರೋಪ ಮಲ್ತದ ಪಂಡ ರಾಮ ಲಕ್ಷ್ಮಣೆರ್ಲೆಕ ಬದುಕಿನ ಅಕುಲು ಮೆಗ್ಗಿ ಬಲೈ ಅಂಚಾದಿಪ್ಪ ಒಂದು ವೆಂಚಿನ ನೆಕ್ಕದಲ ಸಂದಿಡು ನಿಕಲ್ನ ದಾಖಲೆ ದಾಲ ಉಲ್ಲೇಖ ಕೊಡ ಸಂದಿಡು ಈ ರಾಮಲಕ್ಷ್ಮಣೇ ಪಂಪಣೈಕ್ ದಾಲ ದಾಖಲೆ ಹೆಚ್ಚು ಆಂಡ ಮುಕ್ಕಳು ಅನನ್ಯವಾದ ಬದುಕನಾಕಲೆ ಅಂದು ತ್ರೇತಾಯುಗೊಟ್ಟು ರಾಮ ಲಕ್ಷ್ಮಣರಿ ಎಂಚ ಅನ್ಯೋನ್ಯವಾದಿ ಮೆಕ್ಕಿ ಬಲೆಯಲ್ಲಿ ಎಂಚಪ್ಪುಡು ಕೆಂಡ ಶ್ರೀರಾಮಚಂದ್ರ ಲಕ್ಷ್ಮಣಲ ಕಿತ್ತಿನಲ್ಕನೆ ಮುದ್ದ ಕಲನಕುಲು ಇತ್ತಿನಿಟ್ಟಾತ್ರ ಅಕುಲು ರಾಮ ಲಕ್ಷ್ಮಣರು ಅಕುಲು ಎಂಚ ಬಿರುಟು ನಿಸ್ಸೀಮೇರಾದಿತ್ಯರ ಮುಕುಲ ಬಿರುಟು ನಿಸ್ಸೀಮೇರು ಅಂಚ ಪಂಡ ದಿಪ್ಪೇರೆ ಸಾಧ್ಯ ವಾಡಿಕೆ ದಾದ ಪಂಡ್ಪಾರೆ ಶೇಖರ ತಾವೇ ರಾಮ ಲಕ್ಷ್ಮಣೇ ಪನ್ಪಿನ ಅಜ್ಜಿ ಆಂಡದಾನೆ ಗೊತ್ತುಂಡೆ ದೈವಲು ವಾಕ್ಯ ಮಲ್ಪುನಾಗ ಎಂಕುಲು ಪತ್ತಿನ ಚಿತ್ತಿನ ಬಿರುಪಗಾರಿ ರಾಮ ಲಕ್ಷ್ಮಣಗ ಸರಿಸಮಾನವಾಯಿನ ಸೊತ್ತು ಅಂಚೆ ಬಣ್ಪಿನ ಉಂಡು ಕೋಡೆ ಒಂಜಿ ಸಂದಿ ನುಡಿ ಕಟ್ಟಡ ಕೋಡೆ ಒಂಜಿ ನುಡಿ ಕಟ್ಟಡ ಬತ್ತಂಡು
ಬೆರಿಟ್ಟು ಬತ್ತಂಡು ನಾರಾಯಣ ಬೇನೆ ಎರಿಟ್ಟು ಬತ್ತಂಡು ಉಲ್ಲ ಇಂಚಿನ ಈಶ್ವರ ಬೇನೆ ಬಂಜಿಡು ಬತ್ತಂಡು ಇಂಚ ಪೂರ ಸಂದಿಡು ಬನ್ನಾಗ ಆ ಸಂದರ್ಭ ಆರೋಪ ಮಲ್ತೆ ಪಣಪಿನ ಉಂಡು ಅಕಲ್ನ ಶ್ರೇಷ್ಠತೆನ ಅಕ್ಲೆಗೆ ಸಮ ನಮ್ಮ ಎಕಡೆ ಬಂಡತೆ ಬಳತ ಬಡಿಟ್ಟು ಪಲಾಯನ ಬೇನೆ ಎಡತ ಬಡಿಟ್ಟು ಮಿಗಿನ ನೆಟ್ ಕೆಲವು ಕಡೆ ಟಂಚನೆ ಅನ್ಪೇರು ಬಳತ ಬಡಿಟ್ಟು ಬ್ರಹ್ಮನ ಬೇನೆ ಎಡತ ಬಡಿಟ್ಟು ವಿಷ್ಣುನ ಬೇನೆ ಬತ್ತ ಆಯನ ಆಯನ ನಂಬಿಕೆದ ಪಂಡ ಆಯನ ಆಯನ ವಾಕ್ಶಕ್ತಿದ ಮಿತ್ತು ಪಠ್ಯ ಅಂತಾರೆ ಅವನು ಕೆಲವು ಕಡೆ ಬಂಡ್ರಂಡು ಎಂಕಲು ನೇಮಗಡದ ನುಡಿಗಟ್ಟು ಬಂದಾಗ ಈ ನಡೆ ಧರ್ಮಸ್ಥಳದ ನಡೆಗೆ ಸರಿ ಸಮಾನ ನಡೆ ಅಪಗುಂಜಾತ ಜನಗಳಿಗೆ ಆ ಧರ್ಮಸ್ಥಳದ ಭಯಭಕ್ತಿ ಅವರು ಉಂಡಾಯಿರಬಹುದಾದ ಧರ್ಮಸ್ಥಳ ಅಂತ ಬಂದಾಗ ಎಂಕ್ಲೆ ಗೊಂಜಿ ಎಂಕೊಂಜಿ ನೆನಪಾಂಡು ಈ ಮುಗೇರ್ಲು ಸಂಚಾರ ಮನ್ಪುನ ಸಮಯ ಈ ಕೇಳತ ಪೇರ್ನೆಂದು ಪನ್ಪೇರು ಮುಕ್ಳು ಎಂಕ್ಲೆ ಇಟ್ಟು ಹೊಸ ಕಲಲ್ಲಿ ಕೇಳಾಡು ಕೇಳದ ಓಡಿ ಮುಗೇರಿ ಬಾಲ ಬರವಂದ ಬಂಗೇರ ಬರಿತಾಯಿ ಬಾಲ ಬರವಂದ ಓಡಿ ಮುಗೇರಿ ಅಮ್ಮೆ ಪಣ್ಣದಂಡ ಅಪ್ಪೆ ಪಣ್ಣದಂಡ ಬಂಗಾಡಿ ಪಲ್ಯ ಕರ್ತೇದಿ ಪಲ್ಲ ಬಂಗಾಡಿ ಪಲ್ಲ ಕರ್ತೇದಿ ನಮಗೆ ಯಾನು ಪುಟ್ಟದು ಬತ್ತೆ ಪುಟ್ಟದು ಬತ್ತೆ ಜೋಕ್ಲಿಜ್ಜನ್ನೆ ಮೆಕ್ಲು ಬಂಗಾಡಿ ಬೊಲ್ಲ ಕರ್ತೇದಿ ಬಂಗಾಡಿ ಪಲ್ಲ ಕರ್ತೇದಿ ಕೇಳ ಬಂಗಾಡಿ ಎಂದು ಕೇಳದ ಬಂಡಿಜಾಲು ಗೊತ್ತು ಕೇಳ ಬಂಡಿಜಾಲು ಗೊತ್ತು ಮದಪ್ಪನ ದೆಕ್ಕುಲೇನ ಒಕ್ಕೆಲುಡು ಮದನಪ್ಪ ದೆಕ್ಕುಲೇನ ಮದನಪ್ಪ ದೆಕ್ಕುಲೇನ ಕೇಳಾಡು ಇತ್ತೆಲ್ಲ ಉಂಡು ಕೇಳ ಅಲ್ಪ ಬಂಡಿಜಾಲು ಗೊತ್ತು ಇತ್ತೆಲ್ಲ ಉಂಡು ಅಲ್ಪ ಮದನಪ್ಪ ದೆಕ್ಕುಲೇನ ಒಕ್ಕೆಲುಡು ಕೇಳದ ಬಾಲ ಬರವಂದೆ ಓಡಿ ಮುಗೇರಿ ಬಂಗೇರಣ್ಣ ಬರಿತಾಯಿ ಬಾಲೆ ಬರವಂದ ಓಡಿ ಮುಗೇರಿ ಅದೇ ಒಂದು ಎಂಕ್ಲೈಟ್ ಮೊಕ್ಕಳು ಓಡಿನ ಮುಗಿಯಲ್ಲೇನ ಅಪ್ಪಮ್ಮನ ಪುದಾರ್ದು ಬಂಡೇರು ಇಂಚದ ಸಂದಿಡು ಐಕ್ ಒತ್ತುಡು ಬಾಲ ಬರವನ ಓಡಿದಲ್ಲಿ ಬರವಂದ ಬಾಲ ಬರವಂದ ಓಡಿ ಮುಗಿಯರೆ ಬಂಗಾಡಿ ಪಲ್ಲ ಕರ್ತೇದಿ ನಮಗೆ ಈ ಕೇಳದ ಪೆರ್ನಿ ಎಂಕ್ಲೈಟ್ ಕೇಳದ ನೆಟ್ ಹೊಸ ಕಲಲ್ಲಿ ಕೇಳದ ಆಯ್ ಪುಟ್ಟಿಜೆ ಬಾಲೆ ಮಕ್ಳಿಗೆ ಜೋಕ್ಲು ಪುಟ್ಟಿಜೇರ್ದಂದು ಕುಡುಮಗು ಅಪ್ಪ ಕೊಂಚ ಪರಕೆ ಬಂತೇರಿಗೆ ಕೈ ಮುಡಾಯಿ ಕುಡುಮಗು ಪರಕೆ ಅಂಚಾಕ್ಲು ಮದಿಮೆ ಆದ ಸಮಯ ತನ್ನಿಮಾನಿಗೆ ಆಯ್ನೆಡ್ದು ಬುಕ್ಕ ಈ ಮುದ್ದ ಕಲಲ್ಲಿ ಹೊಸ ಕಲಲ್ಲಿ ತನ್ನಿಮಾನಿಗ ಸಂಚಾರ ಪೋಪೇರು ಓಡೆ ಕುಡುಮಗ ಕುಡುಮಗ ಅಂಚ ಪೋದು ಕಂಚಿ ಮಾರು ಕಟ್ಟೆಡು ಇತ್ತೆಲ್ಲ ಕಂಚಿ ಮಾರು ಕಟ್ಟೆ ಪಂಡ ಕುಡುಮದ ಕಂಚಿ ಮಾರು ಕಟ್ಟೆ ಅಂದ್ರೆ ಮುಗಿಯರ್ಲೇನ ಕಟ್ಟೆ ಅಲ್ಪ ಒಂಜಿ ಸ್ಥಾನ ಉಂಟು ಮುಗಿಯಲ್ಲ ಸ್ಥಾನ ಉಂಟು ವೈಶಾಲಿ ಗ್ರಹದ ಅವಂಜಿ ಅಲ್ಪ ಅಲ್ಪ ಕೊಂಚಿ ಮಾರಿ ಕಟ್ಟೆಡು ಮುಗಿಯರ್ಲೇನ ಸ್ಥಾನ ಉಂಟು ಅವು ಕಂಚಿ ಮಾರು ಕಟ್ಟೆ ಮುಗಿಯರ್ಲೇನ ಅಲ್ಪ ಆಯ್ತು ಒಂಜಿ ಪನ್ಪೇರು ಕಂಚಿ ಮಾರು ಕಟ್ಟೆಡು ಕಂಚನ ಮುಗಿಯರೆ ಮಲ್ತಿಂಚೆ ಕಟ್ಟು ಕಂಚಿಮಾರ ಕಟ್ಟಿಡು ಕಂಚಲ ಕಂಚಾರ ಅಂತ ಪನ್ಪಣವು ಮುಗಿಯರನ ಪುದಾರ್ ನಮಸ್ಕಾರ ಏರು ಬಾತಿರಂದುಲ್ಲ ಹೇಳ್ತರದು ಸೊಲ್ಮೇಲು ಮಾತಾಡಿಲ್ಲ ಓಬನ್ ಹತ್ತು ಬಂದು ಸಾಲೆತ್ತೂರು ಸರ್ ಅಂಜಿ ರಡ್ಡ ಪ್ರಶ್ನೆ ಉಂಡು ಸುರೂತ ಬಂಡ ಮುಗೇರ್ಲ ಸಂದಿಡು ಬರ್ಪುನ ಬೈದೇರ್ಲು ಕೋಟಿ ಚೆನ್ನೈರ ಹತ್ತು ಬೇತೇನಾ ಅಂದ್ ಮೊಗೇರ್ಲ ಸಂದಿಡು ಬರ್ಪಿನ ಬೈದೇರ್ಲು ಕೋಟಿ ಚೆನ್ನೈರ ಹತ್ತು ಬೇತೇನಾ ಅಂದ್ ರಡ್ನೇದವು ಎಂಕ್ಲ ಈ ಅಡ್ಡೆ ನಡ್ಕ ಈ ಪೆರ್ಲ ಬದೆಡ್ಕ ಇಂಚಿಗೆ ಮದಿಮೆದ ದುಮ್ನಾನಿ ಮೇರೆರ ಕೋಲ ಅಂದ ಹಾಪುಂಡು ಈ ಮೇರೆರ ಕೋಲಗ್ಲ ಮುಗೇರ್ಲ ಕೋಲಗ್ಲ ಸಂಬಂಧ ಉಂಡ ಹತ್ತು ಬೇತೇನಾ ಅಂದ್ ಮೇರೆರ ಕೋಲಡ್ ಒಂದು ಅನಿಪುರ ದಾಲ ಕಟ್ಟೇರಿಜ್ಜಿ ಖಾಲಿ ಮುಂಡುಡು ಪಂಡೆ ಅನ್ ಇಲ್ಲಿ ಪುನಃ ಕೇನ್ನ ನೆನಪು ಖಾಲಿ ಮುಂಡುಡು ಮೋನೆಗೆ ಅರ್ಧಲ ಪಾಡ್ದು ದಂಡುಗು ಪೋಪುನ ಆಡೆ ಮುಟ್ಟದು ಸಂಧಿ ಪುಂಡುಗೆ ದಂಡುಗು ಪೋಪುನ ಆಡೆ ಮುಟ್ಟ ಸಂಧಿ ಪಂಡದು ಆರು ಕೋಲ ಮುಗ್ಗಿಯುಂಡು ಈ ಪುಂಡಿಗೆ ಅವು ಆಣ ಸೈಡ್ ಇಡಾಂಡ ಮುಗೇರ್ಲೆಗ್ ಪೊಣ್ಣ ಸೈಡ್ ಅಂಡ ತನ್ನಿಮಾನಗೆ ಕೋಲ ಕೊರ್ಪೇರಿಗೆ ಒಂಜಿ ಕೇಂದ್ರ ಅಂದತ ಐತ ಬಗ್ಗೆ ಮಾಹಿತಿ ಅವೇನು ದಾದಕೆಂಡ ಆದ್ಯಾಹಾರ ಮಲ್ತದು ಮದಿಮೆದ ಪಗ ವಾರೀತಿದ ಕೋಲ ಅತ್ತಂಡ ಅಕ್ಕಲೆ ಗೊಂಜಿ ಕಲಟ್ಟು ಕೊರ್ಪುನಂಚಿತ್ತಿನ ಕಲ್ಲಟ್ಟು ಕೊರ್ಪುನಂಚಿತ್ತಿನ ಕೋಲ ಇಂಚಿನ ಎತ್ತ ಬಗ್ಗೆ ಭಾರಿ ವಿಶೇಷತೆ ಪೈತ ಬಗ್ಗೆ ನಮ್ಮ ತೀರಿಯೋನಗ ಎಡ್ಡೆ ಪ್ರಶ್ನೆ ಕೇಂದ್ರಿ ಇತ್ತೆ ನಮ್ಮ ಭಾರಿ ಪ್ರಾಮುಖ್ಯ ಇತ್ತೆ ಮೊಗ್ಗೇರ್ಲ ಮುದ್ದ ಕಲಲ ಅತ್ತಂಡ ಅಕಲ್ನ ಒಟ್ಟು ಅಕಲ್ನ ಮುಗ್ಗೇರ್ಲು ದೈವ ಅಂದೇ ತನಗಿತ್ತೆ ನಮ್ಮ ರಡ್ಡುಗಡದ ಬಟ್ಟೆ ಅಂತ ಬಿಡಚ್ ಅಕಲ್ನ ಕಾಲೋಡು ಬತ್ತನಂಚಿತ್ತನ ಅಕಲ್ನ ತಂದಿಡ ಬತ್ತನ ಬೈದೇರ್ಲು ನಮ್ಮ ಕೋಟಿ ಚೆನ್ನೈರ ಬೇಟೆನ ದಯಪಂಡಗ ಪ್ರದೇಶವಾರ ಬಿಡ್ದು ಎಂಕಲ್ನ ಭಾಗದ ಸಂಧಿ ಆಧಾರ ಪನಿಪಿನಿಂದಾಂಡ
ಎಡ್ಮೂರ ಬಾರಿ ಬಲ್ಲ ಬುಟ್ಟು ಚಿಟ್ಟೆ ಬುಣ್ಯಾಕುಲು ಏರಾಜ ಬರ್ಕೆಡ್ ಅಂದುಬಲಮ ನಾಯಿನಿ ಬನಿಪಿನ ಊತೆ ನಮ್ಮ ಏರಾಜ ಬರ್ಕೆ ಬನಿಪಿನ ಕೋಟಿ ಬೈದೇರು ಚೆನ್ನೈ ಬೈದೇನ ನಂದನ ಬಿತ್ತಲು ಬಣದಿತ್ತೆ ಆತನ ಅವು ಏರಾಜ ಬರ್ಕೆ ಕಾಲದ ಏರಾಜ ಬರ್ಕೆಡ್ ದೇವಿ ಬೈದೆ ದಿನ ಮಾತ ಕತೆ ಉಂಡು ಕೋಟಿ ಚೆನ್ನೈಯರ್ನ ಅಪ್ಪೆ ದೇವಿ ಮೊಕಲೆಂಡು ಸಾಂಕ ದಿನ ಕುಲು ಏರಿಕೆ ಅನ್ನಗ ದೇವಿ ಬೈದೇದಿ ಸಾಂಕ ದಿನ ಆರು ಬನ್ಪಿನ ಚರಿತ್ರೆ ಉಂಡು ಇನಿಕ್ಕಲ ಎಂಕಲ್ನ ದೈವಸ್ಥಾನಡು ದೇವಿ ಬೈದೆ ದಿನ ಕೇಂಜಾವ ಪಕ್ಕಿಲ್ನ ಬಾಲಕುಮಾರನ ಸಂಧಿ ಪನೋಡೆ ಅವು ಆಪುಂಡೆ ಐತೆ ಇಡೇಟ್ ಬೋಂಟೆದ ಸಂಧ್ಯಾ ಅನ್ನಗ ಕೋಟಿ ಚೆನ್ನೈರನ್ನು ಸುಗಿತದು ಬೋಂಟೆ ಆನಿ ಮಾಲಕರಿಯಾದ ಬೋಂಟೆ ಪೋತಿನ ಕೋಟಿ ಚೆನ್ನೈರನ್ನು ಸುಗಿತದು ಇನಿಕ್ಕಲ ಆ ಸಂಧಿ ಆಪಿನ ಆವಡೆ ಏರಾಜ ಬರ್ಕೆಡ್ ಅಂದು ಬಲಮನೆಯ ಚಿತ್ರನ ಬಾಲೆಲು ಕಾಯಬುರ್ದು ಮಾಯ ಸೇರಿನ ಚಿತ್ರನ ಪುರ್ತದ ಓಲು ಸೊನ್ನೆ ಸೋಯಕ್ಕೆ ಬೈದಿದಿ ಕೋಟಿ ಚೆನ್ನೈರನ ಮಾಮಿ ಸೊನ್ನೆ ಸೋಯಕ್ಕೆ ಬೈದಿದಿ ಮೊಕಲೇನು ಸಾಂಕದ ಎಲ್ಲಿ ಕೊನೋದು ಮಲ್ಲ ಮಲ್ತದಾದನಗ ಮೊಕಲು ಕಾಯಬುರ್ದು ಕೈಲಾಸ ಸೇರ್ ನಡೆ ಮುಟ್ಟದ ಸಂಧಿ ಏರಾಜ ಬರ್ಕೆದ ಉಂಟು ಅಪಂಡ ಅಕುಲೆ ಕೋಟಿ ಚೆನ್ನೈರೇ ಬರ್ತಾನೆ ಕೋಟಿ ಚೆನ್ನೈ ಆಜಿ ಜನ ಒಟ್ಟಾದಬಹುದು ಬಕ್ಕೊಂಜೆನ್ನಗ ಇನಿಕ್ಕಲ ನಮ್ಮ ಈ ಭಾಗದ ಇತ್ತು ಮೇರ್ನ ವಿಕ್ರಮೇರ್ನ ಆ ಭಾಗದ ಬಂದ್ಬಿಡಿ ಈ ಭಾಗಡು ಬಂದಾಗ ಇನಿಕ್ಕಲ ದೈವಸ್ಥಾನಡು ಒಂಜಿ ಪೂಜಾರಿ ಬಿಲ್ಲವ ವಂಶ ಬೈದ ವಂಶ ಒಂದು ಬೋಡೆ ಎಂಕಲಿಗೆ ಮುಲ್ಪ ಮೂಜಿ ಸುತ್ತರ ಮುತ್ತಾರದ ಮುಸುತ್ತ ಬಲಿಯಾನ ಅಜಕಾಯ್ದ ಬಾಮ ಬಾಡುಂದಲ್ಲ ಅಕಲೆಗೆ ಪ್ರಾಧಾನ್ಯತೆ ಉಂಡು ಎರೆಗೆ ಬೈದೇರ್ಲೆಗೆ ಪ್ರಾಧಾನ್ಯತೆ ಉಂಡು ಕಲಟ ಅಜಕಾಯ್ದ ಬಾಮ ಮಾತ ಪಾನಗ ಸಂಧಿಪಾರ್ದ ನೋಡ್ಲ ಅಂಚೆನೆ ಅಕಲಿನ ಸುಗಿಪನ ಚಿತ್ರ ಒಂಜಿ ಕಟ್ಲೆ ಇನಿಕ್ಕಲ ಉಂಡು ಏರಾಜ ಬರ್ಕೇಡು ದೇವಿ ಬೈದೇದಿ ಬನ್ಪಿನ ಆ ಕಟ್ಟು ಸುರುಡ್ದು ಕಡೆ ಮುಟ್ಟಾಗಲ ಉಂಡು ಬೋಟೆ ಬಾರದ ಒಂಜಿ ಸಂಧಿ ಉಂಡು ತಲೆ ಬೋಟೆ ಬಾರ ಸರಿ అయితే యానొంజి ఈరుడಗೆ అన్ని ముగేర దైవలు పడుమలెకు ఏప బత్తిని అదే ఏప బత్తిని ముగేర దైవలు పడుమಲೆ సీమెడు క్షామ తోజిండు ಬರಗಾಲ ತೋಜಿನ ಅನಿಷ್ಟ ತೋಜಿನ ಅನಿಷ್ಟ ತೋಜಿನಾಗ 6 ಬಲ್ಯಾಯ ಪಂಚಾಂಗ ದಿರ್ಬೇರು ಅಪ್ಪಗ ಅಲ್ಪ ಮೂಡಾಯಿ ಗಡಿಟ್ಟು ಒಂಜಿ ಮಾರಿಗೆ ಬಳಸದೆ ಅನಿಷ್ಟ ತೋಜುಂಡು ನೆಕ್ ಮೂಜಿ ದಿನದ ಗಾಡ್ಡ ಬೌಂಟೆ ಆವಡು ಮೂಜಿ ದಿನದ ನೀರ ಬೌಂಟೆ ಆವಡು ಪನ್ಪೇರು ಅಪ್ಪಗ 6 ತುಳುನ ಅಪ್ಪ ಪನ್ಪೇರು ಮೂಡಾಯಿ ಗಡಿಟ್ಟು ಬೌಂಟೆ ದೇರಿಯರ ದೇರೋಲಿ ಆಡ ಮೂಡಾಯಿ ಗಡಿಟ್ಟು ಒರಿ ದುಷ್ಟ ಮಾನಿ ಉಲ್ಲೆ ಆಯನು ಸಾಧಾರಣ ಸಾಲ್ಪಾರ ಆಪಿಜಿ ಅಪ್ಪಗ ಐಕ್ ಸಮರ್ಥ ವೀರ್ಯರು ಬೋಡು ಒಂದಂತ ಬರ್ಪೇರು ಅಂಚೆ ಒಂಜಿ ಓಲೆ ಬೆದ್ರಾಗ ಬತ್ತನು ಬೆದ್ರಾಡ್ದು ಸಮರ್ಥ ವೀರ್ಯರನ್ನು ಕೊರ್ಪೋಡು ಅನ್ನಾಗ ಬೆದ್ರಾಡ್ದು ಜತ್ ಪತ್ನಾಕ್ಲು ಮುದ್ದ ಕಲ್ಲಲೇರು ಮುಗಿಯರ್ಲು ಅಕ್ಲು ಬತ್ತೇರು ಬತ್ತದು ಈ ಸಮಯಡ್ ಕೆಡ್ಡಸದ ಬೋಂಟ್ಯಾಂಡ್ ಕೆಡ್ಡಸದ ಬೋಂಟೆ ಅನ್ನಾಗ ಪಡುಮಲೆ ಬಲ್ಲಾಡ್ರ ಕಾರ್ಗೆ ಮುಳ್ಳು ತಾಗಂಡು ಅದೇ ಆ ಮುಳ್ಳು ತಾಗನಾಗ ಮರ್ದಿ ಏರು ಮನ್ಪುಣೆ ಅಪ್ಪೆ ಏರು ನಮ್ಮ ದೇವಿ ಬೈದಾದಿ ಮುಳ್ಳುಗ ಮರ್ದು ಮನ್ಪುಣಾಗ ಎಂಚೊಫೇರು ಬಂಜನ ಏರೇನು ಕೋಟಿ ಚೆನ್ನೈರ್ನ ಅಪ್ಪಗ ಮುಗೇರ್ಲು ಕೋಟಿ ಚೆನ್ನೈರ್ನ ಪಡುಮಲೆತ್ತ ಬೋಂಟೆಗೆ ಬತ್ತೇರು ಮುದ್ದ ಕಲಲೇರು ಮುಗೇರ್ಲು ಪಡುಮಲೆತ್ತ ಬೋಂಟೆಗೆ ಬತ್ತೇರು ಬೋಂಟೆಗೆ ಬಂದಾಗ ಅಲ್ಪ ದೇವಿ ಬೈದಿದಿ 6 ಬಂಜನ ಕೋಟಿ ಚೆನ್ನೈರ್ ನಾನಾ ಅವತಾರ ದೆಪ್ಪಡ ಅಪ್ಪಗ ಮುಗೇರ್ಲು ಬಂದಾಗ ಕೋಟಿ ಚೆನ್ನೈರ ಆತಿಜಿ ಅಪ್ಪ ಮುಗೇರ್ಲುಲ ಕೋಟಿ ಚೆನ್ನೈರ್ಲ ಸಮಕಾಲೀನ ಒಂಜಿ ಯುಗಾಂತರ ಒಂಜಿ ಮಾನವ ಒಂಜಿ ತಲೆಮಾರು ಒಂಜಿ ಪಂಪೆ ಒಂಜಿ ದಿನ ಮೂಜಿದಂತ ಕಾಡ ಬೋಂಟೆ ಮೂಜಿದಂತ ನೀರ ಬೋಂಟೆ ಈ ನೆಲಟ್ಟು ನಡಪೋಡು ಐಕ ಬೆಮ್ಮೇರು ಅನುಕೋರಡು ಪಂಡೇರು ದುಂಬುಗು ಏರಾಜೆ ಕಾಡುಡೆ ಬಣ್ಣಗ ಬೋಂಟೆ ಆಂಡು ಈಡಾಂಡು ಏರಾಜೆ ಕಾಡುದ ತಿರ್ತೆ ಗಂಡಿಡೆ ಎಂಕ್ಲ ಇರುವೆರ್ಲ ಸಾಯನ ಬೈದೇರ್ಲ ದುಂಬು ಬಣ್ಣಗ ಎಂಡೆ ನಾಡಿ 7 ಬಲ್ಲೆಡು ಒರ್ಗಲೆ ಜೆತ್ತದೆ ಎಂಜಿರ್ ನಾರು 7 ಬಲ್ಲೆಡು ಒರ್ಗಲ್ದಿ ಜೆತ್ತಲು ಅಪಗ ಎಂಕ್ಲ ಬಿರು ಪಗಾರಿನ ಬಿರುಟು ಎರುಬುಗು ದೀದು ನೆರಿಪುಗು ಒಯ್ಪುನಗ ಸಾಯನ ಬೈದೇರು ಪಂಡೇರು ಆ ಈಡು ಪತ್ತಡೆ ಪಗರಿ ಬುಡಡೆ ಪೊಟ್ಟೆದ ಪಂಜಿನ ಕೆರಡೆ ಪಂಜಿನ ಕೆರಡೆ ಹೊಟ್ಟೆದ ಪಂಜಿನ ಕೆರಡೆ ಕಂಕಣೆ ಜೆತ್ತೇರು ಕಣನ ದಿಡಿಯರು ಎಂಕ್ ಎನ್ನ ತಂಗಡಿ ದೇಯಿ ಬೈದೇದಿನ ನೆನಪಾಪುಂಡು ಹಾಲು ದಿಂಜಿನ ಬಂಜಿನಾಲು ದೇಯಿ ಬೈದಿನ ನೆನಪುಡು ಕಣ ನೀರು ವಾಡಿಯರು ಈ ಒಂಜಿ ಸಂಧಿದ ಉಲ್ಲೇಖ ಇಡೀ ಕತೆಕ್ ಟ್ವಿಸ್ಟ್ ಕೊರ್ಪು ಅಂದ ಭಾರಿ ಬರ್ಲದ ಸಂಧಿತಲೆ ಇದು ದಾಯ್ತ ಪನ್ಪುಂಡು ಬಂಡ ಕೋಟಿ ಚೆನ್ನೈರನೆಗೆ ದುಂಬು ಮುಗಿಯರ್ಲು ಬತ್ತೇರು ಈ ಮುದ್ದ ಕಲಲೇರು
ಕೋಟಿ ಚೆನ್ನಯ್ಯನ ತಮ್ಮಲೆ ಸಾಯನ ಬೈದನ ಕಾಲದಕ್ಕಲು ಸಾಯನ ಬೈದನ ಸಮಕಾಲೀನ ಜವಣೇರ ಅಂಚಂದ್ ಬೊಕ್ಕ ಮೊಕ್ಕಲು ಬಿರುಬತ್ತದ ಬಿರುವೆರಾಯಿ ಬೊಕ್ಕ ಕೋಟಿ ಚೆನ್ನಯ್ಯರ ಬಿರುಬತ್ತದ ಬಿರುವೆರಾಯಿ ಬೊಕ್ಕ ಮುದ್ದ ಕಲ್ಲಲಿರು ಜವಣೆರಾದು ಪೋಯರ ಬಲ್ಲಿಂತ ಮುದ್ದ ಕಲ್ಲಲಿರು ಈ ಕಾಡ ಬೋಂಟೆ ನೀರ ಬೋಂಟೆ ಆಯ್ನ ಕೂಡ್ಲೆ ಕೆಂಪು ಕೇಪ್ಲಾಜರ್ ಐಕ್ಯಾಪೇರು ಐಕ್ಯಾಪೇರು ಅಪ್ಪಗ ಅಕಲ್ನೆಗೆಲ್ಲ ಮಕ್ಕಳಿಗೆಲ್ಲ ಸಾಮ್ಯತೆ ಬರ್ರೆ ಸಾಧ್ಯನೇ ಅದ್ಭುತ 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 ಇಂದು ಭಾರಿ ಅಲಭ್ಯ ದುರ್ಲಭ ಭಾರಿ ಅಲಭ್ಯ ದುರ್ಲಭಲ ಇಂದು ದಿವಂಗತ ಗೋವಿಂದ ಮಾಸ್ಟರ್ ಸಂಗ್ರಹಿಸನ ಇಂಚಿನ ಸಂಧಿ ಸುಮಾರು ಉಂಡು ಈ ಸಂಧಿನ ಅಲ್ಪದಾಡಿ ಕುಳಂದು ಪೋನಾಗ ಈ ನಂಕ್ ಎಲ್ಯಾಲು ಮಾಗಣಿಡ್ದು ಬೇಕಲ ಮುಟ್ಟಾದ ಒಂಜಿ ಜಿಯೋಗ್ರಾಫಿಕ್ ಎಂಚನ ಭೌಗೋಳಿಕ ಸಾಧಿಕ್ ದೈವದ ಸಂಚಾರಗ್ ಅನುವಾಪುಂಡು ಭೌಗೋಳಿಕವಾಯಿನ ಪರಿಚಯ ದಾಯಪಂಡ ಇಂಚ ಮಂತೊಂದು ಪೋಂಡ ಮಾತ್ರ ಸಮಗ್ರತೆ ತಿಕ್ಕೊಂಡು ಈ ಸಂಧಿ ಕೋಟಿ ಚೆನ್ನೈರೆಗ್ಲ ಮುಗಿಯರ್ಲೆಗ್ಲ ತಿಕ್ಕುಜೇರು ಒಂದೊಂಜಿ ಸಾಕ್ಷಿ ಅಂಡ ಕೋಟಿ ಚೆನ್ನಯ್ಯರಿಗೆ ವೈದ್ಯರು ತಿಕ್ಕುವರೇರು ತಮ್ಮಲೆ ಸಾಯನ ಮಿಕ್ಲು ಸಾದಿ ನಾಡೊಂದು ಪೋನಗ ಪಡುಮಲಿಕ್ ಬೋಂಟೆಗೆ ಮಾಡೋದು ಪೋನಗ ಒಂಜಿ ಜಿಂಜಿನ ಪೊಂಜನಾಲ್ ತಿಕ್ಕೇರು ಐಕ್ ದುಂಬದ ಸಂತಿಲು ಉಂಡು ಅಪ್ಪಗ ಆರ್ಗೇನು ನಿಕ್ಲಿಯರ್ ಬತ್ತಾರು ಅಪ್ಪ ಎಂಕ್ಲ ಇಂಚ ಮುಗಿಯರ ಜನಾಂಗದಕ್ಲ ಅಪ್ಪಗ ಎಂಕ್ಲ ಬೋಂಟೆಗೆ ಬತ್ತನಾಕ್ಲ ಅಪ್ಪಗ ಆರು ಪಂಪೇರು ನಿಕ್ಲೆ ಯಾನು ಸಾಂಕ್ವೆ ಈ ಬೋಂಟೆ ಉಪ್ಪುನಟ್ಟಿ ಎನ್ನ ಇಲ್ಲ ಉಪ್ಪುಲೆ ಯಾನು ಸಾಂಕ್ವೆ ಅಂದ್ ಒಂಜಿ ಪಾತ್ರ ಪಂಪೇರು ಏರು ದೇವಿ ಬೈದೇದಿ ಅವೇ ವಾಕ್ಯ ಮುಗಿಯರ್ಲೇನು ದೇವಿ ಬೈದೇದಿ ಸಾಂಖ್ಯರು ಅವು ಸಂದಿಡು ತಿಕ್ಕೊಂಡು ಇತನೆಟನ್ನು ಮಸ್ತ್ ಪಾತಿರಿಯ ಒಂಜಿ ಸಾಮಾಜಿಕ ಜಾಲತಾಣ ನಮ್ಮ ತೋಡಾಪುಂಡು ಪೃಥ್ವಿ ಸುವರ್ಣ ಬನಂದಲೇರು ತೂವೊಂದುಳ್ಳೇರು ಮುಗ್ಗೆರ್ಲಿನ ಕೆಲವು ಕ್ಷೇತ್ರಡು ಉಳ್ಳಾಯ ಶಕ್ತಿ ಇಪ್ಪುಂಡು ಅಲ್ಪ ರಕ್ತಾಹಾರ ಇಪ್ಪುಂಡು ಅವು ಎಂಚ ಆಪುಂಡು ಒಂದೊಂಜಿ ಪ್ರಶ್ನೆ ನೆನಪುದಿಲ್ಲ ಉತ್ತರ ಕೊರಡು ಐದೊಕ್ಕ ಮಸ್ತ್ ಜನ ತೊಂದರೆ ಅಕ್ಷಯ್ ಶೆಟ್ಟಿ ಶೈಲೇಶ್ ಆಚಾರ್ಯ ಉಮೇಶ್ ಶೆಟ್ಟಿ ತೊಂದರೆ ತಿಮ್ಮಪ್ಪಟಿ ಚೆನ್ನು ನಲಿಕೆ ವಾಸಾಮುದಾಯದಕ್ಕಲು ಕಟ್ಟುನ ಅವೇನು ಏಪ ಕಟ್ಟುವೆರೆ ಮಂಜ ಬಂಡದಾದ ದಾಯಿಗೆ ಮಲ್ಪೇರು ಅಂಚನೆ ಸುಳ್ಯ ಪದವು ನೆಟ್ಟನಿಗೆ ಮಾಲಿಂಗೇಶ್ವರ ದೇವಸ್ಥಾನಡು ಆಪನ ಜಾಂಬ್ರಿಗ ಕತೆ ಪನುಲಿಯ ಅವನ ಬಂಡದಾಂಡು ಐದು ನಮೈತೆ ನೃತ್ಯದ ಬಗ್ಗೆ ಬೊಕ್ಕ ಪಾತ್ರೆಗ ನಮ್ಮ ಕೈತ ಬಗ್ಗೆ ಬಗೆಟೆ ಪಾತ್ರೆ ಇಡುತ್ತೆ ಅಂಜನೆ ಮಹಾಬಲಾಮೀನ್ ನಮಸ್ಕಾರ ದೈವದಗೆಲ್ಲ ಬಾರಿ ಎಡ್ಡೆ ಕಾರ್ಯಕ್ರಮ ಸೋಲ್ಮೇಲೆ ಅಂಜನೆ ದೀಕ್ಷಿತ್ ಶಾಂತಿಗೋಡು ನಮಸ್ಕಾರ ಮೊಗೇರ ಸಮಾಜನ ಲೆತ್ತನೆಕ್ ನಮ್ಮ ಟಿ ವಿ ಚಾನಲ್ಗಳ ದಯಾನಂದ ಕತ್ತಲ್ ಸಾರಗಳ ಮಲ್ಲ ಸೋಲ್ ಮೇಲೆ ಸಂದೈತ ಮಲ್ತಂದುಳ್ಳ ಎಂಕ್ಲೆಗಳ ಭಾರಿ ಸಂತೋಷ ಅವನು ನಿಕ್ಲು ಬತ್ತಿನೆಟ್ಟು ನೆತ್ತ ವಿಲೆಲ್ಲ ಜಾಸ್ತಿ ಅವನುಂಡು ರಾಮ ಕೈ ಘಟ್ಟದಂಚಿ ಕನಲರು ಪಂಡ ಆದಿದ್ರಾವಿಡರಿಂದ ಮುರಣೆ ಆದಿದ್ರಾವಿಡ ವಿದ್ವಾಂಸರು ಪಂಡೇರು ನಿಜನ ಕಲಲೇರು ಪಂಡ ಅಂಚಂದ ಪಂಡೇರು ನಿಜನ ಅಂದಕ್ಕೇನಂತುಳ್ಳೇರು ಈ ಪ್ರಶ್ನೆ ನೆನಪಿರುತ್ತೆ ಫನ್ನ ಅಜ್ಜ ರಾಜೇಶ್ ರಾಜ್ ತಗೊಂದುಳ್ಳೇರು ಅಂಚನೆ ತಿಮ್ಮಪ್ಪಣ್ಣೆ ತಗೊಂದುಳ್ಳೇರು ಅಂದು ವಿಶ್ವನಾಥ್ ಪೂಜಾರಿ ಕಾಪು ಮುಗೆರ್ಲ ಕಲುಟು ಪಿಲಿಕೋಲ ಆಪುಂಡು ಅವು ಪಿಲಿ ಮುಟ್ಟುಂಡ ಸೈಪೇರಿಗೆ ಐತ ಕತೆ ತೆರಿಪಲ್ಲ ಎಂದು ಪಣದುಳ್ಳೇರಣ್ಣ ಐದಕ್ಕ ಯತೀಶ್ ಮೊಯ್ಲಿ ಶಶಿಕಾಂತ್ ತಗೊಂದುಳ್ಳೇರು ಹರೀಶ್ ಮೊವ್ವಾರ್ ತೊಂದರೆ ಪೊಟ್ಟ ದೈವದ ಆರಾಧನೆ ತುಳುನಾಡು ಉಂಡೋ ಅವಿನ ಏರು ದೈವ ಕಟ್ಟುವೆರು ಪೊಟ್ಟ ದೈವ ಬಂಡ ಉಂಡು ಅವು ಬೇತೆ ಬೇತೆ ದೈವನು ಕೆಲವು ಕಡೆ ಪಂಜುರ್ಲಿ ಜೋಡು ಪಂಜುರ್ಲಿ ಇತ್ತಂಡ ಪೊಟ್ಟೆ ಪಂಜುರ್ಲಿಂದ ಬಂಟೇರು ಕೆಲವು ಕಡೆ ಪೊಟ್ಟ ದೈವ ಅಂತ ಬಂಡರು ಬಂಟನ ಪೊಟ್ಟೆ ಪಾತೆರಂದಿನ ಪೊಟ್ಟ ದೈವ ಒಂಟಿ ಆದದೆ ತೊಂಡ್ಬೇರು ಅಜ್ಜ ಬೇತೆ ಬೇತೆ ರೀತಿಯಲ್ಲಿ ಪಾತೆರಂದಿನ ದೈವನು ಪೊಟ್ಟ ದೈವ ಅಂತ ಪಂಡಪನಂಚಿತ್ತಿನ ಕ್ರಮ ಉಂಡು ಎಂಕಲ್ಲ ಅಂಚಿಗೆ ಬೊಂಡ ನನ್ನ ಬಾಯಿ ಬರಂದಿನ ಗಾಯನಂಚಿತ್ತನ ಸೇವೆಂಡು ಪೊರ್ಲು ಮಲ್ಬಲ್ದ ಕೊಂಡನದ ಬಂಟೆ ಆದಿಪ್ಪು ಮಲಯಾಳಿ ಚಾಮುಂಡಿನ ಬಂಟೆ ಆದಿಪ್ಪು ಪುರಂಚ ಕ್ರಮ ಉಂಡು ಸಂದೀಪ್ ಅಂಚನ್ ತಗೊಂದುಳ್ಳೇರು ಗಣೇಶ್ ಮಂಗಳದೇವಿ ತಗೊಂದುಳ್ಳೇರು ಪ್ರದೀಪ್ ಕಾಜಿಲ ತಗೊಂದುಳ್ಳೇರು ಶಿವವಿಟ್ಲ ತಗೊಂದುಳ್ಳೇರು ಭಾಸ್ಕರ್ ಶೆಟ್ಟಿ ಬಾರಿ ಎಡ್ಡೆ ಕಾರ್ಯಕ್ರಮದ ಪನದುಳ್ಳೇರು ನಾರಾಯಣ ಮುಗೇರ ಭಾರಿ ದಿನದ ಬಯಕೆ ಒಂದು ಭಾರಿ ದಿನದ ಬಯಕೆಗೆ ಯಾರನ್ನ ನಾರಾಯಣ ಮುಗೇರನ ಪನದುಳ್ಳೇರು ಪ್ರದೀಪ್ ಮೀನ್ ಕಾಜಿಲ ರಾಜೇಶ್ ಕೋಟ್ಯಾನ್ ಒಂದೇನ ವಾಚಿಂಗ್ ಫ್ರಾಮ್ ಈಜಿಪ್ಟ್ ಕತ್ತಲ್ ಸರ್ಜಿ ಹಿರಿಯಡಕ ರವಿಯಣ್ಣ ಬೊಕ್ಕ ಮುನ್ನ ಪಾನಾರ ಎರ್ಮಲ್ ಅಕ್ಲೇನು ಹೊರ ಲೆಪ್ಪುಲೆ ಖಂಡಿತ ಅಕಲು ಬರ್ಪೇರಡು ಕುಲ್ಲ ಅವನು ಏಜೆಂಡ ಭಾರಿ ಬಂಗ ಆಪಣ ಹಿಂಗೆ ಲೆತ್ತಲ್ಲ ಬರ್ಪುಜೇರು ಮಲ್ಲ ಸಮಸ್ಯೆ ಅವು ಅಕಲು ಬರ್ಪೇರಿಂದ ಖಂಡಿತ ಕುಲ್ಲಗ ಶಂಕರ ಕುಂಜತ್ತೂರು ಗುರು ಸಾಲಿಯಾನ್ ಯು ಸುವರ್ಣ ತಗೊಂದುಳ್ಳೇರು ಶಿವಪ್ರಸಾದ್ ಶೆಟ್ಟಿಗಾರ್ ತಗೊಂದುಳ್ಳೇರು ನಿಶ್ಚಿತ್ ಕೋಟೆ ಅಂತ ತಗೊಂದುಳ್ಳೇರು ದಿನಕರ್ ಕೊಲಮುದಾನ್ನ
ದುಡಿನಲಿಕೆ ಮುಗೇರ ಸಮುದಾಯದ ಮಾತ್ರನ ಅತ್ತಂಡ ಪರಿಶಿಷ್ಟ ವರ್ಗಡು ಬೇತೆ ಸಮುದಾಯದ ಬರ್ಪುಂಡು ಅಣ್ಣ ಇತ್ತೆ ಈ ನಮ್ಮ ದೈವಳ್ನ ಚರಿತ್ರೆ ಅಂಡ್ ಪ್ರಾದೇಶಿಕವಾಗಿ ನಂಚುತ್ತನ ಭಿನ್ನತೆ ಅಂಡ್ ಐತೊಟ್ಟಿಗೆ ಸಾಮ್ಯತೆ ಅಂಡ್ ಪಲ್ಲೆ ಎನ್ನೊಂಜಿ ಈಶ್ವರ ಮಂಗಿಲಾಡು ಒಂಜಿ ಒಂಜಿ ತುಕ ನಮಸ್ಕಾರ ಏರು ಪಾತಿರಂದುಲ್ಲರು ಒಲ್ತಿರ್ದು ಪ್ರಕಾಶ್ ಮಾರ್ಪಾಡಿ ಮೂಡಿಬಿದ್ರಿ ಪಲ್ಲೆ ನಮಸ್ಕಾರ ನಿಗ್ಲೆ ಮೂಜಿ ಜನಕ್ಕಲ ನಮಸ್ಕಾರ ಸೊಲ್ಮೇಲೆ ಸುರುವಾಲೆ ಅಕಲೇಗ್ ಯಾನದ ಆಲಜ್ಜಿ ಅಕಲ್ ಫಂಡೆರಡೆ ಯಾನು ಪಲ್ಲೆ ಬಾರ್ಲ ಕಾರ್ಯಕ್ರಮ ಬರೋದುಂಡು ಪಲ್ಲೆ ಒಂಜಿ ಕೇನೊಡಿತ್ತು ನಿಂಚಿನ ಪಂಡ ಈ ನಮ್ಮ ಮೊಗೇರ ಸಮುದಾಯಡ್ ಮೂಜಿ ಬಗೆತ ಸಮುದಾಯ ಖಂಡಿತ ಉಂಡು ಇನ್ನಿಕ್ ನಮ್ಮ ಒತ್ತೊಂದು ಕಷ್ಟ ಅಂಡಲ್ಲ ಸತ್ಯ ಒಂಜಿ ಕಾಲಡು ಅತುಲ್ನ ಮಧ್ಯೆ ನಿರ್ಬಂಧಲ ಇರ್ತದೆ ಆ ಕಾರಣಕ್ಕೆ ಈ ಪಠ್ಯಾಂತರಲು ಬದಲಾವಣೆ ಆದ ಸಾಧ್ಯತೆ ಉಂಡು ಅತಂಡ ಆರಾಧನಾ ಮೂರ್ತಿಲ ಬದಲಾವಣೆ ಮೂಜಿ ಸಮುದಾಯ ಹೋಗು ಒಂಜಿ ಗಡಿ ಮೊಗೇರ ಅನಿಮುಗೇರ ಗೊಡ್ಡ ಮುಗೇರ ಬೊಕ್ಕೊಂಜಿ ಗೊಡ್ಡ ಸಮಾಜ ಅಂತ ಈ ಮೂಜಿ ಅಕುಲ ಚರ್ಚೆ ಉಂಟು ಸರಿಯಾದ ಒಂಜಿ ನಮ್ಮ ಶೇಖರಣ್ಣಗ ಮುಗ್ಗೇರ್ ಕಲಾದ ಒಂಚೂರು ಆಚರಣೆ ಅವುಲ ಪುನಃ ಕಟ್ಟುಪಾಡು ಅಲ್ಪ ಒಂಜಿ ಲೆಕ್ಕಾಚಾರ ಐತ ಬಗ್ಗೆ ಉಂಟೆ ಪನೋಲಿಯ ಐತ ಬಗ್ಗೆ ಖಂಡಿತ ಪಾತೆರಗ ಒಂಜಿ ರಡ್ನೆ ತಾಯಿ ರಾಮಲಕ್ಷ್ಮಣ ಕುಡುಂಜಿ ರಾಮಲಕ್ಷ್ಮಣಗೆ ಸಂಬಂಧಪಟ್ಟದು ಇದು ಕೋಟಿ ಚೆನ್ನರು ಬಳಸುನ ಸುರಿಯಗ್ ರಾಮಲಕ್ಷ್ಮಣನ್ ಪಂಪೇರು ಅಂಚನೆ ಮುಗೇರ್ಲು ಬಳಸುನ ಬಿರುಪಗರಿದಾದೊಂಡ ಐಕಲ ರಾಮಲಕ್ಷ್ಮಣರಂದು ಪುದರ್ಲಿ ಓಲ ಒಂಜಿ ಕೇಂದ್ರ ಕಥೆ ಎಡ್ಡೆ ಎಡ್ಡೆ ಉಲ್ಲೇಖ ಕೆಲವು ಕಡೆ ಅರಸುಲ್ನ ನೆಕ್ಕಲುಂಟು ರಾಮ ಲಕ್ಷ್ಮಣೆ ಬಣ್ಪನ ಚಿತ್ತನ ಪುದರ್ಲ ಉಂಟು ಅಂಚಪುರ ಕ್ರಮ ಉಂಟು ಇತ್ತ ನಂಗೆ ಒಂಜಿ ಉಪ್ಪುನೆ ಬಂಡ ಮುಗೇರ್ಲೇನೈತೆ ಮುದ್ದ ಕಲಲೆ ಆವಡು ದೆಯ್ಯು ಕಡೆಂಜಿ ಪೋದು ಕೇಪುಲಾಜೆಡ್ ಪನ್ಪುಣಂಚಿನ ಬೆಮ್ಮೆ ಕೇಪುಲಾಜೆ ಅಂದ್ ಪನ್ಪುಣವು ಇತ್ತೆ ಬೆಮ್ಮೆರ ಗುಂಡ ಇಜ್ಜಿ ಬೆಮ್ಮರ ಗುಂಡಿ ಇಜ್ಜಿ ಅವು ಇತ್ತೆ ಪಡುಮಲೆ ತಲ್ಪ ಮೈಂದ ನರ್ಕದಲ್ಪ ಭೂಗ ತಾತುಂಡು ಅಲ್ಪ ಒಂಜಿ ಐಕ್ ಪಡುಮಲೆ ಲೇಖನ ಅಂದು ಅನ್ಪಣ ಒಂಜಿ ಶೆಟ್ರು ಬರೇನ ಒಂಜಿ ಪುಸ್ತಕ ಉಂಡು ಐಟ್ ಈ ಕೆಂಪು ಕೇಪುಲಾಜೆ ಭೂಗ ತಾತುಂಡು ಇತ್ತಾಡಿ ಮೈಂದ ನಡ್ಕ ಅಂದ್ ಪನ್ಪೇರು ಮೈಂದ ನಡ್ಕ ಪಡುಮಲೆ ತಲ್ಪ ಐನೊಂಜಿ ಸಂಶೋಧನೆ ಅವಡು ನಾನೊಂಜಿ ಜೀವಂತ ಉಪ್ಪುನ ಒಂಜಿ ಇತ್ತ ತೋಜಿನಂಚಿನ ಒಂಜಿ ಪಂಡ ನಮ್ಮ ಇತ್ತೆ ಮುಕ್ಳು ಕೇಳದ ಪೆರನೆ ಎಂಕ್ಲ ನನಿಕೆ ಹೊಸ ಕಲಲೆ ಕೇಳದವೆ ಮೂಲ ಆಯನ ಒಂಜಿ ಸಮಾಧಿ ಈಶ್ವರ ಮಂಗಿಲದಲ್ಪ ದೇವಸ್ಥಾನದ ಈಪೆಕ್ ಒಂಜಿ ಕಂಡಡು ಚೀಮುಳ್ಳು ಬತ್ತದು ಒಂಜಿ ಸೆನ್ಸದ ಜಾಗೆಡ್ ಇತ್ತೆಲ್ಲ ಇನ್ನು ಅಂಚನೆ ಬಿಡ್ತೇರು ಆ ಬುಲೆ ಬಾಹಂಚಿನ ಒಂಜಿ ಖಂಡದ ನಡುಟು ಚೀಮುಳ್ಳು ಬತ್ತದು ಅವು ಅಕೆನ್ನಾಗ ಅವು ನನಿಕನ ಸಮಾಧಿ ಈ ಮುದ್ದ ಕಲಲನ ನನಿಕೆ ಆಯ್ನಂಚಿತ್ತಿನ ಹೊಸ ಕಲಲನ ಸಮಾಧಿನ ಹೊಸ ಕಲಲನ ಕಿನ್ನಿಮಾನಿ ಪೂಮಾನಿ ಮರೆಟ್ಟು ಉಂತದು ಬಿರುಪಕಾರಿ ಬುಡ್ನೆ ಕಥೆ ಮಾಡದು ಉಂಡು ಕಿನ್ನಿಮಾನಿ ಪೂಮಾನಿ ಇವೆರನ್ನು ಮದೆಟ್ಟುಂತದು ಪಗರಿ ಬುಡ್ದು ಕೆರ್ತೆ ಬೇಕಲಾಡು ದಂಡ ಜೈತೆ ದಂಡ ಜೈತೆ ಅನಾಗ ಬಿಯನ್ ಯುಕ್ತಿಡ್ ನೆಟ್ಟ ಅಪಗ ಬೇಕಳ ದಾರಸುಲು ಕುಂಬ್ಳೆ ದಾರಸುಲ್ಲ ತಲ ಕಾವೇರಿದು ಪೂಮಾನಿ ಕಿನ್ನಿಮಾನಿ ಪನ್ಪಣಕ್ಲೇನು ಲೆತೊಂಬತ್ತೇರು ಅಪ್ರತಿಮ ಸೂರ್ಯರು ಅಕ್ಲೆ ಲೆತೊಂಬತ್ತೇರು ಅಕ್ಕಲ್ಲ ಬೇಕಳ ದಾರಸುಲ ಬಿಯನು ಪೋಪಿನಟೆನೆ ಸಾದಿ ನಾಡು ನಾಡ್ದು ಪಿರಾವ್ದು ಉಂತುದು ಈಶ್ವರ ಅಲ್ಪ ಮದೆಟ್ಟು ಉಂತುದು ಪಗರಿ ಈ ತರೆ ಈಶ್ವರಂಗಿಲ ದೇವಸ್ಥಾನಕ್ಕೆ ಮೂಜಿ ಸುತ್ತು ಬತ್ತು ಬೋರುಂಡು ಈಗ ఆయన ಸರ್ರ మాయాండు ఈ తరే మాత్రం వరిన అప్ప బేకలదార్సుగు ఇందో అప్ప ప్రసిద్ధ ఆయన తరెను కొనుత దీడినంచిన పొత్తాయినంచిన ఈ కాటక దీడినంచిన ಜಾಗ ಇತ್ತೆಲ್ಲ ಒಂಜಿ ಚೀಮುಳ್ಳುದ ಆ ಕಂಡದನಟ್ಟು ಜಾಗೆ ಉಂಡು ಇದು ಒಂಜಿ ಎವಿಡೆನ್ಸ್ ಒಂಜಿ ಅಕುಲು ಆಯನ ರುಂಡೊನು ಕಿನ್ನಿಮಾನಿ ಭೂಮಾನಿ ರಟ್ಟ ಇದು ಶರೀರ ಮಾಯ ಒಂಜಿ ಪಗರಿನ ಸಂದಿಟ ಬರ್ಪುಡು ಒಂಜಿ ಪಗರಿನ ಕುಳ್ಳು ತಪ್ಪಾಯ ಒಂಜಿ ಪಗರಿನ ಜೆತ್ತು ತಪ್ಪಾಯ ಒಂಜಿ ಲಾಯ್ತು ತಪ್ಪಾಯ ಅಂಚ ನೂದು ಪಗರಿನ ತಪ್ಪಾಯ ಈ ಪಗರಿ ಪೋದು ಒಂಜಿ ಪದವು ಬೂರುಂಡು ಪದವು ಇತ್ತೆ ಆ ಪದ ಆ ಜಾಗೆಗೆ ಶೂಲ ಪದವು ಶೂಲ ಪಂಡನ ಪಗರಿ ಶೂಲ ಪದ ಶೂಲ ಅವಲ ಸುಳ್ಯ ಪದ ಮದೆ ಗಂಡಿ ಈ ಮಕ್ಕಳು ಮದೆಟ್ಟು ನಂಚಿನ ಗಂಡಿ ಒಂಜಿ ಉಂಡು ಅವಿತ್ತೆ ನಮ್ಮ ಎಂಕೇರ ಪಂಡೇರು ವಿನೋದ ಅಲ್ವಾ ನಮ್ಮ ಸಿನಿಮಾ ಆರ್ನ ಜಾಗೆಡ್ ಉಂಡು ಅವಿತ್ತೆ ದಾದಾತನದು ಗೊತ್ತಿತ್ತು ಮದೆಗಂಡಿ ಬಿಯೆ ಆಯ್ನ ಆಯ್ದನ ಮಾತ ಕಟ್ಟುದೀಡ್ನ ಜಾಗೆ ಮುಗೇರು ಮಂಟಮೆ ಇಂದು ಮಾತ ಈಶ್ವರ ಮಂಗಿಳದ ಸುತ್ತಮುತ್ತ ಉಂಡು ಬುಕ್ಕ ಮಕ್ಕಳು ಕಾಟಾಗ ಸೂಕೊರ್ದು ಕೀಮ ಪೂಮಾನಿ ಕಿನ್ನಿಮಾನಿ ಮಕ್ಕಳು ಮಾಡದ ಗುಡ್ಡೆಗೆ ಏರೊಂದು ದೈವತ್ವ ಪಡೆಯರಿಂದ ಎಂಕ್ಲ ಸಂದಿಡ್ ಬರ್ ಮಾಡದ ಗುಡ್ಡೆಗೆ ದೈವತ್ವ ಪಡೆಯ ಮಕ್ಕಳು ತಲಕಾವೇರಿ ಹಿಡಿದು ಈಶ್ವರಂಗ್ಲ ಬರ್ಪನೇಟಲ್ಲ ಮಕ್ಕಳು ದೈವತ್ವ ಪಡೆಯಜೇರು ಬೇನ ತರೇನು ರಟ್ನಂಚಿನ ತರೇನು ಮೂಜಿ ಸುತ್ತು ಬತ್ತನಾಗ ಅಪಗ
ಅಕ್ಲೆಡ ದೈವತ್ವ ಅದು ದೈವತ್ವನ ಪಡೆಯಿರೋದು ಎಂಕ್ಲ ತಂದಿರುವ ಆಯ್ತು ಒಂದೊಂಜಿ ಐಕೊಂಜಿ ಸಂದುಡು ಒಂಜಿ ಕ್ವಶನ್ ಪ್ರಶ್ನೆ ಕೇಂದ್ರಗಳ ನಮಸ್ಕಾರ ಏರು ಬಾತಿರಿಂದಲ್ಲ ಹೊಲ್ತರದು ನಮಸ್ಕಾರ ಒಂಜಿ ಕದ್ರಿದ ಭಟ್ರು ಒಂಜಿ ಕರೆ ಪ್ರಯತ್ನ ಮಲ್ತೊಂದುಲ್ಲೇರು ಒಂಜಿ ಕನೆಕ್ಷನ್ ಪನ್ಲೆ ಗುರು ಎಂಪಿ ಅರಸಿನಮಕ್ಕಿ ಓ ಹಲೋ ಗುರು ಎಂಪಿ ಅರಸಿನಮಕ್ಕಿ ಪನ್ಲೆ ದಯಾನಂದ್ ಸರ್ ಕುಂಜ ಅಂಜನೆ ಶೆಟ್ಟಿ ಅಣ್ಣ ಒಂಚೂರು ಇರ್ನ ಮೊಬೈಲ್ ದ ಸ್ವರ ಒಂದು ಸರಿ ಬಾತಿರ್ಲಿ ಮೊಬೈಲ್ ವಾಯ್ಸ್ ಪನ್ಲೆ ಸರ್ ನಮ್ಮ ಬೆಂಕಿನ ಈ ಮುಗೆರ್ಲೆ ನಿಯಮ ವಿಧಿವಿಧಾನ ವೈವಿಧ್ಯತೆಯನ್ನು ಪ್ರಾದೇಶಿಕವಾದ ಭಿನ್ನತೆ ತೋಜುಂಟು ಸುಮಾರು ಕಟೀಲು ಗಿಡಿಕೆರೆ ಐಕಳ ಅಂಚನೆ ನಮ್ಮ ದೊಡ್ಡ ಕಸರೆ ಮೂಡಬಿದ್ರೆ ಶಿಶಿಲ ಮುಪ್ಪಿನಂಗಡಿ ಐದು ಸಕಲೇಶ್ಪುರ ಈ ಬೇರೆ ಬೇರೆ ರೀತಿ ಆರ್ಥಿಕ ಪದ್ಧತಿ ಬೇರೆ ರೀತಿ ಉಂಟು ಸರ್ ಪ್ರಾದೇಶಿಕವಾದ ಭಿನ್ನತೆ ಪ್ರಾದೇಶಿಕವಾದ ಭಿನ್ನತೆ ಉಂಟು ಎನ್ನ ಅಭಿಪ್ರಾಯ ನಿಖರ ಸಲಹೆದ ರೂಪದ ಅವು ಏಕ ಸಾಧ್ಯತೆ ಉಂಟಾ ಅವೇನ ಮುಂಚೆ ವೇಳೆ ಮುಂದುವರಿಯುವ ಬಿಡುದ ಯುವಜನಾಂಗದ ಸಂದೇಶ ಪೋಪುಜ ಐಕ್ಯ ಸಂಪನ್ಮೂಲ ವ್ಯಕ್ತಿಲಾಯನಂಚಿನ ನಿಖಿಲ ಅಭಿಪ್ರಾಯ ಏಕರೂಪದಲ್ಲಿ ಎಂಚಕನ ಉಂಟು ದೈವ ಮುಗೇರದ ನೇಮೋತ್ಸವದ ವಿಧಿವಿಧಾನದು ಏಕರೂಪತೆಯನ್ನು ಎಂಚಕನ ಉಳಿ ನಿಖಿಲ ಪಂಪಿನ ಧರ್ಮ ಕೊಂಚ ನಿತ್ಯ ಪಂಪಿನ ಊರು ಉಂಟು ಸರ್ ಬಾರಿ ಸರಳದ ಆಚರಣೆ ಆಗುದುಂಡು ಒಟ್ಟಿನ ಏನು ಬಂದಿದ್ದ ಎಂಚಕನ ಹೋಗಿ ಯುವಜನಾಂಗದ ಸಂದೇಶ ಎಡ್ಡೆ ರೀತಿಯ ಸಂದೇಶ ಬಂದ್ಬಿಡಿಗೆ ಸಂದೇಶ ಎಡ್ಡೆ ಎಡ್ಡೆ ಪ್ರಶ್ನೆ ಇರ್ನ ಪುದರ್ದಾದ ಬಂಡಾರಣ್ಣ ಗುರು ಎಂಪಿ ಅರಸಿನಮಕ್ಕಿ ಸರ್ ಗುರು ಎಂಪಿ ಅರಸಿನ ಗುರು ಎಂಪಿ ನಿಖಲ್ನ ಎಂಪಿ ಗೊತ್ತಾಗ್ಜಿ ಇವತ್ತನ್ನ ಗುರು ಎಂಪಿ ಅನ್ನಾಗ ಎಂಚಿನಂದು ಗೊತ್ತಾಗ ಗುರು ಅತೆ ಯಾರನ್ನ ಪುದರ್ ಗುರು ಇತ್ತಿತ್ತಲೆ ಮಸ್ತ್ ಸಮುದಾಯದ ವಿಚಾರಲ್ಲ ಮಸ್ತ್ ದೈವಳನ ವಿಚಾರಲ್ಲ ಪ್ರಾದೇಶಿಕ ಪಾಠಾಂತರ ಸಹಜ ಪಾಠಾಂತರಲ ಸಹಜ ದಾಯಕೆಂಡ ನೆಕ್ ಕೆಲವೊಂದು ಸರ್ತಿ ನಿಕ್ಕುಲು ಹೊಣೆ ಮಾತ್ರ ಎಂಕುಲ್ಲ ಹೊಣೆ ಅಪ್ಪ ಎಂಚಗೆಂಡ ನೇಮ ಕಟ್ಟು ನಕುಲ್ಲ ಹೊಣೆ ಅಪ್ಪ ಎಂಕ್ಲತೆ ಸಂಧಿ ಬಣಪನೆ ನಿಖಿಲೆಗೆ ಸಂಧಿ ನಿಖಿಲೆಗೆ ಬಾಯಿಪಾಠ ಇಪ್ಪುಜಿ ಆ ಸಂಧಿ ನಿಖಿಲೆಗೆ ಹೆಚ್ಚಿನಾದ ನಿಖಿಲ ಹಿರಿಯ ಆಕಲೆಗೆ ಇಪ್ಪೋಡು ಇತ್ತಂಡು ಕ್ರಮೇಣ ಅವು ಸವಕಳಿ ಆಪು ಇನ್ನು ಕಲ್ಲುಟ್ಟಿಗಳು ಕೂಡ ಆರಾಧನೆ ಒಂದು ವಿಶ್ವಕರ್ಮ ಸಮುದಾಯದ ಕೆಂಡ ಆಕಲಿಗೆ ಸಂಧಿ ಬಾರ್ದನೆ ಗೊತ್ತಿತ್ತು ಸಮುದಾಯಕ್ಕೆ ಗೊತ್ತಿಪ್ಪುನ ಆಯ್ತಾ ಅತೆ ಐಟ್ ಮುಗೇರ್ಲನ ಸಂಧಿ ಸಂಪೂರ್ಣವಾದ ಕಿಟ್ಟು ಕಲ್ಲುಗುಡ್ಡೆ ಮುಖ ನಾರಾಯಣ ಕುಡಲ ಬಾಡೂರು ಅಂದ್ ಆಕಲು ಆದಿ ಹಿಡಿದು ಅಂತ್ಯ ಮುಟ್ಟದ ಒಂಜಿ ಸಂಧಿ ಪಂಪೇರು ಎಂಕ್ ಒಂದೇ ನೀರು ಬೊಕ್ಕ ತೆರಿಪವಡು ಬೊಕ್ಕ ಹಿಂಗೆ ತೆರಿಪವಡು ದಾಯಕೆಂಡ ಅಕ್ಲಿನ್ಲ ಲೆಪ್ಪೆರಂಡು ನಂಗೆ ದಾಯಕೆಂಡ ಒಂದು ಸಮೂಲಾಗ್ರವಾದ ಒಂದು ಎಂಗ್ಲ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಜವಾಬ್ದಾರಿ ಇಲ್ಲ ಅಂತ ನೆಕ್ಕೊಂದು ವ್ಯವಸ್ಥೆ ಈ ಕಾರ್ಯಕ್ರಮ ಐಕೋಸ್ಕರನೇ ನೆಕ್ಕೈಗೆ ಪೂರಕ ಆದುಂಡು ಅಂಚೆ ಅದೊಂದು ಭಾರಿ ಜವಾಬ್ದಾರಿಯುತವಾದಂಚತ್ತನ ಕಾರ್ಯಕ್ರಮ ಪ್ರಸ್ತುತ ಎಂಗ್ಲ ಕೊರೋನಾದ ಸಂಕಷ್ಟ ಇದೊಟ್ಟಿಗೆ ಸಂಪನ್ಮೂಲದ ಕೊರತೆ ಈ ಸಂದರ್ಭದ ಎಂಕುಲು ಯಪನೆ ಮಲ್ಪೊಡಿತ್ತಂಡು ಸಾಧ್ಯ ಇಜ್ಜಿದೆ ಯಾವಂಡ ನಮಕ್ 90 ಲಕ್ಷ ಅನುದಾನದಡೆ ಇತ್ತೆ 36 ಲಕ್ಷ ಅನುದಾನ ಯಾವಂಡ 2 ವರ್ಷದ ಕೊರೋನಾ ದುಂಬುದ ವರ್ಷದ ಬೊಲ್ಲ ಸರ್ಕಾರದ ಸಂಕಷ್ಟ ಪರಿಸ್ಥಿತಿ ನಮ್ಮ ದೆತ್ತೊಂಡ್ರೆ ಆಪುಜಿ ಈ ಸಂದರ್ಭದ ನಮ್ಮ ಮುಂದಿನ ಪುರ ಮಲ್ಪನ ಅವಶ್ಯಕತೆ ಎಂಕ್ಲೆಗೆ ದುಂಬೆ ತುಡಿತ ಉಂಡು ಅಂಡ ಈ ರೀತಿ ಬಂದಾಗ ನಿಖಿಲ್ನ ಚಿತ್ತನ ವಿದ್ವಾಂಸರು ನಿಖಿಲ್ನ ಸಮುದಾಯದ ಒಂಜಿ ಸಾಧಕರು ಅತೆ ಮುಂದಿನ ಪೂರ ಸೇರಿದ ಮಲ್ಪನ ಚಿತ್ತನ ಜವಾಬ್ದಾರಿ ಮಲ್ಪುಗ ಇತ್ತ ಮುಕುಲ್ನ ಈ ಪುದರ್ ನೆನಪುದ ಹೆಂಗೆ ಬೊಕ್ಕ ನೆನಪುಡ ಅಕ್ಲನ ತೆರಿಪೋಡು ಅಕ್ಲನ ಸಂಖ್ಯೆಲ್ಲ ಕೊರಡು ಐತ ಬಗ್ಗೆ ಪಾತ್ರೆಗ ಇತ್ತೆ 6 ಪಣ್ಣಲ್ಕನೆ ಪ್ರಾದೇಶಿಕವಾದ ಭಿನ್ನತೆ ಸಹಜ ಅವೇನು ಏಕರೂಪಗೂ ಕನಪನ ಸಾಧ್ಯತೆ ಇಜ್ಜೋ ಪನ್ಪನ ಪ್ರಶ್ನೆ ದಾದ ಪನ್ಪರ ಈ ರೀತಿ ಮಧ್ಯಸ್ಥರು ದೇವನ 4 ರುಗಳು ಬೋಪನ ದಾದ ಅತವೇ ಸಾಧ್ಯತೆ ಪನ್ಪಿನಪ್ಪ ಇತ್ತ ಮೇರೆ ವಿಕ್ರಮ್ ಸರ್ ಪನ್ಲಕ್ಕೆಂಚೆಗೆನ್ನಗ ಮೇರೆ ಇರನಿ ಕೆರ್ನ್ಯ ಒಂಜಿ ಕತೆ ಉಂಡು ಪುತ್ತೂರುದ ಒಂದೇಟ್ ಕಿನ್ನಿಮಾನಿ ಪೂಮಾನಿ ಕೆರ್ನಿ ಅಂಚಿತನ ಕತೆ ಉಂಡು ಮೊಕಲು ದಾನೆ ತೇರು ಪಂಡದು ಇರು ಪಂಡಜಾರ ಮುದ್ದೆ ಕಲಲೇರು ಅತ್ತತ್ ಯಾನವೇನು ಕ್ವೆಶ್ಚನ್ ಆ ಮುದ್ದ ಕಲಲೇರು ಯಾನವೇ ಒಂಜಿ 12 ಪ್ಲಾಜೆಡ್ ಅಕಲು ಕೆಂಪು ಕೆ ಪ್ಲಾಜೆಡ್ ಅಕಲು ಮೂಜಿ ದಿನತ ಕಾಡ ಬೋಟೆ ಅಂತೀರು ಮೂಜಿನತ ನೀರ ಬೋಟೆ ಅಂತೀರು ಸುರುತ ದಿನ ತಾನಿ ಒಂದು
ಸುರುತ ದಿನ ತಾನಿ ಬೋಂಟೆ ಆಯ್ಜಿ ಅಪ್ಪಗ ಬೆಮ್ಮೇರೆಗೆ ಪರಕೆ ಪಂಡದು ಪರ್ಮಲೆ ಬಲ್ಲಾಲ ಪೆರುಮಲ ಬಲ್ಲಾಲ ಪರ್ಮಲೆ ಮುದ್ದೆ ಬಲ್ಲಾಲ ಪರಮಲೆ ಮುದ್ದೆ ಬಲ್ಲಾಲ ಪೆರುಮಲ ಬಲ್ಲಾಲ ಅವಕ್ಕ ಅವು ಶಾಸ್ತ್ರೀಕರಣ ಮಂತ್ರ ಪರಮಲೆ ಪರ್ಮಲೆ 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 ಮುದ್ದೆ ಬಲ್ಲಾಲ ಮುದ್ದೆ ಬಲ್ಲಾಲ ಆರು ಸುರುತ ದಿನ ಬೋಂಟೆ ಆಯ್ಜಿ ಅಪ್ಪಗ ಆರು ಪರಕೆ ಪಂಡದು ಕೆಂಪು ಕೇಪ್ಲಾಜೆಗ್ ಒಂಜಿ ಈಡುಗಟ್ಟು ಬೇರು ಐದು ದುಃಖ ಕೆಂಪು ಕೇಪ್ಲಾಜದ ಐದು ದುಃಖ ಬೊಂಟಾಂಡ್ ಸುರುತ ದಿನ ರಡ್ನೇ ದಿನ ಅಕ್ಲು ಪಡ್ಡಾಯಿ ಗಡಿಗೆ ಹೋಪೇರು ಪಡುಮಲೆತ ಪಡ್ಡಾಯಿ ಗಡಿಗೆ ಹೋಪೇರು ಪಡ್ಡಾಯಿ ಗಡಿಗೆ ಪೋನಾಗ ಆರ್ಲ ಪದವು ಗುವೆಲ್ ಕಂಡಾಡು ಮಕ್ಕಳು ಮಧ್ಯಾಹ್ನದ ಬೊಂಟೆ ಆದ ಜೆತ್ತೇರು ಜೆತ್ತೆ ಒಂಜಿ ವಿಶ್ರಾಂತಿ ಮಂತೇರು ನಮ್ಮ ಮುಗಿಯಲು ದೈವರು ಹುಲ್ಲು ದಿನ ಒಂಜಿ ಕಲ್ಲಡು ಪುಳ್ಳಿಯರು ತೂನಗಾವು ಗುಲಿಗನ ಕಲ್ಲು ಗುಲಿಗಾವ್ ಕೋಪ ಬತ್ತೇನೆ ಒಂಜಿ ಸಂದಿರು ನಟ ನಟ ಮಧ್ಯಾಹ್ನ ನಟ ಕತ್ತಲೆ ಮಂತೆ ಮಕ್ಕಳಿಗೆ ಇಂಚ ಕಣ್ಣು ಬುಳ ತೂನಗ ಕತ್ತಲೆ ಆತಂಡು ತೂನಗ ಮಕ್ಕಳು ಮಾಯದ ಪಗಾರಿ ಬಿಡುದು ಬೊಳ್ಪು ಅಂತೆ ಆತನಗ ಗುಲಿಗಾಗ ಕೋಪ ಅಪ್ಪಗ ಗುಲಿಗಾಗ್ಲ ಮುಗಿಯರ್ಲೆಗ್ಲ ಯುದ್ಧ ಅಪ್ಪಗ ಅಪ್ಪಗ ಆಕ್ಲು ಒಂಜಿ ನಿಖಲ ಶಕ್ತಿ ಸಂಧಾನವಂತೇರು ನಿಖಲ ಶಕ್ತಿವಂತೇರು ಅಂದ್ ಅಂಚ ಮುಗಿಯರ್ಲು ಗುಲಿಗಾಗ ಕತ್ತಲೆ ಕಾಣದ ಗುಲಿಗ ಅಂದ್ ಅಲ್ಪ ಪುದರ್ದಿಡ್ನೆ ಕತ್ತಲೆ ಮಂತನಾಯ್ಕ ಆರ್ಲ ಪದ ಇತ್ತ ಆರ್ಲ ಪದ ಗೊತ್ತ ಆರ್ಲ ಪದದ ಗುವೆಲ್ ಕಂಡದಲ್ಪ ಇತ್ತಲ ಗುವೆಲ್ ಗುಲಿಗನ ಕಲ್ಲು ಉಂಡು ಕತ್ತಲೆ ಕಾಣದ ಗುಲಿಗ ಅಂತ ಅಲ್ಪ ಮುಗಿಯರ್ಲು ಪುದರ್ ಗೊರಿಯರು ಅಂಚ ಸುರ್ತ ದಿನ ಅವು ಆಂಡ್ ಅವು ಏತು ಸತ್ಯ ಸುಳ್ಳು ಬಂದ್ಬೋ ನಾವು ಬೇತೆ ಆಂಡ ಬಾರಿ ಒಂಜಿ ಅರ್ಥಪೂರ್ಣ ವಿದ್ವತ್ಪೂರ್ಣ ಸಂಧಿ ಅತ್ತೆ ಆ ಶಬ್ದಗಳ ಆ ಗುಳಿಗ ಗಾಯನ ಸಂಘರ್ಷಗಳ ಬೊಳುಪುನು ಕತ್ತಲೆ ಮಲ್ಪುನಲ್ಲ ಕತ್ತಲೆನ ಬೊಳುಪು ಮಲ್ಪುನಲ್ಲ ಈ ರಂಜಿ ಐಟು ಬರೆತಾರೆ ಪುಸ್ತಕಗಳು ಕತ್ತಲೆ ಕರಿಯೋಡು ಮೂಜಿನ ದಿನ ತಾನಿ ದುಷ್ಟ ಮಂತ್ರವ ದಿನ ಕೆರ್ದು ಮಾರಿಗ ದಿಯರು ಮೂಡಾಯಿದ ದಿಕ್ಕಡು ಮುಗಿಯರ್ಲೇನ ಈ ದುಷ್ಟಮಾನಿ ದುಷ್ಟ ಮುಗಿಯರ್ ಪಡುಮಲೆತ ಮೂಡಾಯಿ ಗಡಿಟ್ಟು ಮಾರಿಗೆ ಬಳಸಿಯರು ಮಾರಿಗೆ ಬಳಸೋಡು ಈ ಮಾರಿದ ಬಲ್ಲಿನ ದೇರ್ ಪಡಾಂಡ ಇತ್ತನಕ್ಲೆಗೆ ಆಯ್ಜಿ ಅಪ್ಪಗ ಮೆಗಿ ಪಲೈ ರಡ್ಡು ಜನ ದೇರ್ತೇರು 14 ಮುಡಿ ವಜನ ತೋಜಿಂಡು ಐನು ಕೊಡದು ಮೂಡಾಯಿ ಮಾರಿ ಕಲ್ಲಡು ದಿಯರು ಪಡುಮಲೆತ ಮಾರಿನ ಇತ್ತೆಲ್ಲ ಸಂಪ್ರದಾಯ ಮಾರಿದೇರ್ನಾಗ ಬಲಿ ಪತ್ತು ನಾವು ದುಂಬೊಂಜಿ ಮುಗಿಯರನಕ್ಲೆಗೆ ಐನ ದೇರಿಯರು ಅಂಚ ಮೂಜಿನಂತ ಕಾಡ ಬೊಂಟೆ ಮೂಜಿನಂತ ನೀರ ಬೊಂಟೆ ಸುಮಾರು ಉಂಡು ಐನು ಪನ್ನೀರ ಬೊಂಡ ಕೆಂಪು ಕೇಪ್ಲಾಜೆಡ್ ನಾಗ ಬೆಮ್ಮೇರಿನ ಗುಂಡಿಗೆ ಜತ್ತದು ಮಾಯಾಯರು ಈ ಮೇರ್ನ ರುಂಡ ಮಕ್ಕಳು ಈ ಭಾಗದ ಅಂಚಂದಂಡ ಈ ಭಾಗದ ಇಟ್ಟು ಎಡ್ಮೂರ ದೇವು ಕೆಲತ ಪೆರ್ನುದಾಯ ಬಣ್ಣಗ ಗಂಗೆ ತೀರ್ಥ ಮೀಯರ ಪೋಯಿನದಾಗ ಎಲಿಯಾಲ ಜನ ನೋಡು ಕಡಿಂಜು ಒಂಜಿ ಕೋಲು ಪಗರಡಿ ಜೋಡು ಕಡಮ ಜೈತದು ಕಂದೇಲ ಕಲಿನ ತೀದು ಬಿರುತ ಪೂಜೆನೆ ಕರ್ತೊಂದುತ್ತಿ ಆ ಪೊರ್ತುಕು ಮೊಕ್ಕಲು ಎದುರ ಐಟ್ ಕತೆ ಮಸ್ತುಂಡು ಮೊಕ್ಕಲು ದಾನೆ ಮಲ್ಪೇರು ಬೆರ್ಮೇರಿನ ಸುಗಿತದು ಬಲಿಯ ಸೇಮದರಿ ಪಾರಾದು ಕಡಿಂಜುನು ಮಾಯ ಮಲ್ತ ಪತ್ತೊಂಡೇರು ಈ ಮಾಯ ಮಲ್ತೇರು ಪತ್ತೊಂಡೇರು ಮುಖಂಜಿ ಸಂದಿಡು ಬರ್ಪನ ಇಂಪಾರ್ಟೆಂಟ್ ಬಾರಿ ಒಂಜಿ ಮಾವೋರಿ ತೀರ್ಥ ಅವನ್ ಪೇರು ಮಾವೇರಿ ತೀರ್ಥ ಮಾವೇರಿ ಗಂಗೆ ತೀರ್ಥ ಪವಿತ್ರ ಸ್ಥಾನ ಅಂತ ಮುಗಿಯರ್ಲೆಗ ಆತನೇ ಪಡುಮಲೆಟ್ಟು ಕೆಂಪು ಕೇಪ್ಲಜ್ಜದಲ್ಪ ಪಡುಮಲೆಟ್ಟು ಅಲ್ಪ ತೀರ್ಥದ ಕಲ್ಲೊಂದು ಉಂಡು ಆ ತೀರ್ಥದ ಕಲ್ಲಡು ಮೀನವೇ ಮಾವೇರಿ ತೀರ್ಥ ಭಾರಿ ಪೊರ್ಲುಂಡು ನಂಗೆ ಮಸ್ತ್ ಪಾತ್ರೆ ಸಮಯ ಮುಗಿದಾಣ ಹೊರ್ತು ಮುಗಿದಾಣ ದುಂಬುದ ದಿನ ನಿಕುಲು ಕುಡಬರಡು ಕುಡಲೆಪ್ಪುವ ಈ ನಮ್ಮ ಮೂಯರ ಮುಗ್ಗೆರ್ಲು ಅಪ್ಪೆ ತಂಗಡಿ ಬೆರ್ಮೇರಿ ಜಗತ್ತಿಗೆ ಕಬ್ಬಿನಂಚಿತ್ತಿನ ಈ ಕೊರೋನಾ ಪಂಪನ ಮಹಾಮಾರಿನ ದೂರ ಮಲ್ಪಣ್ಣ ಮುಗ್ಧತೆಡು ಕನನೀಡಿದ ನಮ್ಮ ಪ್ರಾರ್ಥನೆ ಮಲ್ಪೋಣ ಅವೇತೋ ಜನ ಸಂಕಷ್ಟಡುಲ್ಲೇರು ನಮ್ಮ ಮುಗ್ಗೆರ್ಲಿನ ಒಂಜಾತ ನೃತ್ಯ ಪ್ರಕಾರಡುಲ್ಲ ನಮ್ಮ ಓಪುರ ಮಸ್ತ್ ಚೆನ್ನು ಕುಣಿತ ಅವು ದುಡಿ ಕುಣಿತ ಇಲಿ ಪಂಜಿ ಕುಣಿತ ಒಂದೇನು ಪಾತ್ರೆ ರಂಡು ನೆಕ್ಕೊಂದೊಂಜಿ ವೇದಿಕೆ ಮಲ್ಪೋಗ ಸಮಯ ಮುಗಿನಿಟ್ಟ ಹತ್ರ ಅಣ್ಣರೆ ಶೇಖರಣ್ಣ ಇಡೀ ಸಮುದಾಯ ಎಂಕ್ ಯಾನಿಕಲ್ ಒಂಜಿ ವಿನಂತಿ ಮಲ್ಪನು ಎಂಕೊಂಜಿ ರಡ್ಡು ಸಮುದಾಯ ಒಂಜಿ ಇತ್ತನೇಟ ಮಲ್ತಿನ ಕಾರ್ಯಕ್ರಮ ಎಲ್ಲಿ ಬೇನಂಡವ ನಾನು ನೇರ ಪ್ರಕಟ ಮಲ್ಪಡಾಪಂಡು ಒಂಜಿ ಸಮಾಜಡು ತಳಮಟ್ಟದ ಸಾಧಕ ಸಮುದಾಯ ಅವೇ ನಮ್ಮ ಬೊಳ್ಪು ಕನಪ ನಮ್ಮುಲೈ ಮಸ್ತ್ ವೈರುಧ್ಯಲಿಪ್ಪ ಅವೇನು ಸಾರ್ವತ್ರಿಕವಾದ ತೋಜ್ಪವು ನತ್ತು ಇಲ್ಲದ ಪೇರಿನ ಜಾಲಗುಪ್ಪು ನತ್ತು
ನಮ್ಮೊಳೆ ಕಂಟಿಯೊಂಡ ಬೊಕ್ಕಲೆಗೆ ಬಿರಲ್ ದೊಡ್ಡ ಅವಕಾಶ ಒಂದು ಕಾರ್ಯಕ್ರಮ ಅಲ್ಪ ನಿಕಲು ಕಂಟಿಯೊಂಡ್ರೆ ಮಲ್ತೊನ್ನತ್ತು ನಮ್ಮಲೆ ಮಸ್ತಿತ್ತೆ ರಡ್ಡು ಮರಗಿಲ್ಲ ಉಂಟದ ವ್ಯತ್ಯಾಸ ಸಹಜ ಅವೇನು ಕುಳುದು ಪಾತ್ಯರನೋಡು ಅತ್ತಂಡ ಕೇಂದ್ರದ ಪಾತ್ಯರನೋಡು ಸಂಗ್ರಹಿತದ ಪಾತ್ಯರನೋಡು ಹೊರತಾದ ನಮ ವಾಗ್ಯುದ್ಧ ಅತ್ತಂಡ ಸೋಷಿಯಲ್ ಮೀಡಿಯಾ ಯುದ್ಧ ಅತ್ತಂಡ ಬೇತೆ ಬೇತೆ ರೀತಿಯಲ್ಲಿ ಮಲ್ತಂಡ ಅವು ನಂಗೆ ನಮ್ಮ ಹಾಳು ಕಂತಿನಲ್ಲ ಕಬಂಡ್ ನಿಕಲ ಕೈ ಮುಗಿದ ವಿನಂತಿ ಮಲ್ಪನು ಈ ಕಾರ್ಯಕ್ರಮ ಇಪ್ಪುನು ಸರಿಯಾದ ಸಮಾಜದ ಮಾತಾ ಸಮುದಾಯದ ಶ್ರೇಷ್ಠತೆ ಐತ ಅನನ್ಯತೆ ಐತ ಆರಾಧನಾ ಪದ್ಧತಿ ಐತ ವಿಸ್ತಾರವಾಯಿನಂಚಿತ್ತನ ರಂಗ ಕಲಾ ಪ್ರಕಾರಗಳು ಮುಂದಿನ ಬೊಳ್ಪುಗು ಕನತ ಬೊಕ್ಕರೆ ತೆರಿಪವನ ವ್ಯವಸ್ಥೆಗೆ ಬೋಡಾದ ನಡಪುನಂಚಿತ್ತನ ಕಾರ್ಯಕ್ರಮ ಅಂಚಾದ ಮಾತಿರ್ಲ ಒಂಜಾತ ಸಂಕುಚಿತವಾಯಿನಂಚಿತ್ತನ ಮನಸ್ಥಿತಿನ ಬಿಡ್ದು ವಿಶಾಲವಾಯಿನಂಚಿತ್ತನ ಮನಸ್ಥಿತಿದೊಟ್ಟಿಗೆ ಈ ಕಾರ್ಯಕ್ರಮದ ಒಂದು ವಿಶೇಷತೆಯನ್ನು ತೆರೆದು ನಿಖಿಲ್ನ ಸಮುದಾಯಡ್ಲ ಒಗ್ಗಟ್ಟು ಪೊರುಳು ಇಪ್ಪುಲೆ ಒಂಜಾತ ಬೊಳ್ಪು ಗಣಪನ ವಿಚಾರ ತಂಡ ನಮ್ಮ ಟಿವಿಗೆ ತೆರಿಪಲೆ ಒಂದು ಈ ರೀತಿ ಮಲ್ಪ ಪಂಪನ ಪಾತೆರ ಪಂಡೊಂದು ಅಣ್ಣ ಒಂಜಿ ಅಕೇರಿದೊಂಜಿ ಪಾತೆರ ಜನಕ್ಲೆ ಪಂಡ ಪ್ರಸ್ತುತ ಕೊರೋನಾದ ಸಂದರ್ಭ ಈ ಸಂದರ್ಭದ ಜನಕ್ಲೆ ದಾದ ಇರಿನ ಸಂದೇಶ ಈರೊಂದು ಮಧ್ಯಸ್ಥೆ ಐಕೊಡು ದಾದ ಸಂದೇಶ ಕೊಡ್ತಾರೆ ಚುಟ್ಟುಕ್ಕುಡು ಅಂದೆ ದೇವಣ್ಣಗ ನಮ್ಮತ್ತೆ ದೈವ ಆರಾಧನೆಲು ಪೂರ ಮುಂತದು ಬೋತನು ಮಧ್ಯಸ್ಥೆ ದೈವ ಚಾಕರಿ ಒಂದು ಮಾತ ನಮ್ಮ ಮುಂಜೇದು ಬಂಟಲಕ ಅಣ್ಣಲ ಜನಕುಲದಾನೆ ಮಲ್ಪಡುಗೆ ಎನ್ನಾಗ ಈ ಸಂದರ್ಭಡು ಆಯ್ನಾತ್ ಜಾಗ್ರತೆ ಆದೇ ಉಪ್ಪೋಡು ದೇವಣ್ಣಗ ಉದಾಹರಣೆಗೆ ಇಂಚೆಗೆ ಸರಿ ಎಂಕುಲು ಬರಿಪಿನೆಂಚ ಅಂದಿರಡೆ ಅನ್ಕೆ ಅವಾಗ ಬರಿಪಿನಂಚಿನ ಅವಕಾಶ ನೀರು ಮಲ್ತು ಬರ್ತಾರೆ ಈ ಜನ ಖಂಡಿತ ಇಡಿಗೆ ಬರಿಪಿನಂಚ ಅಂಚಪ್ಪನ ದೇವಣ್ಣಗ ಇಲ್ಲು ಬಿಡ್ದು ಬೋದು ಅನಗತ್ಯ ತಿರುಗುನು ಅವು ಅತ್ತಂದೆ ಸಂಕಷ್ಟ ಕಾಲ ಇಂಚಕ್ಕೆ ಅನ್ನಾಗ ನಮ್ಮನ ಕಿಚೇಟಿ ತೆರಡು ಪನವ ಇಪ್ಪರ್ಲ ಯಾವು ಅಂಡ ದುಮ್ಮದ ದಿನಕ್ಕೆ ಅವಿನ ಆಲೋಚನೆ ಮಲ್ತಂದಿದ್ದೀವಿ ದೇವನಗ ಕೊರೋನಾ ಇನಿ 15 ದಿನ ತಿಂಗೋಲು ಒಂದು ಪಂಪಿನ ಖಂಡಿತ ಇಪ್ಪರ ಅಂಡ ದುಮ್ಮದ ದಿನಕ್ಕೂ ಕರಿ ಸರಿತಲಕ್ಕ ಆಜಿ ತಿಂಗೋಲ ಮೂಜಿ ತಿಂಗೋಲ ಪರಿಸ್ಥಿತಿ ನಮ್ಮನ ಹಾಲಾವು ಮಾತಿರ್ನ ದೇವನಗ ದುಡ್ಡು ಪಂಪಿನ ವಸ್ತು ಏ ಪಗಲ ಶಾಶ್ವತ ದೇಪಣ್ಣಗ ಆರೋಗ್ಯ ಸ್ಥಿತಿ ಆಡ ಅಂಜ ಮಾತಿರ್ಲ ಪಿದೈ ಪೋನಗ ಇಂಚ ಪೋಡುಕೆ ಅನ್ನಗ ಅಕಲಕಲ ಜೀವದ ಒಂಜಿ ರಕ್ಷಣೆ ಮಲ್ತೊಂದು ಪೋಪಿನಲ್ಪ ಐನಾಥ ಮೋನೆಗ ಮಾತ ಕವರ್ ಪಾಂಡನೆ ಯಾವುಜಿ ಸರ್ಕಾರದ ನಿಬಂಧನೆ ಪಾಲನೆ ಮಲ್ಪಡು ಕವರ್ ಪಾಂಡನೆ ಯಾವುಜಿ ಕವರ್ ಪಾಂಡದನೆ ಬಂಡ ಐತ ಗಾಲಿ ನಮ್ಮ ಬುಡ್ಡನೆ ನಂಗೆ ಪಿರ ವಿಷಯ ಅದೇ ಐಕೆ ನಮ್ಮ ಐನಾಥ್ ಇಲ್ಲ ಅಕಲಕಲ್ಲ ಕೊಲ್ಲುದು ಶುದ್ಧ ಗಾಲಿನಿಗೆ ತೋ ನಚಿತ್ರ ವ್ಯವಸ್ಥೆ ಮಲ್ತಂದು ಎಡ್ಡೆ ವಿಚಾರ ಐತೊಟ್ಟಿಗೆ ಅಕುಲು ಇಲ್ಲಲು ವ್ಯಾಯಾಮನ ತೆನಸದ ಶುದ್ಧತೆ ದಾದ ಪನ್ಪರ ವಿಕ್ರಮಣ್ಣ ಈರ ಪ್ರಸ್ತುತ ಒಂಜಿ ಪರಿಶಿಷ್ಟ ಜಾತಿ ಯಾನ್ಲ ಪರಿಶಿಷ್ಟ ಜಾತಿ ಎಂಕ್ ಹೆಮ್ಮೆ ಹಾಪುಂಡು ಯಾಕೆಂಡ ಪಂಬದ ಸಮುದಾಯದ ಪುಟುದೆ ಬಂಡ್ರೆ ಎಂಕ್ ಬಾರಿ ಪೆರ್ಮೆ ಹಾಪುಂಡು ಐಟು ಪುಟಿನೆಟ್ಟು ಹತ್ರ ಮಸ್ತ್ ಜ್ಞಾನ ಪ್ರಾಪ್ತಿ ಆತ ಐಕೆ ಬೋಡಾದ ಇನ್ನು ಈ ಸಮುದಾಯದ ನಮ್ಮ ಪುಟುದ ಮಸ್ತ್ ನಕಲ್ನ ಸತ್ಯೊಳ್ನ ಚರಿತ್ರೆ ಒಂದಿನ ಪೂರ ಪಾತಿರ್ಯ ಈ ರೀತಿ ರೆವೆನ್ಯೂ ಇನ್ಸ್ಪೆಕ್ಟರ್ ಆದಲ್ಲಾರೆ ನೆತ್ತ ಬಗ್ಗೆ ಅಧ್ಯಯನ ಮಾಡ್ತಿದ್ದಾರೆ ಈರ್ನ ಸಮುದಾಯವು ಸಮಾಜವು ದಾದ ಪಾಠ ಬಂದ ಯಾನು ಸುರುಕಾದ್ ಬಂತೆ ಮುಗಿಯಲ್ಲ ದೈವಲೆಗ್ ಒಂಜಿ ಮಂಜ ಕರ್ಪಣ ಕಟ್ಟಿತ್ತನ ಜನಪದಾಡು ಇಲ್ಲಿಗೆ ಒಂಜಿ ಪೆತ್ತ ಕೈಕಾಂಜಿಗೆ ಮಾರಿ ಉಣುಗು ಬೂರ್ಂಡ ಸುರುತ ಯಜಮಾನಿ ಬತ್ತ ಒಂಜಿ ತಾರಾಯಿ ದೀರ್ದು ಸ್ವಾಮಿ ಮುಗಿಯರ್ಲೆ ಎಂಕ್ಲೆ ಇಲ್ಲಾಡಿ ಆ ಮಾರಿ ಉಣುಗು ಬೂರ್ಂಡ ಶನಿ ಗ್ರೋಚಾರ ಪರಾಡು ಲೆಕ್ಕ ತಾರಾಯಿ ಕಟ್ಟದು ಎಂಕ್ಲೇನ ಶನಿ ಗ್ರಾಚಾರ ಪವಾಡದ ಅಂದು ಪೆತ್ತ ಕೈಕಾಂಜಿಗೆ ಮೀಪಾದು ಮುಟ್ಟಿ ಒಂಜಿ ತಿಂಗಳಾನಗ ಮಾರಿ ಉಣುಗು ಪೋಪುಂಡು ಆಯನ ಶನಿ ಗ್ರಾಚಾರ ಪೋಪುಂಡು ಅಂಚ ಅಂತನೇ ಅವೇ ಲೆಕ್ಕ ಇನ್ನು ಕೊರೋನಾದ ಅಂಚಿನ ಈ ಒಂಜಿ ಮಾರಿ ಇನ್ನೊಂದು ಮಾರಿ ಅಪ್ಪಗ ನಮ್ಮ ಆ ಮುಗಿಯಲ್ಲಾಡ ನಟೊನ್ನೆ ದೈವಿಕವಾದ ಆ ದೈವ ನಟೊನ್ನೆ ಈ ಜಗತ್ತಿಗೆ ಅಂಚನ ಆ ಮಾರಿ ನಿವಾರಣೆ ಆವಡು ಅಂಚನೆ ಯಾನೊಂಜಿ ಎಂಚಿನ ಬಂಡ ಕೊರೋನಾ ಫ್ರಂಟ್ ಲೈನ್ ವರ್ಕರ್ ಅದು ಪಂಪಣದಾದ ಬಂಡ ಆಯ್ನಾತ್ ನಮ್ಮ ಜಾಗ್ರತೆ ಆರೋಗ್ಯದ ಬಗ್ಗೆ ಕಾಳಜಿ ವಹಿಸಲಿ ಆಯ್ನಾತ್ ಸೋಷಿಯಲ್ ಡಿಸ್ಟೆನ್ಸ್ ಮಾಸ್ಕ್ ಪಿದೈ ಪೋನಾಗ ಮಾಸ್ಕ್ ಪಾಡಲಿ ಸಾಮಾಜಿಕ ಅಂತರಣ ಕಾಯ್ತೊನ್ಲಿ ಅನವಶ್ಯಕ ತಿರ್ಗ್ಯರ ಪೋಡ್ಜಿ ಬುಕ್ಕ ಆಯ್ನಾತ್ ಈ ಸಮಯಡುವಂತೆ ಪಣವು ತೂಲೆ ದಯಪಂಡ ಕಷ್ಟದ ಕಾಲ ನಾನು ಒಂಜಿ ತಿಂಗಳು ಪೋಪಣ 2 ತಿಂಗಳು ಪೋಪಣ ಗೊತ್ತಿಜ್ಜಿ ದಯಪಂಡ ಕಾರ್ಕಳದ ತಾಲೂಕುಡು ಒಂಜಿ 23 ಜನಕ್ಕೆ ಮೊಗೆರ ಸಮಯದಾಕ್ಲೆಗೆ ಇಂದು ಬತ್ತನಿಗೆ ಕೊರೋನಾ ಬತ್ತನಿಗೆ ಅಂಚಾದ ಮಾತೆಲ್ಲ ಜಾಗೃತಿ ಆದ ಕೊರೋನಾದ ಬಗ್ಗೆ ಹೋರಾಟ ಮನ್ಪುಗ ಅಂದ್ ಏನೊಂದು ಭಾರಿ ಸಂತೋಷ ಅಂಡ್ ಶೇಖರಣ್ಣ ಬೊಕ್ಕ ವಿಕ್ರಮ್ ರಾಮ ಕುಂಜರ ನಿಕಲು ಬತ್ತದ ಈ ಕಾರ್ಯಕ್ರಮಗೂ ಪೊರ್ಲು ಕೂಟಾಯರು ಈ ಕಾರ್ಯಕ್ರಮದ ಒಂಜಿ ಸ್ಥಾನನು ಮಿತ್ತುಕೊಣಾಯರು ಅಂಚಾದ ನಿಖಿಲಿಗೆ ಇಡೀ ಎಂಗ್ಲ ನಮ್ಮ ಟಿವಿದ ಮಾತ ವೀಕ್ಷಕ ಬಂದು ನಾವು ತಿರ್ದು ಸಾಮಾಜಿಕ ಜಾಲತಾಣಡು ಮಸ್ತ್ ಜನ ಒಂಜೆತ್ತ ಮಿತ್ತು ಒಂಜಿ
ನಂಗೆ ಫೋನ್ ಕರೆ ಅತ್ತಂಡ ನೀಟ ಸಂದೇಶವನ್ನು ಕೊರೊಂದಿಲ್ಲಿರು ಅಕ್ಕಲಿಗಳ ಯಾನು ಅಕ್ಕಲ್ನ ಮುಖ್ಯ ಅಕ್ಕಲ್ನ ಪರವಾದ ನಿಕ್ಲೆಗೆ ಕೃತಜ್ಞತೆನ ಸಂದೈತ ಮಲ್ತೊಂದಿಲ್ಲ ಈ ಕಾರ್ಯಕ್ರಮ ಹೊತ್ತು ಪೊರ್ಲು ಕುಟ್ಟಾಯಿನ ಚಿತ್ತಿನ ಇರುವೆರೆಗಳ ಮಲ್ಲ ಸೊಲ್ ಮೇಲೆ ಸಂದೈತ ಮಾಡ್ತೊಂದಿಲ್ಲ. ವೀಕ್ಷಕ ಬಂಧುಗಳೇ, ನಿರಂತರವಾದ ತೂಲೆ ನಮ್ಮ ಈ ಪೊರ್ಲ ಕಂಠದ ದೈವದಗಳ ಕಾರ್ಯಕ್ರಮ ಒಂದು ಗೇನದ ಬಡವನ ಅರಪವನಂಚಿತ್ತನ ಕಾರ್ಯಕ್ರಮ ನಿಖಿಲ್ಡ ತೆರಿನಂಚಿತ್ತನ ವಿಚಾರಣು ನಮ್ಮ ಟಿವಿದ ದೈವದ ಕಲಟ ಪಟೋನ್ಲೆ ನಿಖಿಲೆ ಗೊತ್ತಾಂತಿನವೇನೆ ಈ ಕಲಟಿತ್ತಿನಂಚಿತ್ತನ ಗಣ್ಯರಡ ನಟೋನ್ಲೆ ನಮ್ಮ ಒಟ್ಟಾದ ಈ ಬಗೆಟ್ ದೈವದ ಕಲ ಕಾರ್ಯಕ್ರಮಡು ಜ್ಞಾನವೃದ್ಧಿ ಮಲ್ಪುಗ ಕೊರೋನಾ ಸಂಕಷ್ಟದ ಸಂದರ್ಭಗಳು ಒಂಜಾತ ಎವು ಬೆಪ್ಪು ದೆಪ್ಪಂದೆ ಭಾರಿ ಮನಸ್ಸುಡು ಧೈರ್ಯದೆ ತಂದು ಈ ಒಂದು ಕೊರೋನಾ ಮಹಾಮಾರಿ ದೂರ ಆಬಡು ಸಮಾಜ ಗೆಡ್ಡೆ ಆಬಡು ಪನ್ಪನ ಪ್ರಾರ್ಥನೆ ದೊಟ್ಟಿಗೆ ಬದುಕು ಕಟ್ಟಗ ಪನ್ಪಿನ ಪಾತೆರೆ ಪಂಡೊಂದು ಇನಿತ ಈ ಪೊರ್ಲ ಕಂಠದ ಕಾರ್ಯಕ್ರಮಗೂ ಮುಗಿತಲದು ಚುಕ್ಕಿದಿ ಒಂದೊಳ್ಳೆ ಮಾತೆರೆಗಳ ಸೊನ್ನೆ.